ಪ್ರಚನ ಜೋಡು ಜೀಟಿಗೆ ಪನ್ಪುನಂಚಿನ ನಾಟಕ ಇಡೀ ಒಂಜಿ ಕುಸಾಲ್ ನಗರ ಗೊಂಡಾನದ ಒಂಜಿ ಪೊರ್ಲ ಗಂಟದ ಮಣ್ಣಡು ಮೂರ್ದು ಬರ್ಪುನಂಚಿನ ಪೊರ್ತುಡು ನಮ್ಮ ಮಾತೆರ್ಲ ಸೇರುಂದ ಇಚ್ಚಿತಿ ಪೊರ್ತುಡು ಸೇರಿನಂಚಿನಕ್ಲೆ ಮಾತೆರೆಗಳ ಈ ಪೊರ್ತುಡು ಅಭಿಮಾನಪೂರ್ವಕವಾದ ಈ ಕಾರ್ಯಕ್ರಮದ ಪ್ರಾಯೋಜಕತ್ವವನ್ನು ವಹಿಸುವನ್ನಂಚಿನ ಜಯಂತ್ ಗೊಂಡಾನ ಅಕಲ ಕೂಟದ ಅಕಲ ಪರವಾದ ಅಕಲ ಇಲ್ಲದ ಅಕಲ ಪರವಾದ ಆತ್ಮೀಯವಾದ ಎದ್ಕೊನೊಂದು ಇಂಥ ನಮ್ಮ ಸಂಪ್ರದಾಯಬದ್ಧ ಬಯನಂಚಿನ ಕಾರ್ಯಕ್ರಮಕ್ಕೆ ಆರಂಭ ಕೊರಪುನಂಚಿನ ಪುಣ್ಯದ ಗಲಿಗೆ ಇಂಚಿತಿ ಪುಣ್ಯದ ಗಳಿಗೆಗೆ ಬಯ್ಯದ ಒಂಜಿ ಗುದೋಲಿ ಮುಹೂರ್ತ ನಮ್ಮ ಮಾತೆರ್ಲ ಸಾಕ್ಷೀಭೂತರ ಒಂದಲ್ಲ ಈ ಸಾಕ್ಷೀಭೂತರ ಪುನಂಚಿನ ಪೊರ್ತು ನಮ್ಮನ ತುಳುವನಾಡದ ಮಣ್ಣದ ಕಟ್ಟು ಮಟ್ಟ ಪ್ರಕಾರ ತಾರೈ ಆಪುನಂಚಿನ ಸಂಪ್ರದಾಯದ ಎಡ್ಡ ಏಲಿಗೆ ಬೋಡದ ನಮ್ಮ ಸೇರೊಂದುಲ್ಲ ಇನಿ ಒಬೇ ಕಾರ್ಯಕ್ರಮಲ ನಿರ್ವಿಘ್ನವಾದ ಕೋಡಿಯತ್ತಾಡು ಪನ್ಪುನಂಚಿನ ಒಂಜಿ ಬಯಕೆ ಅಂಗಲಾಪು ನಮ್ಮ ಅಂಚನತ್ರ ಇನಿ ಕಾರ್ಯಕ್ರಮ ಇತ್ತ 7 ಗಂಟೆದ ಪೊರ್ತುಗು ಪ್ರಾರಂಭ ಆಪುನಂಚಿನ ಸಂದರ್ಭಡ್ ಅಕೇರಿ ಮುಟ್ಟಲ ಉಮೇರಿತದ ಅಡೆತಡೆ ಬರಂದಲಾಕ ಕಾಪುದಿದ್ದು ಕಾತೊಂದು ಬಲೆ ಪನ್ಪುನಂಚನ ನಮ್ಮ ದೈವದೇವ ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೊಂದು ಇಂಥ ಯಜಮಾನಿಕೆದ ಸ್ಥಾನದ ಉಪ್ಪುನಂಚಿನ ಇಂಥ ಕಾರ್ಯಕ್ರಮದ ಯಜಮಾನಿಕೆದ ಸ್ಥಾನದ ಉಪ್ಪುನಂಚಿನ ನಮ್ಮ ಜಯಂತ್ ಕೊಂಡಾರ ಮಾತೆರೆಗಳ ಒಂಜಿ ತಾರಾಯಿನಿ ಮುಟ್ಟವನ ಮೂಲಕ ಸತ್ಯ ಪನ್ಪುನವು ಒಂಜಿ ತುಳುನಾಡದ ಮಣ್ಣಿನ ಸತ್ಯ ಪನ್ಪುನಿ ಒಂದು ಕೇಂದ್ರ ಅವು ತಾರಾಯಿಗೆ ಅಯ್ಯಂಗಾಯ ಆಕು ನಿಂದು ಪನ್ಪ ನಮ್ಮ ಅಯ್ಯಂಗಾಯ ಆಕು ನಿಂದು ಒಂಜಿ ಕೋಲ ನೇಮ ಪರ್ವ ಪೂರ ಮುಗಿತಲ ಆಯ್ನದ ಮುಖ ಸರಿ ಆಂಡ ಅಂದು ಪನ್ಪುನಿ ಒವ್ವೊಂದು ಕೇಂದ್ರ ಅಯ್ಯಂಗಾಯ ಆಕು ನಮ್ಮ ಮೂಲಕ ಪೂರ ತೆನ್ಕೈ ಬಡಕಾಯಿಗೆ ಅತನ ಬಡಕಾಯಿ ಮೂಡೈ ಪಡ್ಡೈಗೆ ರೆಡ್ ಗಡಿ ತಾರಾಯಿ ಉಂತುಂಡ ಅವು ಸತ್ಯ ಪನ್ಪುನಂಚಿನ ನೆಲೆಗಟ್ಟಿಗೆ ಅಂಚನೆ ಇಂಥ ತಾರಾಯಿ ಆಕುನ ಮೂಲಕ ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರದು ಈ ಮಿತ್ತ ಚಾವಡಿನ ಮಿತ್ತ ಚಾವಡಿಗೆ ನಿರ್ವಿಘ್ನವಾದ ನಡಪಾಡು ಪನ್ಪುನಂಚ ನೆಲೆಗಟ್ಟಡೆ ಕಿರಿಯ ಬಂದುಲೇನ ಮಾತೆನ್ನಲ ದುಂಬು ದಿಕ್ಕದ ದಿವೊಂದು ದುಂಬು ದಿಕ್ಕ ದಿವೊಂದು ಇತ್ತ ಜಯಂತ್ ಗೊಂಡನ ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೊಂದುಲ್ಲೆರೆ ಗ್ರಾಮದೊಡೆಯೇ ಮಾದನದೊಡೆಯೇ ಗ್ರಾಮ ದೈವ ಮಾತೆರೆಲ್ಲ ನೆನೆವರಿಕೆ ಮಲ್ತೊಂದು ಕರೆಕ್ಟ್ ಅದು ನಮ್ಮ ಮೂಲಕನೇ ಸಂದೇಶ ತಿಕ್ಕಿನ ಜನ ಹೊರತು ಅಂಚನೆ ಎದುರ ದಯಪಂಡ ಶಕುನಲ ಪೋಪು ನಂಚಿನ ಸಂದರ್ಭ ಇಜ್ಜತಿ ಹೊರತು ನಮ್ಮ ಕಲಾ ಕಾರ್ಯಕ್ರಮ ಬಡದ ಈ ವೇದಿಕೆನೆ ಆಹ್ವಾನ ಮಲ್ಪುರಂದ್ರೆ ಹೊರತು ಸೇರಿದ ನಚ್ಚಿನ ಮಾತೆರೆಗಳ ಈ ಚಾವಡದ ಮಾಮಗ ಅರ್ಥ ಬಿಡ್ತೀನಿ ಎದ್ಕೊಂಡು ಒಂಚಾದ ಕಲಾ ಕಾರ್ಯಕ್ರಮ ಬಡದ ಕಾರ್ಯಕ್ರಮ ಈ ಊರ್ದ ಪ್ರತಿಭೆಲ್ಲ ನೃತ್ಯ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ಪಡು ಮಲ್ಪುರಂಚನ ದಿಕ್ಕಡು ಇನಿ ಜಯಂತ್ ಕೊಂಡನ ಮಲ್ತಿದ್ದಿತ್ತೇರ್ನಲ್ಲ ನಮ್ಮ ಕಾರ್ಯಕ್ರಮ ಇನಿ ವರ್ಮ ಗಂಟೆಗೆ ಸರಿಯಾದ ನಾಟಕ ಪ್ರಾರಂಭ ಆಡು ಮಲ್ಪುನಚನ ನೆಲೆಗಟ್ಟಡೆ ಒಂಜತ್ತು ಜನಕ್ಕೆ ಮಾನಾದಿಗೆ ಮಲ್ಪುನಚನ ಪೊರ್ತುಗು ಬಡದ ಮಾತೇರ ಸೇರೊಂದ ಅಂಚನೆ ಹತ್ರ ನಿಖಲ ಕೈತಡೆ ಯಾನೇ ಬರ್ಪೆ ಈಮೇತ ಮೆರ್ಗಲ್ಗೆ ಮಸ್ತು ಪ್ರೈಸ್ ಕೊನ ಇದ್ದೀರಿ ಈಮೇತ ಮೆರ್ಗಲ್ಗೆ ಎಂಕಲು ಬರೋದಿಲ್ಲ 4 ಪುಣ್ಣು ಜೋಕುಲ್ ಹಾಕೋದಂತೇಳಿ ಈಮೇಟ ಎದ್ದಲ್ಲಿ 4 ಪುಂಜು ಜೋಕುಲು 4 ಪುಂಜು ಜೋಕುಲು ಇಲ್ಲ ಹಾಕೋದಂತೇಳಿ ಜಯಂತನ ಪ್ರೈಸ್ ರೆಡಿ ಬಂದ್ಪುಲೆ ಏರೇ ಪ್ರೈಸ್ ತಿಕ್ಕೊಡ್ದುಕ ಲಕ್ಕದಂತೇಳಿ ತುಕ ಲಕ್ಕುದಿಲ್ಲ ಮೂಲ ಬ್ಯಾರಿಕೇಡ್ ಬಾರ್ದು ನಿಜ ನಿಕ್ಲ ಕೈತಡೆ ಬೈದ ಕೈತಡೆ ಬಲ್ಲೆ ಇಡೆ ಬಲ್ಲೆ ನಿಕ್ಲ ಪುದರ್ ಬಲ್ಲೆ ಎದುರು ಬಲ್ಲೆ ಒಂಚೂರು ಎದುರು ಬಲ್ಲೆ ಒಂಚೂರು ಎದುರಲ್ಲಿ 4 ಜನಟ್ಟು ಲೀಡರ್ ಏರಾಪರ್ ನಿಕ್ಲ 4 ಜನಟ್ಟು ಲೀಡರ್ ಏರಾಪರ್ ಹೂ ಇಸ್ ದ ಲೀಡರ್ ಏರ್ ಲೀಡರ್ ಅಪರ್ ಒಂಜಿ ಬಾರಿ ಪ್ರೀತಿದ ಮಗಲ್ನ ಪುಟ್ಟು ಪರ್ಬ ಎಲ್ಲಂಚಿ ನಮ್ಮನ ಸಂಪ್ರದಾಯ ಪ್ರಕಾರ ಸುರುಕೆ ಮಲ್ಪೆರೆ ಇಜ್ಜಿ ಅಂಚನೆ ಹತ್ರ ಆ ಒಂಜಿ ಪುಟ್ಟು ಪರ್ಬಗ್ ಅಡ್ವಾನ್ಸ್ ಆದ ಜೋಕ್ಲೆಗೆ ಒಂಜಿ ಗೇಮ್ಸ್ ದೀಲೆಂದು ಬಂತೇರು ಅಂಚೆ ಪೊಂಡು ಜೋಕ್ಲೆಗೆ ಒಂಜಿ ಗೇಮ್ಸ್ ಮಂತೊಂದುಲ್ಲೆ ಇಂದೆತ್ತ ಲೀಡರ್ ಏರ್ ಈ ಕೂಟದ ಲೀಡರ್ ಯಾರು ಪ್ರಾಪ್ತಿ ಅಲ್ಲ ಮ್ಯೂಸಿಕ್ ಆಫ್ ಅನ್ಪಲೆ ಮ್ಯೂಸಿಕ್ ಆಫ್ ಆಯ್ತೆ ಏನೊಂಜಿಗೆ ನಿಖಲು ಪೂರ ಕಲ್ತನಕ್ಲತ್ತ ಜೋಕುಲು ಕಲ್ತನಕ್ಲತ್ತ 10th ಸೆಕೆಂಡ್ ಪಿ ಯು ಸಿ ಸೆಕೆಂಡ್ ಪಿ ಯು 10th 8th ಸರಿ ಪೊಂಡು ಜೋಕುಲ್ನ ಬಾರೆದಲಕ ಬಲಕೆಗೆ ಆನು ಜೋಕುಲ್ನ ತಾರೆದಲಕಾಗೆ ದಯಪಂಡ ಕುದ್ದೆ ಒಂದು ಪೊಂಡು ಜೋಕುಲು ಬಾರೆದಲಕ ಬಲಕೆಗೆ ಅಂದ್ ಪಂತೇರು ಅಂಚೆದ ಬಾರೆದಲಕ ಬಲಕೆದ ಪೊಂಡು ಜೋಕುಲು ಉಲ್ಲೇರು ಯಾಂದಲ್ಲೇ ನಿಕ್ಲೆಗೆ ಟೀಮ್ ಗೊಂಜಿ ಗೇಮ್ಸ್ಗೆ ಎಂಗ್ಲ ಜಯಂತ್ ಕೊಂಡನ ಧರ್ಮಪತ್ನಿ ಒಂಜಿ ಪ್ರೈಸ್ ಕೊರ್ಪೇರು ನಿಕ್ಲ ಟೀಮ್ ಗೇಮ್ ಓಕೆನಾ ರೆಡಿಯಾ ಸರಿ ನಿಕ್ಲ ಆಲೋಚನೆ ಮನ್ಪುಲೆ ಯಾನೊಂಜಿ ಪ್ರಶ್ನೆಗೆ ಏನೊಂದು ಪೋಪೆ
2010 ಸೇರ್ಪಂಡೆ ತಾಪನ್ 2010 2010 10 ಸೇರ್ಪಂಡೆ ತಾಪನ್ 2020 2000 ಕಮ್ 2020 20 ಸೇರ್ಪಂಡೆ ತಾಪನ್ 2040 2040 20 ಸೇರ್ಪಂಡೆ ತಾಪನ್ 2060 ನಿಕ್ 2060 10 ಸೇರ್ಪಂಡೆ ತಾಪನ್ 2070 2070 10 ಸೇರ್ಪಂಡೆ ತಾಪನ್ 2080 2080 10 ಸೇರ್ಪಂಡೆ ತಾಪನ್ 2090 ಇತ ಆಕೆರೆಗೆ 2090 10 ಸೇರ್ಪಂಡೆ ತಾಪನ್ 2090 10 ಸೇರ್ಪಂಡೆ ತಾಪನ್ ಏತಾಪನು 2090 10 ಸೇರ್ಪಂಡೆ ತಾಪನ್ 3000 ಬಂಡ ಏರೇ ಕೊರಲಿ ನೆಟ್ಟು ಪೈಸ್ ಏರೇ ಕೊರಲಿ ಅಕ್ಕ 2090 10 ಸೇರ್ಪಂಡೆ ತಾಪನ್ 2090 10 ಸೇರ್ಪಂಡೆ ತಾಪನ್ 2000 ಅಣ್ಣ ನಿಖಲ್ 3000 ಪಂಡಿ ಪ್ರೈಸ್ ಇಜ್ಜಿ ಕೊರಲಿಯಾ ಮುಕ್ಲೆಗೆ ಕೊರಲಿಯಾ ಒಂಜಿ ಟೀಮ್ ಗೊಂಜಿ ಕೊರ್ಲೆ ಭಾಗವಹಿಸಿನ ಒಂಜಿ ಟೀಮ್ ಗೊಂಜಿ ಕೊರ್ಲೆ ಒಂಜಿ ಪ್ರೈಸ್ ನಿಖಲ ಟೀಮ್ಗು ದಯವಂಡ ಒಂಚೂರು ಸ್ಪಾಟ್ ಗೇಮ್ ಪಂಡಕ ಒಂಚೂರು ನಮ್ಮ ಆಲೋಚನೆ ಅನ್ಪಲ್ಲ ಆಲೋಚನೆ ಮನ್ಪಡ ಪುಂಡು ಅಂಚನೆ ಹತ್ರ ನಾ ದುಂಬುದ ಈ ಜೋಕುಲ್ ಪುರ ಏರ್ಪುರ ದಯಪಂಡ ಜಯಂತ್ ಕೊಂಡನ್ನ ಮಗಲ್ನ ಪುಟ್ಟು ಬರ್ಬ ಒಂಚಿ ಮಗಲ್ನ ಪುಟ್ಟು ಬರ್ಬ ಅಂಚನೆ ಹತ್ರ ಮಗಲ್ನ ಪುಟ್ಟು ಬರ್ಬ ಎಲ್ಲಂಜಿದ ದಿನ ನಡಪು ಹತ್ರ ಏರ್ಪುರ ಜೋಕುಲ್ ಉಲ್ಲಾರು ಪೂರೆಲ್ಲ ಇಡೆಬಲೆ ಮತ್ತೆ ನೂದು ಪ್ರೈಸ್ ಕೊನ ಇದ್ದಾರೆ ಅಂಚನೆ ಹತ್ರ ಏರ್ಪುರ ಜೋಕುಲ್ ಪುರ ಉಲ್ಲಾರು ಎಲ್ಲಿಯ ಮಲ್ಲ ಕಲ್ಯ ಪೂರ ಜೋಕುಲ್ಲ ಬಲೆ ಜೋಕುಲ್ ಪೂರೆಲ್ಲ ಇಡೆಬಲೆ ಏಜ್ ಲಿಮಿಟ್ ಬೊಕ್ಕ ಮನ್ಪ ಇಡೆಬಲೆ ಸ್ಟೇಜಿಗೆ ಪೋಂಡ ಬಂಗ ಪುಣ ಪೂರ ಏರ್ಪುರ ಜೋಕುಲು ಉಲ್ಲಾರು ಪೂರೆಲ್ಲ ಬಲೆ ಸರಿ ಮಾಡೂರು ಕುಸಲ್ ನಗರಡು ಏತ್ತು ಜೋಕುಲು ಉಲ್ಲೇರು ಪಂಪನೇಕಂದೇಕೆ ಸಾಕ್ಷಿ ಆತಂಡು ಒಂಜಿ ಅಂಗನವಾಡಿಯ ಮೂಲು ಮನ್ಪೋಲಿ ಆತು ಜೋಕುಲು ಮೂಲು ಸೇರೊಂದೇರು ಬಲೆ ಪೂರೆಲ್ಲ ಸ್ಟೇಜಿಗೆ ಬೋಲೆ ಜೋಕ್ಲೇನು ಪೂರ ಇಂಕಲ ಶಶಿಧರನ್ನೆಲ್ಲೇರು ಪೂರ ವೀಡಿಯೋಡು ತೋಜಿಪೋಯಾರು ನಿಕ್ಲು ಪೂರ ಪೋಲೆ ಮಿತ್ತು ಬೋಲೆ ಆನ್ ಜೋಕುಲು ಎದುರು ಬಲೆ ನಿಖಲು ಎಲ್ಲಿಯ ಜೋಕುಲು ಪಿರ ಬೋಲೆ ಜಯಂತ್ ಕೊಂಡ ನನ್ನ ಪ್ರೀತಿಪೂರ್ವಕವಾದ ಬತ್ತನಂಚಿನ ಮಾತ ಜೋಕುಲ ತುಲೆ ಇಂಕಲು ಬರ್ತ್ಡೇ ಮದರಿಂಗಿ ಪೂರ ಕಾರ್ಯಕ್ರಮ ಮಸ್ತ್ ಮಲ್ ಬಾಣ 4-5 ಜೋಕುಲು ತಿಕ್ಕುಲ್ಲ ಕಮ್ಮಿ ಅನಿನಿ ಈತು ಜೋಕುಲು ಕುಸಲ್ ನಗರದ ಸೇರ್ದೇರು ಚೆನ್ನದ್ರ ನಿಖಲ ಪುದರ್ಪುರ ದಾಲ ಕೇನುಜಿ ಆಣ ನಿಖಲು ಪಾತೇರ್ನ ಇಡೆ ಎನ್ನ ಗಮನ ಆಗದಿಲೆ ನಿಖಲ್ನ ಈತ ಜನ ನಿಖಲು ಪಾತೇರು ಚೇರ್ಲ ಜೋಕುಲೆ ಇತ್ತ ನಿಖಲು ಒಂಜಿ ಪ್ರಶ್ನೆ ನಿಖಲಿಗಲ ಪ್ರಶ್ನೆಗೆ ಏನು ಅವಂದ ಏರು ಸರಿ ಉತ್ತರ ಪನ್ಪೇರು ಅಕ್ಲೆಗೆ ಇನಾಮ್ ಕೊರ್ಪೆ ಇಂಗ್ಲಿಷ್ಗೆ ನೋಡ ಕನ್ನಡಕ್ಕೆ ನೋಡ ತುಳುಟಿಗೆ ನೋಡ ಹಾ ಕನ್ನಡ ಸೋಮವಾರದಿಂದ ಶನಿವಾರದವರೆಗೆ ಎಷ್ಟು ದಿನ ಮಂಡೇ ಟು ಸ್ಯಾಟರ್ಡೆ ಹೌ ಮಚ್ ಡೇಸ್ 6 ಸರಿ ಸೋಮವಾರದಿಂದ ಶನಿವಾರದವರೆಗೆ 6 ದಿನ ಇತ್ತೆ ರಪ್ಪ ನಿಕುಲು ಪಂಡ್ರೆಜಿ ಏರಲ್ಲ ಒರಿ ಕೈದೇರ್ತ ಪಂಡ್ರೆ ಏರು ಸುರು ಕೈದೇರ್ಪರ ಅಕ್ಲೆ ಪ್ರೈಸ್ ಇತ್ತೆ ಅನು ಸರಿ ಉಲ್ಟಕ್ಕೇನುವೆ ಅವಂದ ಸೋಮವಾರದಿಂದ ಶನಿವಾರದವರೆಗೆ 6 ದಿನ ಶನಿವಾರದಿಂದ ಸೋಮವಾರದವರೆಗೆ ಎಷ್ಟು ದಿನ 6 ಜಯಂತ್ ಪೂರ್ವಗಳು ಪ್ರೈಸ್ ಉಂಡ ಇಜ್ಜತೆ ಈರು ಕೂಡ ಡಿಮಾರ್ಟ್ಗೆ ಪೋಡ ಆಪುಂಡು ಬೈಪಾಸ್ತ
ಸರಿ ಆತೆ ತಾಟಿ ಬೊಟ್ಲೆ ಸರಿ ಬೊಟ್ಲೆ ತಾಟಿ ಬೊಟ್ನಾಕಲ್ ಲಕ್ಕದುಂತಲೆ ತಾಟಿ ಬೊಟ್ನಾಕಲ್ ಲಕ್ಕದುಂತಲೆ ತಾಟಿ ಬೊಟ್ನಾಕಲ್ ಲಕ್ಕದು ನುಚ್ಚೂರು ನಿಕ್ಲೆ ಪ್ರೈಸ್ ಜಯಂತನ್ನೇ ಕೊರಪೇರು ತಾಟಿ ಬೊಟ್ನಾಕಲ್ ಲಕ್ಕದುಂತಲೆ ತಾಟಿ ಬೊಟ್ನಾಕಲ್ ಲಕ್ಕದಲೆ ಸೋಮವಾರದಿಂದ ಶನಿವಾರದವರೆಗೆ 6 ದಿನ, ಶನಿವಾರದಿಂದ ಸೋಮವಾರದವರೆಗೆ ಎಷ್ಟು ದಿನ? 3 ದಿನ. ಬೊಕ್ಕ ಬೊಬ್ಬೆ ಬಾಡಿ ರಾಜಿಂಡು ಮೂಜೆ ಕೂಡ ಪ್ರೈಸ್ ಇಜ್ಜ ನಿಕ್ಲ ಪ್ರೈಸ್ ಒರಿ ಉಂಡು ಬೊಕ್ಕ ಎಲ್ಲ ತೂಕ ಇರ್ನ ಬಾಲ ಮಗಲ್ನ ಬರ್ತಡೆಗೆ ಆಪುಡು ತಾಟಿ ಬಿಟ್ಲೆ ಈ ಜೋಕ್ಲೆಗೆ ನನ್ನ ದುಮ್ಮುಗು ಕೊಡಂಜಿ ಪ್ರಶ್ನೆಗೆ ನೋಡ ಪ್ರಶ್ನೆಗೇನುಜಿ ನನ್ನ ಈ ರಾಪಟದ ಜೋಕ್ಲೇನು ಒಂಜಿ ಗೇಮ್ಸು ಬೋಡದು ಕಡಪುರೆ ಅವಂದ ಇತ್ತೆ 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 ನಿಕ್ಕಲು ಪೋದು ನಿಕ್ಕಲು ಪೋದು ನಿಕ್ಕಲು ಪೋದು ನಿಕ್ಕಲು ಪೋದು ಒಂಜಿ ಚೆಂಡೆ ಪತ್ತೊಂದು ಬರೋಡು ಮ್ಯೂಸಿಕ್ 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 ಪಾಡ್ಲೇನ ಚೂರು ಸುರುಕು ಕೊಡತನಾರು ಪಾಪ ಎಂಗಳ ಮೋಮೈಶ್ವರ ಚೆಂಡೆ ಅಕಾಡೆಮಿ ದಕ್ಕಲು ಕೊರಿಯರು ಚೆಂಡೆ ಏರು ಸುರುಕು ಕೊನತೀನಿ ಯಾನ್ ಯಾವಣ್ಣ ಯಾವ ಒಚ್ಚರು ದಿನ ಅವಡು ಪಂಡದು ಅಂಚನೆ ಹತ್ರ ಮಸ್ತ್ ಜೋಕ್ಲಿತ್ತಿನ ಹತ್ರ ಇನ್ನಿತ ಸುರುತ ಇನ್ನಮನು ಯಾವ ಚೆಂಡೆ ಕೊರ್ಲೆ ಅಕ್ಲೆ ನಲ್ಲ ಗೆಸ್ಟ್ ನಕ್ಲು ಬನ್ನಾಕ ಅತಿಥಿ ನಕ್ಲು ಗನ್ನ ಗೊಬ್ಬೆ ಬೊಟ್ಟೆರುಂಡು ಇಂಥ ಸುರುತ ಚೆಂಡೆ ಕೊನತನಂಚನ ವ್ಯಕ್ತಿ ವಾಟ್ಸ್ ದ ನೇಮ್ ಧನ್ವಿತ್ ಗೊಂಜಿ ಪ್ರೈಸ್ ಕೊರ್ಲೆ ಬಲೆ ಮೇಡಮ್ ಬಾಕಿದಕ್ಲು ಕೊರ್ಲೆ ರೆಡ್ನೇ ಸೆಕೆಂಡ್ ಇಯರ್ ಕೂಡ ಈಗ ಬಲೆ ಹಿವಾಂಶ್ ಈ ಒಂದು ಪ್ರೈಸ್ ಅನ್ನು ಕೊರಡು ಪಂಡು ವಿನಂತಿ ಮಲ್ಪ ಬಲೆ ಕೊರ್ದೆ ತುಂಡು ಸೆಕೆಂಡ್ ಪ್ರೈಸ್ ಇಯಾ ಚೆಂಡೆ ಕೊನತೆ ಪೊಲೆ ಚೆಂಡೆನ ಕೊರ್ಲೆ ಉಮಾಮಹೇಶ್ವರಕ್ಲಿ ಬಲೆ ಕೊಡು ಇವನಿಗೆ ಕೊಡು ಆಯ್ತಾ ಜಯಂತನ ಸುಪುತ್ರಿ ನಕ್ಲು ಒಂಜಿ ಇನಾಮನ್ನು ಕೊರೊಂದುಲ್ಲೇರಿ ಧನ್ಯವಾದ ಪೊಲೆ ವರ ಖಾಲಿ ಮನ್ಪಲ್ ನಿಕ್ಲು ಖಾಲಿ ಮನ್ಪಲೆ ಬಕ್ಕಲೆಪ್ಪ ನಿಕ್ಲೆ ಸುಂದರ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ವಿಶೇಷವಾದ ಅತಿಥಿಗಳು ಕೂಡ ಜೋಡಣೆ ಆಗ್ತವಂತ ಸಂದರ್ಭ ಇರಬಲ್ಲೆ. ನಮ್ಮ ಕಾರ್ಮೆಲ್ ಸ್ಕೂಲ್ನ ಟೀಚರ್ಸ್ಗಳು ಕೂಡ ಬಂದಿದ್ದಾರೆ. ಯಾಕಂದ್ರೆ ಬೇರೆ ಬೇರೆ ಕಾರ್ಯಕ್ರಮದ ನಿಮಿತ್ತ ಹೋಗುವವರಿದ್ದಾರೆ. ಅದರಿಂದ ಇವತ್ತಿನ ಒಂದು ಕಾರ್ಯಕ್ರಮದಲ್ಲಿ ನಾವು ಕೂಡ ಪಾಲ್ಗೊಳ್ಬೇಕು. ಈ ಒಂದು ಸುಂದರ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಕೂಡ ನಮ್ದು ಕೂಡ ಉಪಸ್ಥಿತಿ ಇರಬೇಕೆಂಬ ನಿಟ್ಟಿನಲ್ಲಿ ಸಿಸ್ಟರ್ ಪ್ರಮೀಳಾ ಬಂದಿದ್ದಾರೆ. ಹಾಗೆ ಅಶ್ವಿನಾ ಕಾರ್ಮೆಲ್ ಸ್ಕೂಲ್ನ ಇವರು ಬಂದರೆ ವೇದಿಕೆಗೆ ಆಹ್ವಾನ ಮಾಡ್ತಿದ್ದೇವೆ. ನಮ್ಮ ದೇರ್ಲಕಟ್ಟೆಯ ಕಾರ್ಮೆಲ್ ಸ್ಕೂಲ್ನ ಸಿಸ್ಟರ್ಸ್ಗಳು ಕೂಡ ಬೀರಿ ಕಾರ್ಮೆಲ್ ಸ್ಕೂಲ್ನ ನಮ್ಮ ಪ್ರಮೀಳಾ ಮತ್ತು ಅಶ್ವಿನಾ ಈ ಒಂದು ಟೀಚರ್ಸ್ಗಳು ಕೂಡ ಶಿಕ್ಷಕಿಯರು ಕೂಡ ಬಂದಿದ್ದಾರೆ. ಅವರನ್ನು ಟೀಚರ್ ಆಗಿರುವಂಥ ಅಶ್ವಿನಾ ಮತ್ತು ಪ್ರಮೀಳಾ ಇವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಈ ಒಂದು ಹೊತ್ತಿನಲ್ಲಿ ವಿಶೇಷವಾದ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ತಿರುವಂಥ ಒಂದು ಸಂದರ್ಭದಲ್ಲಿ ನಾವೆಲ್ಲ ಸಾಕ್ಷಿಭೂತರಾಗಿದ್ದೇವೆ. ಇವರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಕಾರ್ಮೆಲ್ ಸ್ಕೂಲ್ನ ಈ ಒಂದು ಅದೆಷ್ಟೋ ಮಕ್ಕಳಿಗೆ ವಿಶೇಷವಾದ ಶಿಕ್ಷಣದ ಒಂದು ತರಬೇತಿಯನ್ನು ನೀಡ್ತಾ ಬಂದಿರುವಂಥ ನಮ್ಮ ಕಾರ್ಮೆಲ್ ಸ್ಕೂಲ್ನ ಶಿಕ್ಷಕಿಯರಿಗೆ ಈ ನಿಮ್ಮ ಸ್ಟೂಡೆಂಟಾ ಗುರುಗಳಿಗೆ ನಮ್ಮ ಶಿಷ್ಯರು ಗೌರವ ಮಾಡುವಂಥ ಸಂದರ್ಭ. ನಮ್ಮ ಜಯಂತ್ ಕೊಂಡನ್ರವರ ಸುಪುತ್ರಿಯರು ಎರಡು ಶಿಕ್ಷಕಿಯರಿಗೆ ಸಿಸ್ಟರ್ ಪ್ರಮೀಳಾ ಮತ್ತು ಅಶ್ವಿನಾ ಇವರಿಗೆ ನಮ್ಮ ಪ್ರೀತಿಪೂರ್ವಕ ಗೌರವವನ್ನು ನೀಡ್ತಾ ಇದ್ದೇವೆ. ನಮ್ಮ ಗುರುಗಳಿಗೆ ಗುರು ದಕ್ಷಿಣೆಯನ್ನು
ಸಲ್ಲಿಸುವಂತ ಸಂದರ್ಭ. ವಿಶೇಷವಾದ ಕಾಣಿಕೆಯನ್ನು ನೀಡುತ್ತಿರುವಂತಹ ಸಂದರ್ಭ. ಈ ಒಂದು ಸುಂದರ ಕಾರ್ಯಕ್ರಮದಲ್ಲಿ ಹೆಣ್ಣು ಮಕ್ಕಳು ನಮ್ಮ ಏಪಲ ಪೊಣ್ಣು ಜೋಕ್ಲೆನ್ ದೇವಿಗೆ ಸಮಾನ ಅಂದ ಬಂತ ಅಚ್ಚನ ಹತ್ರ ದೇವಿಗೆ ಸಮಾನವಾಯಿನ ಅಚ್ಚನ ದೇವಿ ಕೊರ್ನಚ್ಚನ ಜಯಂತ್ ಕೊಂಡನ ಕೊರ್ನಚ್ಚನ ಜೋಕ್ಲೆನ್ ಇನಿ ಜಯಂತ್ ಕೊಂಡಲ ವಿಶೇಷವಾದ ಕಾರ್ಮೆಲ್ ಸ್ಕೂಲ್ಡೆ ಕಲ್ತನಾರು ಅಜರ ಕಾರ್ಮೆಲ್ ಸ್ಕೂಲ್ದ ಶಾಲೆದ ಶಿಕ್ಷಕಿಯರ್ನಗಳು ಪ್ರಿನ್ಸಿಪಾಲ್ ಇರ್ಬತ್ತದು ಒಂಜಿ ಕಾರ್ಯಕ್ರಮಕ್ಕೆ ಪೊರ್ಲು ದಿಂಜಾದೇರು ಒಂಜಿ ಅಭಿಮಾನದ ತಾಟಿ ಬರಡ ಪಡೆದು ವಿನಂತಿ ಮಲ್ಪ ಸೊಲ್ಮೇಲು ಪ್ರಾಂಶುಪಾಲರು ಕಾರ್ಮೆಲ್ ಸ್ಕೂಲ್ದ ಇವರು ತನ್ನ ಶುಭ ನುಡಿಯನ್ನು ನುಡಿಲಿಕ್ಕಿದ್ದಾರೆ. ಯಾಕಂದರೆ ಒಂದು ಅರ್ಥಪೂರ್ಣವಾದ ಕಾರ್ಯಕ್ರಮದಲ್ಲಿ ಒಂದು ಮಕ್ಕಳಿಗೆ ಕಲಿಸುವಂಥ ಬೋಧಕಿಯ ಹಿಂಬದಿಯಲ್ಲಿ ಅದೆಷ್ಟು ಮಕ್ಕಳು ಕೂಡ ಉಪಸ್ಥಿತರಿದ್ದಾರೆ. ಆದ್ದರಿಂದ ಇದು ಒಂದು ಕಾರ್ಯಕ್ರಮದ ಒಂದು ದೃಷ್ಟಿಯಿಂದ ಒಂದು ವಿಶೇಷವಾದ ಕಾರ್ಯಕ್ರಮ ಅಂತ ನಾವು ತಿಳ್ಕೊಂಡು ಇದೀಗ ಪ್ರಮೀಳಾ ರವರು ತಮ್ಮ ಅಭಿಪ್ರಾಯದ ಮಾತುಗಳನ್ನು ಸಲ್ಲಿಸಲಿಕ್ಕಿದ್ದಾರೆ. ಎಲ್ಲರಿಗೂ ಶುಭ ಸಂಜೆಯ ಶುಭ ವಂದನೆಗಳು. ಈ ವಿಶೇಷ ದಿನ ನಮ್ಮ ಸಮಾಜ ಸೇವಕರಾದ ಹಾಗೂ ನಮ್ಮ ಹಿತೈಷಿ ನಮ್ಮ ಪೋಷಕರು ಹೆತ್ತವರಾದ ಶ್ರೀ ಜಯಂತ್ ಕೊಂಡಣ ಇವರು ಬಹಳ ಪ್ರೀತಿಯ ವ್ಯಕ್ತಿ. ಅವರ ಇಡೀ ಕುಟುಂಬ ನಮಗೆ ಬಹಳ ಹತ್ತಿರದ ಕುಟುಂಬ. ಶಾಲೆಯ ಪ್ರತಿಯೊಂದು ಕೆಲಸದಲ್ಲೂ ಅವರು ನಮಗೆ ಬೆನ್ನು ತಟ್ಟಿ ನಮ್ಮ ಹಿಂದೆ ಇದ್ದಾರೆ. ಸಮಾಜದಲ್ಲಿ ಅವರು ಮಾಡುವ ಕೆಲಸವನ್ನು ನಾವು ನೋಡ್ತಾ ಇದ್ದೇವೆ. ನಮಗೂ ಬಹಳ ಖುಷಿ. ಜೊತೆಗೆ ಇವತ್ತು ಈ ಜೋಡು ಚೀಟಿಗೆ ಈ ಒಂದು ಧಾರ್ಮಿಕ ನಾಟಕವನ್ನು ಅವರ ಪ್ರಾಯೋಜಕತ್ವದಲ್ಲಿ ನಡೀತಾ ಇದೆ. ಇದಕ್ಕಾಗಿ ಜಯಂತ್ ಕೊಂಡನ ಸರ್ ಹಾಗೂ ನಿಮ್ಮ ಫ್ಯಾಮಿಲಿಗೆ ನಾವು ದೇವರ ಧಾರಾಳ ಆಶೀರ್ವಾದಗಳನ್ನು ಬೇಡುತ್ತೇವೆ. ಇವತ್ತಿನ ಈ ಕಾರ್ಯಕ್ರಮ ಬಹಳ ಸುಸೂತ್ರವಾಗಿ ನಡೆಯಲಿ. ಬಹಳ ಸಂತೋಷ ಆಗ್ತಿದೆ. ನಮ್ಮ ಶಾಲೆಯ ಮಕ್ಕಳು ಬಹಳ ಜನ ಇಲ್ಲಿ ವೇದಿಕೆಯಲ್ಲಿದ್ದಾರೆ. ಜಯಂತ್ ಕೊಂಡನ ಅವರ ಮಕ್ಕಳು, ತಂಗಿಯ ಮಗಳು ಕೂಡ ಇವರು ನಮ್ಮ ಶಾಲೆಯಲ್ಲಿ ಕಲಿಯುವ ಮಕ್ಕಳು. ಬಹಳ ಹೆಮ್ಮೆ ಎನಿಸಿದೆ ನನಗೆ. ಸೊ ಇವತ್ತು ಈ ಒಂದು ಕಾರ್ಯಕ್ರಮವನ್ನು ನೀವು ಆಯೋಜಿಸಿದ್ದಕ್ಕಾಗಿ ನಿಮ್ಮ ಪ್ರಾಯೋಜಕತ್ವದಲ್ಲಿ ನಡೆಯುತ್ತಾ ಇದೆ. ನಿಮಗೆ ಎಲ್ಲ ರೀತಿಯ ಯಶಸ್ಸನ್ನು ನಾವು ಬಯಸುತ್ತೇವೆ. ನಮಗೆ ಸನ್ಮಾನಿಸಿದ್ದಕ್ಕಾಗಿ ನಾವು ಮಾಡುವ ಕಾರ್ಯವನ್ನು ಪರಿಗಣಿಸಿದ್ದಕ್ಕಾಗಿ ನಿಮಗೆ ಹೃತ್ಪೂರ್ವಕ ವಂದನೆಗಳು. ಈ ಕಾರ್ಯಕ್ರಮವನ್ನು ವೀಕ್ಷಿಸಿದ ಎಲ್ಲರೂ ದೇವರ ಆಶೀರ್ವಾದವನ್ನು ಪಡೆದುಕೊಳ್ಳಲಿ ಈ ನಾಟಕದಿಂದಾಗಿ. ಥ್ಯಾಂಕ್ ಯು ಸರ್. ನಮ್ಮ ಸಿಸ್ಟರ್ ಪ್ರಮೀಳರವರಿಗೆ ವಂದನೆಗಳು ಸರ್. ನಾಟಕ ನೋಡು ಚೆನ್ನಾಗಿ ಆಗಲಿ. ನೋಡುತ್ತೀರಾ? ಆಯ್ತಾಯ್ತು, ನೋಡ್ಕೊಳ್ಳಿ. ಒಂದು ಎದುರು ಭಾಗದಲ್ಲಿ ಕೂತ್ಕೊಂಡು ನೋಡ್ಕೊಳ್ಳಿ ಎಂಬುದಾಗಿ ವಿನಂತಿ ಮಾಡುತ್ತಾ ವಂದನೆಗಳು ನಿಮಗೆ ಜಯಂತ್ ಕೊಂಡನ ಕುಟುಂಬಸ್ಥರ ಪರವಾಗಿ. ಪರ್ಬ ಎಲ್ಲ ವಾರ ಆಚಾರ್ಯತ ಅಲ್ಲ ಪುಟ್ಟು ಪರ್ಬಾಗ ಜೋಕಲಿಗೆ ಒಂಜಿ ಗಿನಾಮು ಕೊರೋಡು ಪನ್ಪನ್ ನೆಲೆಗಟ್ಟಡು ಜೋಕಲನಿ ಇಂಚಿನ ಈ ವೇದಿಕೆ ನಂಗೆ ಗೇಮ್ಸ್ ಮನ್ಪುನಂಚಿನ ವೇದಿಕೆ ಅತ್ತು ನೊಜಿ ಸಭಾ ಕಾರ್ಯಕ್ರಮದ ವೇದಿಕೆ ಚಲದ್ರ ಆಡ್ಲ ಜೋಕಲಿಗೆ ಬೋಡದ ಒಂಜಿ ಉಮೇದು ಕೊರೋಡು ಪನ್ಪನ ದೃಷ್ಟಿಡು ಇನಿ ಲೇ ಇದ್ದೀರಿ ಚಲದ್ರದ ಇತ್ತ ಇಂಜಿ பொண்ணு ஜோக்கிலேக்கு போடாது அவந்தே பொண்ணு ஜோக்கிலேக்கு போடாது பொண்ணு ஜோக்கிலே போடாது இத்த நிவான்ஷி உள்ளால் நிவான்ஷினா புதர்னு ಹೈಯೆಸ್ಟ್ ಏರು ಜೋಡು ಪನ್ಪರ್ ಅಕ್ಲೆ ಪ್ರೈಸ್ ಅವಂದ ಪೊಣ್ಣು ಜೋಕ್ಲೆ ಬೋಡದು ನಿವಾಂಶಿನ ಅಲ್ಲ ಪುಟ್ಟು ಪರ್ಬಾಯಿನ ಹತ್ರ ಏರೆಗಿಂದು 3 ಜನಕ್ಕೆ ಕೊರ್ಪಂಕಲ್ ಪ್ರೈಸ್ ನಿವಾಂಶಿಂದು. ಓಕೆನಾ? ರೆಡಿ? 1 2 3 ಸ್ಟಾರ್ಟ್. ನಿವಾಂಶಿ ಗಣೇಶ್ಕ ನಿವಾಂಶಿ ಎಂದು ಪಂಡ್ರೆ ನಿವಾಂಶಿನ ಹೇರ್ ಹೈ ಪಿಚ್ಡ್ ಪಂಡ್ರೆ ಪೇರು ಭೂಮಿಕಾ ಇರ್ನನೆ ಪುದರ್ ಬನ್ ನಿವಾಂಶಿನ ಪುದರ್ ಪಂಡ್ರೆ ಅವೇ ನಿವಾಂಶಿ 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 ಜೋರು ಸಂಪತ್ತನ ಮಗಲ್ಲತ ಜೋರು ಪಂಡ ಹೈ ಜೋರು ನಿವಾಂಶಿಂದ ಹೈ ಒಯ್ಪೋಡು ಗೊತ್ತಾನತ ಏರು ಗೊತ್ತಾನತ ನಿವಾಂಶಿ ಅಚ್ಚಾ ಒಯ್ಪೊಡಿಯಾರಲ್ಲ ಅಂದ ಸರಿ ಕಮ್ ನಿವಾಂಶಿ ನಿವಾಂಶಿ
ನಿವಾನ್ಸಿ ಎಂಡ್ ಇರದೆ ಬೋರ್ಚಿ ಸ್ಟಾರ್ಟಿಂಗ್ ಇರದೆ ಬೈತೊಂದು ಪೋಲೆ ಅವಂದ ಸ್ಟಾರ್ಟಿಂಗ್ ಇರದೆ ನಿವಾನ್ಸಿ ಜಯಂತ ವೆರಿ ಗುಡ್ ಯಾಂದಲ ಪಂಡದು ಕೊರ್ತಿದ್ದೇವೆ ಇರ್ನ ಅಭಿಮಾನಿ ಅದು ಪೂಡ ಅಲ್ಲೇ ಜಯಂತಣ್ಣ ಬೇರೆ ಕೊಂಚ ಪ್ರೈಸ್ ಕೊರೋಡೆ ಪುಣ ಅಬೇ ದಾದಣ್ಣ ಇರ ಅಭಿಮಾನ ಹಾ ನಿವಾನ್ಶಿ ನಿವಾನ್ಸಿ ದೀಪಾ ಅವು ಏರ್ರಿ ದೀಪ ಏರ್ರಿ ಗೊತ್ತಿಜ ಅಂಡಜಿ ಪನ್ನಿನ ಪನ್ ನಿವಾನ್ಸಿ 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 ಎಸ್ ಯಾವು ದಯಮಾಡ ಟೈಮ್ ಇಜ್ಜಿ ಏರಿಗೆ ಕೊರಲಿ ಶಶಿಧರ ಅಣ್ಣ ಏರಿಗೆ ಕೊರಲಿ ತೀರ್ಪುಗಾರ್ರಿ ಇರೆ ಹಾ ದೀಪ ದೀಪ ಬಕ್ಕ ಜಯಂತ್ ಕೊಡಂಜೇರಿ ಬೇರತೆ ಸರಿ ವೆರಿ ಗುಡ್ ಕೊಡಂಜೇರಿ ದೀಪ್ ನಿವಾನ್ಶಿಂದ ಏರು ಶೋಕ್ ಪಣ್ಣಾರು ಏರು ಬಲ ಬೊಕೊಂಜಿ ದೀಪ ಅಂದ ಏರು ಪಣ್ಣಾರು ಅಕ್ಲನೆ ಇಲ್ಲದ ಅಕ್ಲ ಮೂಜ್ ಅಂತ ಪುದರ್ ಪಣ್ಣಕ್ಲು ಯಾಂದಲ ಪಂಡದು ಕೊರ್ತಜಿ ಇನಾಮನ್ ಕೊರ್ಲೆ ಪಂಡದು ವಿನಂತಿ ಮಲ್ಪ ಇಂಥ ಕಾರ್ಯಕ್ರಮದ ಒಂಜಿ ತಾಟಿ ಬರಡು ಉಪ್ಪು ಅಂತ ಈ ಜೋಡು ಜೀಟಿಗೆ ಪನ್ಪನಚನ ಮಲ್ಲ ಕಾರ್ಯಕ್ರಮದ ನಿಮಿತ್ತವಾದ ಸೇರ್ನಚನ ಮಾತ ಒಂಜಿ ಗಣ್ಯಾದಿ ಗಣ್ಯರೆಗಳ ಈ ಒಂಜಿ ಚಾವಡಿಗೆ ಮೌಕೆಡ್ ಎದ್ದುಕೊಂಡು ಇಂಥ ಕಾರ್ಯಕ್ರಮಗೂ ಶುಭ ಆರಂಭ ಕೊರ್ಪನಂಚಿನ ಹೊರತು ಇಂಥ ಕಾರ್ಯಕ್ರಮದ ಜೋಕ್ಲೆ ಸೇರ್ಪವನಂಚಿನ ಒಟ್ಟಿಗೂ ಜೋಕಲ್ನ ಮೂಜಿ ಪ್ರೈಸ್ ಅನ್ನು ಕೊರ್ಲೆ ಪಣದು ವಿನಂತಿ ಮಲ್ಪ ಎಸ್ ಕೊರ್ಲೆ ಪ್ರೈಸ್ ಕೊರ್ಲೆ ಧನ್ಯವಾದ ಪೋಲೆ ಜೋಕ್ಲು ಪೊಂಜೋಕ್ಲು ಮಾತ ಪೋಲೆ ಪೊಂಜೋಕ್ಲು ಪೂರ ತೀರ್ತು ಪೋಲೆ ಪೊಂಜೋಕ್ಲು ಮಾತ ತೀರ್ತು ಪೋಲೆ ಪೊಂಜೋಕ್ಲು ಮಾತ್ರ ತೀರ್ತು ಪೋಲೆ ಪಂಜೋಕ್ಲು ಪೂರ ತೀರ್ತು ಪೋಲೆ ಆನ್ ಜೋಕ್ಲು ಮಾತ್ರ ಅವರಿಲ್ಲೇ ಆಕೇರಿದ ಆನ್ ಜೋಕ್ಲೆ ಒಂಜಿ ಗೇಮ್ ಸಭಾ ಕಾರ್ಯಕ್ರಮ ಮಲಂಚನ ದೀತಿಜ ಸಂತೋಷನ್ನ ಆಡ ಬತ್ತಿ ಬಿನ್ನೆರನ್ನು ಮಾತಿರೆಲ್ಲ ಇಷ್ಟಪೂರ್ವಕವಾದ ನಮ್ಮ ವೇದಿಕೆಯಲ್ಲಿದ್ದದು ಅಕ್ಲೆ ಗೌರವದ ಮಾನಾದಿಕೆ ಮಲ್ಪನಚನ ಮಲ್ಲ ಕಾರ್ಯಕ್ರಮನ ಎಂಗಲು ಮಲ್ತೊಂದಿಲ್ಲ ಅಂಚೆ ನವೀನ್ ಪಾದಲ್ ಪಾಡಿಲ್ಲ ವೇದಿಕೆ ಬರೋಡು ಪಣವಿನಂತೆ ನವೀನ್ ಪಾದಲ್ ಪಾಡಿಲ್ಲ ಮೇರ್ಲ ಬತ್ತದು ಈ ಜಯಂತ್ ಕೊಂಡಾನ ಮಲ್ಪನಚನ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಪಣ ವಿನಂತಿ ಮಲ್ಪ ಕೊಂಡನದ ಈ ಒಂಜಿ ಕುಸಲ್ ನಗರದ ಈ ಒಂಜಿ ಮನ್ನಡು ನಡಪುನಂಚನ ನಿಕ್ಲು ದಂಪತಿ ಸಮೇತ ಅದು ಬಲೆ ಇರ್ಲ ಬಲೆ ದಿವ್ಯ ಇರ್ಲ ಬಲೆ ಶಿವನಂದನ್ ಮೂಳೂರು ಅರೆಲ್ಲ ಈ ಪ್ರೀತರು ಇನ್ನಿತ ಸಂದರ್ಭಡು ನಮ್ಮ ಜಯಂತ್ ಕೊಂಡ ನಿಮಿತ್ತ ಅಪಾರವೈನಂಚಿನ ಪ್ರೀತಿ ವಿಶ್ವಾಸದಿದ್ದು ನಂಬಿಕೆದಿದ್ದು ನಮ್ಮ ಈ ಒಂಜಿ ಸಂದರ್ಭಡು ನಮ್ಮೊಟ್ಟಗು ಬತ್ತ ಸೇರ್ನಂಚಿನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರುಳ್ಳೇರು ಒಂಜಿ ವಿಶೇಷ ಬೈನಂಚಿನ ನಮೋ ಕುಟೀರ ಪನ್ಪುನಂಚಿನ ಇಲ್ಲುನು ಅವೇತೋ ಬಡಪೆತ್ತು ದ ಜವ ಇಲ್ಲದ ಕ್ಲೆಗ್ ಕಟ್ಟದು ಕೊರ್ಪುನಂಚಿನ ಮಲ್ಲ ಮಟ್ಟದ ಒಂಜಿ ಮನಸ್ಸು ಇತ್ತನಂಚಿನ ವ್ಯಕ್ತಿ ನಮ್ಮ ಸಂತೋಷ್ ಕುಮಾರ್ ಬೋಳಿಯಾರ್ ಈ ಪೊರ್ತುಡು ಮಸ್ತ್ ಜನಕ್ಕೆ ದೇವರಿಗೆ ಕಾಸು ಕೊರ್ಪೇರಿಗೆ ಐನ ಸಮಾಜಕ್ಕೆ ಪಟ್ಟಣಂಚಿನ ಮನಸ್ಸು ಹೃದಯ ಕೊರ್ಪುಜರಿಗೆ ಆಡ ಇನಿ ಜಯಂತ ಕೊಂಡನಗಲ ಒಂಜಿ ಕೊರ್ನಂಚಿನ ಪನ್ನವನ್ನು ಸಮಾಜಕ್ಕೆ ಕಲಾ ಕಾರ್ಯಕ್ರಮದ ಮೂಲಕ ಕೊರಡು ಪನ್ಪುನಚನ ಪಟ್ಟೋಡು ಪನ್ಪುನಚನ ಒಂಜಿ ಅಂಗಲ ಇತ್ತಿನಿರತ್ತೆ ನಿಂತ ಜೋಡು ಜೀಟಿಗೆ ಪನ್ಪುನಚನ ಈ ಊರುಡು ಮಲ್ಲ ನಾಟಕನ ಮಲ್ಪುನಚನ ಒಂಜಿ ಕಾರ್ಯಕ್ರಮ ಜನಪದ ಕಲಾ ಕಾರ್ಯಕ್ರಮ ಮಲ್ಪುನ ಅಂಚನೆ ನಮ್ಮ ಸಂತೋಷ್ ಕುಮಾರ್ ಬೋಳಿಯಾರ್ಲ ಅಂಚನೆ ಈ ಒಂಜಿ ಊರುಡು ಅವೇತ ಪಾಪದ ಕುಟುಂಬದ ಕ್ಲೆಗ್ ಒಂಜಿ ವಿಲ್ಲು ಕಟ್ಟದು ಕೊರ್ಪುನಚನ ಮಲ್ಲ ಒಂಜಿ ಮನಸ್ಸದ ಉಡಲ್ದ ವ್ಯಕ್ತಿ
ಇಂಥ ಕಾರ್ಯಕ್ರಮಗಳ ಬತ್ತದು ಈ ಕಾರ್ಯಕ್ರಮದ ಬತ್ತ ನಮ್ಮೊಟ್ಟಿಗೂ ಪೊರ್ಲು ದಿಂಜಾದೇರು ಅರ್ನ ಶುಭ ಪಾತೆರ ಇತ್ತೆ ಸಂತೋಷ್ ಕುಮಾರ್ ರೈ ಬೂಳಿಯಾರ್. ವಿಶೇಷವಾದ ಮಾಗನದ ದೇವರೇನಂಚಿನ ಸೋಮನಾಥ್ ದೇವರೇನ ಚರಣಪಾದ ಕಮಲಾರವಿಂದ ಗಡ್ಡ ಬೋರೊಂದು ವಿಶೇಷವಾಯಿನ ಒಂದು ಕಾರ್ಯಕ್ರಮ ಪನಿಯರೆ ನಾಟಕ ಅನ್ನಂದ್ರ ಜಾತಿ ಮತ ಭೇದ ಬುಡ್ದು ಶ್ರೀಮಂತ ಬಡತನ ಪನ್ಪನ ಅಂತರಿಜ್ಜಂದೆ ನಮ್ಮ ಮಾತ ಭಾರತಾಮ್ಯನ ಜೋಕುಲು ಪನ್ಪನ ಸಂದೇಶನು ಒಂಜಿ ವೇದಿಕೆಡು ಕೊರ್ಪುನಂಚಿನ ಮಹತ್ಕಾರವಾಯಿನಂಚಿನ ಬೇಲೆನ ಮಂತನಂಚಿನ ಜಯಂತ್ ಕೋಟಿ ಅಂಡ್ರಲ ಜಯಂತ್ ಕೊಂಡ ಅಂಡ್ರ ಎನ್ನ ಮಿತ್ರರಾಯಿನ ಬಾರಿ ಓಲು ನಮ್ಮ ಪ್ರವೀಣ್ ಕುಂಪಲ ಓಲು ನಿರೂಪಣೆ ಮನ್ಪೇರ ಆ ಕಾರ್ಯಕ್ರಮ ಯಶಸ್ಸು ಪಂಡದೆ ಪ್ರತಿವರ್ಯನ ಬಾಯಿಡೆ ನಿರಂತರವಾದ ಬರೋದು ಇನ್ನು ಈತ 1000 ಜನ ಸೇರಿದು ಈ ಜೋಡು ಜೀಟಿಗೆ ಪನ್ಪುನ ಆ ನಾಟಕ ತುಯ್ಯರ ಸೇರಿದಾರೆ ಪಂಡ ಐಕ್ ಕಾರಣ ನಮ್ಮ ಜಯಂತನ ಮನಸ್ಸು ವಿಶಾಲವಾಯಿನ ಮನಸ್ಸು ಎಂಚಿನ ಕಷ್ಟ ಎರೆಗಾಲ ಬತ್ತದ ತಕ್ಷಣ ಅವು ಕರಗುನಂಚಿನ ಒಂಜಿ ವಿಶಾಲವಾಯಿನ ಹೃದಯ ಇನ್ನು ಯಾನಾರಡಕ್ಕೆ ಅಂಡೆ ಇರೇ ದಾಲ ಬೇತ ಬೇಲೆಜ್ಜ ಈ ನಾಟಕ ಇದು ಗೀತ ಅಂದು ದಾದ ಆರ್ಪಂಡೇರು ಮಾತೆಲ್ಲ ಒಟ್ಟಾದ ಆ ನಾಟಕ ತೂದು ಪೋಣಗ ಅಕ್ಲು ಪಣ್ಣ ಎಡ್ಡೆ ಪಾತೆರನೇ ಇಂಕ ಆಶೀರ್ವಾದ ಒಂಜಿ ಕಲಾವಿದರಿಗೆ ಕೊರ್ಪುನಂಚಿನ ಭಾರಿ ಮಲ್ಲ ಸಹಕಾರ ಅಕ್ಲೆ ಒಂಜಿ ನಾಟಕ ಮನ್ಪೇರು 1000 ಜನ ತೂಪೇರು ಅಕ್ಲೆನೆಲ್ಲ ಪ್ರತಿಭೆನ ಅನಾವರಣ ಮನ್ಪೇರೆ ವೇದಿಕೆ ಪನ್ನಗ ಎಂಕ ಅತ್ಯಂತ ಖುಷಿಯಾನ ಇಂಚಿನ ವಿಶಾಲವಾಯಿನ ಹೃದಯ ನಾನಾತ್ ಇಂಚಿನ ಎಡ್ಡೆಡ್ಡ ಬೇಲೆ ಮನ್ಪನ ಶಕ್ತಿನ ಪರಮಾತ್ಮ ಹಿರಿಗೆ ಅನುಗ್ರಹಿಸರು ನಿತ್ಯ ನಿರಂತರವಾದ ಸಮಾಜದ ಕಷ್ಟ ಕಾರ್ಪಣ್ಯದ ಇತ್ತಿನಕ್ಲೆನ ಆ ಕನ ನೀರನ್ನು ಒಚ್ಚುನಂಚಿನ ಶಕ್ತಿ ಪರಮಾತ್ಮ ಹಿರಿಗೆ ಅನುಗ್ರಹಿಸರು ನಾನಾತ್ ಎಡ್ಡ ಬೇಲೆ ಮನ್ಪುನಂಚಿನ ದೇವಸ್ಥಾನ ಭಜನಾ ಮಂದಿರ ಅಂಚಿನ ಬೇತೆ ಧಾರ್ಮಿಕ ಕ್ಷೇತ್ರಗಳು ಮನ್ಪುನಂಚಿನ ಬೇಲೆ ನಿರಂತರವಾಗಿ ಮನ್ಪುಲೆ ಪನ್ನೊಂದು ದೇವರೆಡ ಪ್ರಾರ್ಥನೆ ಮಂತದ ಹಿರೇಗೆ ದೇವರು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಆರೋಗ್ಯ ಹಿರೇಗೆ ಇರಿನ ಧರ್ಮಪತ್ನಿಗೆ ಇರಿನ ಜೋಕ್ಳಿಗೆ ಇರಿನ ಕುಟುಂಬದಕ್ಳಿಗೆ ಇರಿನ ಮಿತ್ರನಕ್ಲೆ ಮಾತೆರೆಗಳ ಅನುಗ್ರಹಿಸರು ಪಂಡ ದೇವರೆಡ ಪ್ರಾರ್ಥನೆ ಮಂತೊಂದು ಪಾತೆರ ಅವಕಾಶ ಮಂತು ಕೊಡ್ತಾನೆ ನಿಕ್ಲೆ ಪೂರೆರೆಗಳ ಎನ್ನ ಉಡಲ್ ದಿಂಜಿನ ಸುಲ್ಮೇಲೆ ಸಂದಾದ ಎನ್ನ ಪಾತೆರ ಉಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ. ಸಂತೋಷ್ ಕುಮಾರ್ ಬೋಲಿಯರಿಗೆ ಶಿವಾನಂದ ಮುಳ್ಳೂರು ಅಂಚನೆ ನವೀನ್ ಪಾದಲ್ಪಾಡಿ ಮೆರೆಗಳ ಸೊಲ್ಮೆಲು ಇಂಥ ಪೊರ್ತುಡು ನಮ್ಮೊಟ್ಟಿಗೂ ದಿನೇಶ್ ಕುಂಪಲ್ ಒಲ್ಲೇರು ಅರೆಲ್ಲ ವೇದಿಕೆಗೆ ಆಹ್ವಾನ ಮಂತಂದಲ್ಲ ದಿನೇಶ್ ಕುಂಪಲ ದಿನೇಶ್ ಅನ್ನ ಬಲ್ಲೆ ದಿನೇಶ್ ಕುಂಪಲ ಜಗದೀಶ್ ಅನ್ನ ಉಲ್ಲೇರು ಆರು ಅಕೇರಿ ಮುಟ್ಟೊಲ್ಲೇರು ಉಲ್ಲಾರತೆ ಜಗನ ದಿನೇಶ್ ಕುಂಪಲ ನಮ್ಮೊಟ್ಟುಗುಲ್ಲೇರು ನಮ್ಮ ಭಗವತಿ ಕೋಆಪರೇಟಿವ್ ಸೊಸೈಟಿ ನೆತ ಒಂಜಿ ಅಧ್ಯಕ್ಷರಾದ ಅವೆಲ್ಲಕನೆ ಉಳ್ಳಲ ಬ್ಲಾಕ್ ಕಾಂಗ್ರೆಸ್ ಹಿಂದುಳಿದ ವರ್ಗದ ಅಧ್ಯಕ್ಷರಾದ ವಿಶೇಷమైన ಒಂಜಿ ಸೇವೆಯನ್ನು ಸಂದಾಯಿತ ಮಲ್ತೊಂದು ಬತ್ತನಾರು ಇನಿ ಜಯಂತ್ ಕೊಂಡನ ಬರಮಾಪ್ತಿರ ಆದುಪ್ಪುನಾರು ಇಂಥ ಸಂದರ್ಭದಲ್ಲಿ ನಮ್ಮೊಟ್ಟಿಗೆ ಬತ್ತದ ಸೇರೊಂದು ಇಂಥ ಕಾರ್ಯಕ್ರಮಕ್ಕೆ ಪೊರ್ಲು ದಿಂಜಾದೇರು ಅರ್ನ ಶುಭ ಪಾತೆರ. ಜಯಂತ್ ಕೊಂಡನ ಎನ್ನ ಮಿತ್ರರಿಲಂದು ಈ ಊರದ ಸಮಾಜ ಸೇವಕರ್ಲಂದು ಬಹುಶಃ ಒಂಜಿ ಸಭಾ ಕಾರ್ಯಕ್ರಮ ಇಜ್ಜಿಂಡಲ ನಮ್ಮನ್ನು ಮೂಲು ಲೆತ್ತದು ಗೌರವಿಸದೇರು ಅರೇನೊಂಜಿ ನಮ್ಮನ್ನು ಗುರುತಿಸದೇರು ಅಂಚೆನೆ ಜಯಂತ್ ಕೊಂಡನ ಖಾಲಿ ಕೊಂಡನಗೆ ಸೀಮಿತ ಆತು ಬಹುಶಃ ನಮ್ಮ ಜಿಲ್ಲಾದಾದ್ಯಂತ ಒವ್ವೇ ಒಂಜಿ ಸ್ಪೋರ್ಟ್ಸ್ ಉಪ್ಪಡು ಅಥವಾ ಜವನೇರ್ ಮರ್ಪುನ ಒವ್ವೇ ಒಂಜಿ ಕಾರ್ಯಕ್ರಮ ಉಪ್ಪಡು ಐತ ಒಟ್ಟಿಗೆ ಬೆರಿಸಾಯ ಉಂತದು ಆರು ವೇದಿಕೆಗೆ ಬರ್ಪುಣಿ ಬಾರಿ ಕಮ್ಮಿ ಪಾತೆರಲ್ಲ ಕಮ್ಮಿ ಆಂಡ ಜವನೇರ್ನ ಪಿರೋಡ್ ಉಂತದು ಸಮಾಜ ಸೇವೆ ಮಕ್ಕ ಕ್ರೀಡಾ ಸೇವೆಡೆ ಭಾರಿ ಒಂಜಿ ಅವಕಾಶನ ಮಂತು ಕೊರೊಂದು ಇಂಚಿನೊಂಜಿ ಕಾರ್ಯಕ್ರಮ ಮಲ್ಪನಕ್ಲೆಗೆ ಅವಕಾಶನ ಮಂತು ಕೊರೊಂದು ಬೆರಿಸಾಯ ಮಲ್ಪನ ಜಯಂತ್ ಕೊಂಡನ ಕುಡಾತ್ ಹಿರೇಗ್ಲ ಇರ್ನ ಕುಟುಂಬದಕ್ಲೆಲ್ಲ ಇಂಚಿನೊಂಜಿ ಅವಕಾಶ ಹೆಚ್ಚಿನ ರೀತಿಡ್ ಅಪ್ಪೆ ಭಗವತಿ ಹಿರೇಗ ಒದಗವಸವಾಡು ಅಂಚೆನೆ ಮುಲ್ಪ ಜೋಟು ಜೀಟಿಗೆ ನಾಟಕ ಮಲ್ಪುನ ಮುಖಾಂತರ ಒಂಜಿ ನಮ್ಮ ಧಾರ್ಮಿಕ ಶಿಕ್ಷಣ ಅಥವಾ ಧಾರ್ಮಿಕದ ಒಂಜಿ ಯೋಚನೆನೆ ಅಥವಾ ಧಾರ್ಮಿಕ ಚಿಂತನೆನೆ ಈ ಒಂಜಿ ನಮ್ಮ ಹಿಂದೂ ಬಾಂಧವರಿಗೆ ಮೂಡಿಸೋನಂಚಿನ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಮಂತದೇರು ಎಡ್ಡೆ ನಾಟಕ ಪೂರೆಲ್ಲ ಈ ಒಂಜಿ ನಾಟಕನ ಪೂರ ಅಕೇರಿ ಮುಟ ತೂದು ಈ ನಾಟಕದ ಸಾರಾಂಶನ ಪತ್ತೊಂದು ಪೋದು ನಮ್ಮ ದೇವರನ ಬಗ್ಗೆ ಒಂಜಿ
ಅರ್ಥ ಮಲ್ಪನ ಒಂದು ಅವಕಾಶನೇ ಜಯಂತ್ ಕೊಂಡನ ಮಂತ್ ಕೊಡ್ತೇರು ಅರೆಗೆ ಕೂಡ ನಿಖಲ್ನ ಪೂರೆಲ್ಲ ಪರವಾದ ಯಾನು ಸೊಲ್ಮೇನ್ ಸಂದಾದ ಈ ಅವಕಾಶವಾದ ವಂದಿಸೋಲ್ಲ. ಥ್ಯಾಂಕ್ ಯು ಅಂಚನೆ ಪ್ರವೀಣ್ ಅಣ್ಣಗಲ. ಓಕೆ, ಥ್ಯಾಂಕ್ ಯು. ಪೊರ್ತುದ ತುರ್ತುನು ಎಂಕುಲು ಗಮನಿಸ ಒಂದು ಒಂಜಿ ಅತಿಥಿ ನಕಲಿ ನೀವು ಬುರ್ದು ಕೊರೊಂದುಲ್ಲ ಬಲೆ ಎದುರು ವೇದಿಕೆ ಗೇಮ್ಸ್ ಮಲ್ಪನ ಜನ ಪೊರ್ತು ಅತ್ತು ಅನ್ನ ಗಣ್ಯರ್ ನಕಲು ಸೇರ್ನಂಚಿನ ಪೊರ್ತು ಸಮಾಜದ ಮಾತ ಈ ಒಂದು ಚೇರ್ ಫುಲ್ ಆಗಿ ನಡೆದ ಪಕ್ಕ ನಾಟಕ ಪ್ರಾರಂಭ ಆಪುಡು ಈ ಬರ್ತೆ ಅವಡು ಸಾಯಬಣ್ಣ ಮೂಜಿ ಸರ್ ಚೇರ್ ಬಾರ್ದು ಎಂಕಲು ಈ ಪೊಸಿಷನ್ ಪೂರ ಬರ್ತೇನೆ ನಾಟಕ ಇತ್ತೇನೆ ಮೋನೆಗೆ ಬಣ್ಣ ಬಾರ್ದ ರಂಗದಿಂಜಾದ ಮಾತೆಲ್ಲ ಕಾಪುದಿದ್ದು ಕಾತೊಂದುಲ್ಲೇರು ಅಂಚನೆ ಅದ್ರ ಮಾತ ಇತ್ತ ಬತ್ತನ ಜೋಕುಲೇನು ಒಂಚಿ ಈ ಪೊರ್ತುಡು ಒಂದು ಮೊದಲೆಲ್ಲ ನಮಗೆಲ್ಲ ನಾವೆಲ್ಲ ಶಾಲೆಗೆ ಹೋಗುವಾಗ ಚೋಕಲ್ ಪಾತ್ರ ಬಸ್ಕಿ ಅಂತ ಪನಿಷ್ಮೆಂಟ್ ಒಂದ ಬೆಂಚ್ ಮೇಲೆ ನಿಲ್ಲಿಸುವುದು ಇಲ್ಲದ್ರೆ ಬಸ್ಕಿ ತೆಗೆಯುವುದು ಅಂತೇಳಿ ನಾವೆಲ್ಲ ಸ್ಕೂಲ್ಗೆ ಹೋಗುವ ಕನ್ನಡ ಮೀಡಿಯಮಲ್ಲಿ ಸ್ಕೂಲಿಗೆ ಹೋಗುವ ಆ ರೀತಿಯಾಗಿ ಒಂದು ಟೀಚರ್ಸ್ಗಳು ಪನಿಷ್ಮೆಂಟ್ ಕೊಡ್ತಿದ್ರು. ನಿಮಗೆ ಕೊಟ್ಟಿದ್ದಾರೆ ಯಾರಾದರೂ? ಕೊಟ್ಟಿದ್ದಾರಲ್ಲ? ಹಾಗಾದ್ರೆ ಒಂದು 5 ಬಸ್ಕಿ ತೆಗೀರಿ. 1 2 ಪೂರೆಲ್ಲ ದಡ್ಡೇರ ಅದು ಪೋಡು ಬಸ್ಕಿ ಟೀಚರ್ ನಕಲು ತೆಪ್ಪದೇರು ಇದನ್ನ ಬಸ್ಕಿ ಪನ್ಪನ ಜನ ಪದ ಇತ್ತದ ಇಂಗ್ಲೀಷ್ ಮೀಡಿಯಂ ಜೋಕ್ಲೇ ಗೊತ್ತು ಪೂಜೆ. ಥ್ಯಾಂಕ್ ಯು. ಏನಿಲ್ಲ, ವಾರ್ಮ್ ಅಪ್. ಇದೀಗ ನಿಮ್ಮ ವಿಷಯ ಇಷ್ಟೇ. ಇಂಗ್ಲೀಷ್ ಕೊಮಾಡ್ ಉಂಟಲ್ಲ, ಇಂಗ್ಲೀಷ್ ಕೊಮಾಡ್ ಮನೆಯಲ್ಲಿ ಇಂಡಿಯನ್ ವೆಸ್ಟರ್ನ್ ಕೊಮಾಡ್ ಅಂತೇಳಿ ಇರ್ತದೆ. ಇಂಗ್ಲೀಷ್ ಕೊಮಾಡಲ್ಲಿ ನೀವು ದಿನನಿತ್ಯದ ತುರ್ತು ಕೆಲಸ ಮಾಡುವುದು ಹೇಗೆ ಹಾಗೆ ಕೂತ್ಕೊಳ್ಬೇಕು. ಅದೇ ಸಿಟ್ಟಿಂಗಲ್ಲಿ ಕೂತ್ಕೊಳ್ಬೇಕು. ಅದೇ ಆಫ್ ಸಿಟ್ಟಿಂಗ್. ಓಕೆನಾ? ಆಫ್ ಸಿಟ್. ರೆಡಿ? ಕೈ ಮುಷ್ಟಿ. ಯಾರು ಜಾಸ್ತಿ ಸಮಯ ನಿಮಗೆ ಸಾಧ್ಯ ಇಲ್ಲದಿದ್ದರೆ ನೀವು ದಯವಿಟ್ಟು ವಿರಮಿಸ್ಬೋದು. ಏರ್ಲ ಪ್ರೆಷರ್ ಪಾಡೋರ್ಚಿ ನಿಖಲ ಸಮಯ ಅನ್ನಕ ನಿಖಲು ಬುರ್ದು ಬೋಲೆ ಯಾಕಂದರೆ ಎಲ್ಲ ಕಾರ್ ಬೇನಾಂಡು ಪಣದ ಅಮ್ಮನ ನೆರಡೆ ಎಂಕು ಬುರ್ಚಿ ನಿಖಲ ಕಾರ್ ಬೇನಾನಕ್ ನಿಖಲು ಲಗೊಂದು ಬೋಲೆ ಪಂಡ ಎಕ್ಸಸೈಸ್ ತುಂಬ ಟೀಚರ್ನಾಗ್ಲು ಕಲ್ಪ ಹೊಂದಿದ್ದೀನಿ ಐಕ್. ಎಸ್, ರೆಡಿ, 1 2 3 ಸ್ಟಾರ್ಟ್. ಆಫ್ ಸಿಟ್ ನಿಂತ್ಕೊಳ್ಳಿ. ಹಾಗೆ ಆಫ್ ಅಲ್ಲ, ಆಫ್ ನಿಂತ್ಕೊಳ್ಳಿ. ಹಾಗೆ ಆಫ್, ಸ್ಟಿಲ್ ಆಗಿ ಟಚ್ ಮಾಡಲಿಕ್ಕಿಲ್ಲ. ಆಫ್ ಸಿಟ್, ಆಫ್. ಎಸ್, ಮ್ಯೂಸಿಕ್. ಅರ್ಧ ನೀನು ನಿಂತ್ಕೊಂಡದ್ದು ಹೋಗು ಮಾಡಿ ಅರ್ಧ ಹೋಗು ಸಾಕು. ಅರ್ಧ ಐದು ಲಕ್ಕಲೆ ಏಮಾಂಡು 5 ಲಕ್ಕಲೆ ಅಣ್ಣ ಇರ್ಬೋಲೆ ಕುಲ್ಲೆಣ್ಣ ಅರ್ಧ ಕುಲ್ಲೆ
ಕೂತ್ಕೊಂಡು ಬಚ್ಚಲ ಲಕ್ಕಲೆ ಎಸ್ ಥ್ಯಾಂಕ್ ಯು ఒక ಮಾತೆರೆಗಳ ಪ್ರೈಸ್ ಕೊಡ್ತಾ ಧನ್ಯವಾದ ಮಾತೆರೆಗಳ ಪ್ರೈಸ್ ಕೊಡ್ಪೇರಿ ಜಯಂತ್ ಜಯಮಂತ್ ಪೋಲಿ ಮಕ್ಕಳು ಪ್ರೈಸನ್ನು ಕೊರ್ಪದ ಏವಡ ಏರ್ಪುರ ಜೋಕುಲು ಸೇರಿದಾಗಲೇ ಪೂರರಿಗಳ ಪ್ರೈಸ್ ಕೊರೋಡು ಪಣಪಣ ನೆಲಗಟ್ಟ ನೀಗ್ಲೇ ವೇದಿಕೆಯಲ್ಲಿ ಎತ್ತೀನಿ ಸೊಲ್ಮೇಲ್ ನನ್ನ ದುಂಬುಗು ವೇದಿಕೆಡೆ ನಮ್ಮ ಪೊರ್ಲ ಕಾರ್ಯಕ್ರಮ ನಡಪಾದ ಕೊರ್ಪಣಚನ ಇದು ಬೊಕ್ಕ ಜೋಡು ಜುಟ್ಟಿಗೆ ನಾಟಕ ಪ್ರಾರಂಭ ಆಪುಂಡು ನಿಜತಿ ಪೊರ್ತುಡು ಸಭಾ ಕಾರ್ಯಕ್ರಮ ಕಿನ್ಯ ಸಭಾ ಕಾರ್ಯಕ್ರಮ ಮಾನಾದಿಗದ ಕಾರ್ಯಕ್ರಮ ಬೋಡದ ವೇದಿಕೆನ ಅಟ್ಟನೆ ಮಲ್ಪೋಡು ಬಂದದ್ದು ಸುಖೇಶ್ ಅಣ್ಣ ಬಂದು ಸೇರಿನ ಮಾತ್ರೆಗಳ ಅರ್ಥ ಪ್ರೀತಿ ನಿಂತ್ಕೊಂಡ್ರ ಜೋಡು ಜುಟ್ಟಿಗೆ ಕಾರ್ಯಕ್ರಮದ ಯೋಜನೆ ಪೊರ್ಲ ನಾಟಕದ ದಿಕ್ಕಿಗೆ ಬೋಡದ ಮಾತೆರೆಗಳ ಆತ್ಮೀಯ ಅತಿಥಿಗಳೇ ಚರ್ಚೆ ಬಾದರದ ಹೊರಟು ಎದುರುಗೊಂಡ ಹೊರತು ನಮ್ಮ ಮಾನವಿಕದ ಬಿಟ್ಟೆಲ್ಲೂ ಈ ಪೊರ್ಲ ಚವಣಿಗೆ ಬಂದು ಸೇರಿನ ಹೊರತುಲ್ಲ ಸರಿಸುಮಾರು 8 ಗಂಟೆದ ಹೊರತು 1 ಗಂಟೆಗೆ ಸರಿಯಾದ ನಮ್ಮ ನಾಟಕ ಪ್ರಾರಂಭ ಆಗೋದು ಮಾತೆಲ್ಲ ಈ ಹೊರತು ಆದರಣೀಯ ಸಜ್ಜನ ಬಂಧುಲೆ ಇನಿ ಜಯಂತ್ ಕೊಂಡನ ಮೇರನ ಮುತಾಲಿಕೆಟ್ ನಡಪುನಚನೆ ಇನಿ ಯೋಜಿ ಜೋಡು ಜುಟ್ಟಿಗೆ ನಾಟಕದ ಕಾರ್ಯಕ್ರಮ ಪೊರ್ಲ ದಿಂಜೋಡುಂದಂಡ ಐಕೊಂಜಿ ಸಂಪ್ರದಾಯಬದ್ಧ ಬಯನಂಚನ ನಿನೆದೀಪನ ಅರ್ಲ ಹುಡುಗೆ ಇಂಚಿದ ನಿನೆದೀಪನ ಅರ್ಲ ಉನಂಚನ ಪೊರ್ಲ ಗಲಿಗೆ ಮೂರ್ತಿ ಎಲ್ಲ ಮಾತೆಲ್ಲ ನಮ್ಮ ಸಾಕ್ಷೀಭೂತಾರೆ ಅಂತಂದ ನಮನು ಮಾತ ಮೋಯ್ದ ಜಕ್ಕೆಳ್ಳಿ ಕುಲ್ಲಾದು ಅಮೃತದ ಸಿರಿಮೆರೆ ಕೊರ್ದು ನೂಲ್ದಾತ ನುಗುತದ ಅಂತೆ ಬಾರದಾತ ಕೋರದ ಬರಂದಲಕ ಕಾಪುದೀದು ಕಾತೊಂದು ಬತ್ತ ನಂಚಿನ ಕೊಂಡನದ ಮೂವೇರು ಶಕ್ತಿಗಳಿಗೆ ಅಂಚನೆ ತುಳುವನಾಡದ ಮಣ್ಣದ ಮಾತ ದೈವದ ವೇರ್ಲ ನೀಟಪ್ಪ ಅಡ್ಡ ಬರೋಂದಿದ ಕಾರ್ಯಕ್ರಮಗ ಶುಭ ಆರಂಭ ಕೊರೊಂದಿಲ್ಲ ಪಡ್ಡೈ ಚಾವಡಿ ಬೋದಿಗೆದ ಕಂಬ ಪುಲ್ಲಿ ಅಂದಿಲಕ ಮಣ್ಣದ ನುಣ್ಣ ಕುಂದಂದಿಲಕ ನೀರ್ದ ವರ್ಣ ಮಗರಂದಿಲಕ ಕಂಬಲದ ಪೂಕರ ಮಾಲಂದಿಲಕ ತೊಟ್ಟಿಲ್ದ ಸರಬಲಿ ಕಡ್ಡಂದಿಲಕ ನಮಕ ಮಾತೆರೆಗಳ ಮೋವಿದ ಜಕ್ಕೆಲ್ದ ಕುಲ್ಲಾದ ಅಮೃತದ ಸಿರಿಮೆರ ಕೊರ್ನಂಚಿನ ಮಾತ ತುಳುವನಾಡದ ಮಾತದ ಮಣ್ಣದ ಮಾತ ದೈವದ ವೇರ್ಲ ಈ ಪುರ್ತುಡು ಸುಗಿತೊಂದು ಕಾರ್ಯಕ್ರಮಗ ವೇಲಿ ಎಡ್ಡ ಗಳಿಗೆಗೆ ವೀಲ್ಯ ಕೊರಪು ನಂಚಿನ ಪೊರ್ತು ಮಾತೆರೆಗಳ ವೀಲ್ಯ ಕೊರೊಂದು ಈ ಚಾವಡಿಗೆ ಎದುಕೊಂಡ್ರೆ ನಮ್ಮ ವೇದಿಕೆಗೆ ಆಹ್ವಾನ ಮಂತದಲ್ಲ ಚಿರುಂಬು ಭಗವತಿ ಕ್ಷೇತ್ರದ ಪ್ರಧಾನ ಅರ್ಚಕರ ನೆಚ್ಚಿನ ಬಾಲು ಕಾರ್ನವರ್ ಅಂಚನೆ ಕುಡಂಜಿ ಅರ್ಚಕರ ನೆಚ್ಚಿನ ಕಂಡಪ್ಪ ಕಾರ್ನವರ್ ಅಪ್ಪು ಆತಾರ್ ಅವೆಲಕನೆ ಮಂಜಪ್ಪ ಆತಾರ್ ಜಹೀರ್ ಬೆಲ್ಚಪಾಡ ಮುಕ್ಳನ ಪ್ರೀತಿಪೂರ್ವಕವಾಗಿ ವೇದಿಕೆಗೆ ಆಹ್ವಾನ ಮಂತದಲ್ಲ ದೇವರನ್ನ ಚಾಕಿರಿ ಮಲ್ತೊಂದು ಬತ್ತನ ನಮ್ಮ ತರೆಮುಟ್ಟುದು ಭಗವತಿನ ಆರಾಧನೆ ಮಲ್ತೊಂದು ಬತ್ತನ ಆಚಾರ ಪಟ್ಟವರ್ನಕ್ಲೇನೆ ನಮ್ಮ ವೇದಿಕೆಗೆ ಆಹ್ವಾನ ಮಂತದಲ್ಲ ಅಂಚನೆ ನಮ್ಮ ಚಿರುಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಸುರೇಶ್ ಭಟ್ನಗರ್ ಅಂಚನೆ ಅಧ್ಯಕ್ಷರಂಚನ ಚಿದಾನಂದ ಗುರಿಕಾರ್ ಮುಕುಲ ವೇದಿಕೆ ಬರಡು ಪಣ ವಿನಂತಿ ಮಲ್ಪ ಪ್ರೀತಿಪೂರ್ವಕ ವೇದಿಕೆ ಆಹ್ವಾನ ಬಂದದಲ್ಲ ಅಂಚನೆ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಮೇರೆಲ್ಲ ವೇದಿಕೆಗೆ ಆಹ್ವಾನ ಬಂದದಲ್ಲ ಚಿದಾನಂದ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಮೇರೆಲ್ಲ ವೇದಿಕೆ ಆಹ್ವಾನ ಬಂದದಲ್ಲ ಅಂಚನೆ ನಮ್ಮ ಚಂದ್ರಾಸ್ ಪಂಡಿತ ಹೌಸ್ ಮೇರೆಲ್ಲ ವೇದಿಕೆಗೆ ಆಹ್ವಾನ ಬಂದದಲ್ಲ ಬಂದುಲೆ
ಅವಲಕನೆ ಸುಂದರ ಕಲ ಅಂಚನೆ ಸಾವಿತ್ರಿ ಕಲ ನಿಖಿಲ್ ಗುರುಕಾರರ ವೇದಿಕೆ ಬಲೆ ನಿಖಿಲಣ್ಣ ಅವಲಕನೆ ಅಶೋಕ್ ಗುರಿಕಾರ್ ನಾರಾಯಣ್ ಗುರಿಕಾರ್ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಮೇರೆಲ್ಲ ವೇದಿಕೆಗೆ ಆಹ್ವಾನ ಬಂತದ್ದು ವಸಂತ್ ಗಿಂಡಿ ಮೇರೆಲ್ಲ ಕುಸಲ್ ನಗರದ ಕೊಂಡನದ ಒಂಜಿ ಪರಮ ಪವಿತ್ರವಾಯಿನ ಚಿನ್ನ ಮನ್ನಡು ಕುಸಲ್ ನಗರದ ಒಂಜಿ ಪುಣ್ಯದ ಬಿಮ್ಮಡಿ ಬಾರಿ ಪೊರ್ಲ ಲೇಸಿಗೆ ಬಿಡೋದು ಮಾತೆಲ್ಲ ಸೇರುವಂದ ಇನಿ ವಿಶೇಷವಾಯಿನಂಚಿನ ಮಾನಾದಿಗೆ ಪಡೆಯಿನಂಚಿನ ವಿಶೇಷವಾಯಿನಂಚಿನ ಬೆದೆ ಬೆದೆ ಮರ್ಗಿಳ್ಳಿ ಕೆಲಸ ಮಲ್ತೊಂದು ಬತ್ತನಂಚಿನ ಅವು ಧರ್ಮದ ಕೆಲಸ ಅದಪ್ಪು ಸಾಮಾಜಿಕ ಕೆಲಸ ಅದಪ್ಪು ಬೆದೆ ಬೆದೆ ಮರ್ಗಿಳ್ಳಿ ಕೆಲಸ ಮಲ್ತೊಂದು ಬತ್ತನಕ್ಲು ವೇದಿಕೆಡು ವಿಶೇಷವಾಯಿನ ಪೊರ್ಲ ದಿಜ್ಜಿದ ಅಲಂಕಾರ ಆತನಂಚಿನ ಪೊರ್ತು ಇನಿ ಕನಕ ಇನಿ ಒಂಜಿ ಜಯಂತ್ ಕೊಂಡನ ಒಂಜಿ ಕನ ಇತ್ತಂಡು ನಮ್ಮ ಊರಿಗೂ ಅದಾನ್ಲ ಒಂಜಿ ವಿಶೇಷವಾಯಿನಂಚಿನ ಕೊಡುಗೆ ಕೊಡೋಡು ಅಪ್ಪಗ ತೊಕ್ಕೊಡ್ದ ಬಾಗಡು ಜೋಡು ಜೀಟಿಗೆ ಪನ್ಪನ ನಾಟಕನ ಅರ್ನ ಒಂಜಿ ಉಡಲ ಕಾಣಿಕೆಡು ಜೋಡು ಜೀಟಿಗೆ ನಾಟಕನ ನಮ್ಮ ಜನವರಿ ತಿಂಗಳು ಮಲ್ತತ್ತ ಅಪ್ಪಗ ಇಂಕಲೊಂಜಿ ಪಾತೆರ ತೊಕ್ಕೊಡ್ಡು ಕುಲ್ಲುನಗ ಪಾತೆರ ಅಂಡು ನಮ್ಮ ಮಾಡೂರ್ಡು ಮಲ್ತಂಡ ಜಯಂತ್ ಕೊಂಡನ ಒಂಜಿ ಊರುಡೆ ಮಲ್ಪೋಡು ಪನ್ಪನ ಚೆನ್ನೆಲ್ಲ ಕಟ್ಟದು ಐಕ್ ಬಡದ ಆನಿಯೇ ತುರಂತ ಬಾದ್ ಆನಿಯೇ ನಮ್ಮ ವಿಶ್ವಾಸ್ ಕುಮಾರ್ ದಾಸ್ ಸಾಯಿ ಶಕ್ತಿ ಕಲಾ ಬಲಗದಾಗಲೇ ಸಂಪರ್ಕ ಮಲ್ತದ್ದು ಆನಿಯೇ ಒಂಜಿ ದಿನ ನಿಗದಿ ಮಲ್ತದ್ದು ಇನ್ನು ಮಾರ್ಚ್ 21 ತಾರೀಕದನಿ ಈ ಪುಣ್ಯದ ಮನ್ನಡು ಜೋಡು ಜೀಟಿಗೆ ಪನ್ಪುನಂಚಿನ ನಾಟಕನ ಮಲ್ಪುನಂಚಿನ ದಯಪಂಡ ಕೊಂಡಾನದ ಮಣ್ಣು ಪಂಡ ಧರ್ಮ ಎತ್ತಿನಂಚಿನ ಪುಣ್ಯದ ಭೂಮಿ ದೈವ ಎತ್ತಿನಂಚಿನ ಪುಣ್ಯದ ಭೂಮಿಯಿಂದ ಪಂತ ಅಜರದ ಆ ಒಂಜಿ ಭೂಮಿಡೆ ನಮ್ಮ ಜೋಡು ಜೀಟಿಗೆ ಪನ್ಪುನಂಚಿನ ಕಲ್ಲುಟ್ಟಿ ಕಲ್ಕುಡೆ ಪಲ್ಪನಂಚಿನ ಒಂಜಿ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಕರಣಿಕ ದೈವೋಲೆನ ಒಂಜಿ ಕಥೆನ ಆಧಾರ ಮಲ್ತನಂಚಿನ ಜನಪದ ನಾಟಕನ ಈ ಮುಲ್ಪ ಮಲ್ತದ್ದು ಆ ಒಂಜಿ ಕಥೆನ ಜನ ಮಂದಿಲಿಗೆ ತೆರಿಪಾವಡು ಪನ್ಪನಂಚಿನ ನೆಲೆಗಟ್ಟಡಿ ಜಯಂತ್ ಕೊಂಡನ ಈ ಕಾರ್ಯಕ್ರಮನ ಅಟ್ಟನೆ ಮಲ್ದೇರು ಇಂದ ಒಂಜಿ ಪರ್ಲ ಕಾರ್ಯಕ್ರಮಡು ವಿಶೇಷವಾಯಿನಂಚಿನ ದೇವೇರ್ನ ಚಾಕಿರಿ ಮಲ್ತೊಂದು ಬತ್ತನಂಚಿನ ದೈವೋಲ್ನ ಚಾಕಿರಿ ಮಲ್ತೊಂದನಂಚಿನ ಅತಿಥಿ ನಕ್ಲೇನು ಲೆಪ್ಪುನ ಮೂಲಕ ಇಂಥ ಕಾರ್ಯಕ್ರಮಕ್ಕೆ ಪೊರ್ಲು ದಿಂಜಾವನಂಚಿನ ಉವೇ ರೀತಿದ ಪನ್ನವದ ಸಕಾಯಕ್ಕೆ ಬೋಡದತ್ತು ನಮ್ಮ ಕಾರ್ಯಕ್ರಮ ಎಡ್ಡೆ ಆವಡು ಪನ್ಪನ್ ನೆಲೆಗಟ್ಟಡು ಈ ಕಾರ್ಯಕ್ರಮನ ಜಯಂತ್ ಕೊಂಡನ ಆಯೋಜನೆ ಮಲ್ತದೇರು ಇಂಥ ಒಂಜಿ ಪೊರ್ಲ ಗಲಿಗಡೆ ಸೇರ್ನ ಚೆನ್ನಿಕ್ಲೆ ಮಾತ್ರೆಗಳ ಈ ಚಾವಡಿದ ಬಾಮಗ ಮಿತ್ತೆ ಜಿಡ್ಡೆಗೆ ಪ್ರೀತಿಪೂರ್ವಕವಾದ ಎದುಕೊನೊಂದು ಇಂಥ ಕಾರ್ಯಕ್ರಮಡು ಗೌರವದ ಉಪಸ್ಥಿತಿ ಉಳ್ಳೇರು ನಿನಿ ಕಾರ್ಯಕ್ರಮಡು ನಮ್ಮ ಅಧ್ಯಕ್ಷೆ ದೀಪ ಬಳ್ಪನಕ್ಲು ಅಚನ ಬೆತೆ ಬೆತೆ ಒವೇ ರೀತಿದ ಪ್ರೋಟೋಕಾಲ್ ಪ್ರಕಾರ ನಮ್ಮ ಕೊಡ್ತಿಜ ಅನ್ನ ಬತ್ತಿ ಬಿನ್ನೇರು ಮಾತಿರಲ್ಲ ನಮ್ಮ ಇಷ್ಟೇರು ಪನ್ಪನಂಚಿನ ನೆಲೆಗಟ್ಟಡು ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದ ಇಂಥ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಬಾಲು ಕಾರ್ನವರ್ ಮಂಜಪ್ಪ ಕಾರ್ನವರ್ ನಮ್ಮೊಟ್ಟಿಗೂ ಉಳ್ಳೇರು ನಮ್ಮ ಚಿರುಂಬು ಭಗವತಿ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾದ ತನ್ನ ಸೇಬೆನ್ನು ಚಾಕೀರನು ಅಪ್ಪೆ ಭಗವತಿನ ಮಟ್ಟೆಲ್ಡು ಮಣ್ಣಡು ಮಲ್ತೊಂದು ಬತ್ತನಂಚಿನ ಬಾಲು ಆರ್ಸುದ ಮಂಜಪ್ಪ ಕಾರ್ನಬರ್ ನಮ್ಮೊಟ್ಟಿಗೂ ಈ ಸಭೆದು ನಮ್ಮ ಮುಖ್ಯ ಭಿನ್ನಾದಿಗದ ಸ್ಥಾನ ನಮ್ಮೊಟ್ಟಿಗೂ ಪೆರಲು ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತದ ಗೌರವವನ್ನು ಸಂದಾಯಿತ ಮಂತದಲ್ಲ ಜಯಂತ್ ಕೊಂಡನ ಮೇರ್ನ ಒಂಜಿ ಮುತಾಲಿಕೆ ನಡಪುನಂಚಿನ ಈ ಕಾರ್ಯಕ್ರಮಕ್ಕೆ ಮಂಜಪ್ಪ ಕಾರ್ನವರಿಗೆ ಪ್ರೀತಿಪೂರ್ವಕ ಗೌರವವನ್ನು ಸಂದಾಯಿತ ಮಂತದಲ್ಲ ಇಂಥ ಈ ಒಂಜಿ ಪೊರ್ತುಡು ಜಯಂತ್ ಕೊಂಡನ ಮೇರೆ ಇಂಥ ಕಾರ್ಯಕ್ರಮಡು ಉಡಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಶುಭ ಆಶೀರ್ವಾದ ಮಲ್ಪರೆ ಮಂಜಪ್ಪ ಕಾರ್ನಬರ್ ಮೇರಿನ ಆತ್ಮೀಯವಾದ ಪ್ರೀತಿಪೂರ್ವಕ ಗೌರವಂತಂದು ಭಗವತಿ ಕ್ಷೇತ್ರದ ಒಂಜಿ ಪ್ರಧಾನ ಅರ್ಚಕರಾದ ಅಪ್ಪೆ ಭಗವತಿನ ತರೆ ಮುಟ್ಟುದು ಪಾದ ಮುಟ್ಟುದು ಸೇಬಿನ ಕರಿತೊಂದು ಬತ್ತನಂಚಿನ ಮಂಜಪ್ಪ ಕಾರ್ನಬರಿಗೆ ನಮ್ಮನ ಪ್ರೀತಿದ ಶಾಲುದ ಗೌರವ ಅಂಚನೆ ಫಲ ವಸ್ತುದ ಕಾಣಿಕೆ ಆ ವ್ಯಕ್ತಿಗೆ ನೆಂಪದ ಕಾಣಿಕೆದ ಗೌರವವನ್ನು ಜಯಂತ್ ಕೊಂಡನ ದಂಪತಿ ನಕಲು ಅವೆಲಕ ನಿಂಗಳೊಟ್ಟಿಗೂ ಕಂಡಪ್ಪ ಕಾರ್ನವರುಳ್ಳರು ಚಿರುಂಬ ಭಗವತಿ ಕ್ಷೇತ್ರದ ಕೊಡಂಜಿ ಅರ್ಚಕರಾದ ತನ್ನ ಹಿರಿತನದ ಪ್ರಾಯಡ್ಲ ದೇವೇರ್ನ ಆರಾಧನೆ ಮಲ್ತೊಂದು ಬತ್ತನಂಚನ ಕಂಡಪ್ಪ ಕಾರ್ನವರಿಗಳ ಗೌರವದ ಶಾಲು ದ ಒಟ್ಟುಗೂ ಅರಿನ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಎದುಕೊಂಡಂಚನ ಹೊರತು
ಅಂಚನೆ ಅಪ್ಪು ಆತಾರ್ಲ ಅಪ್ಪೆ ಭಗವತಿನ ಸೇವೆನು ಮಲ್ತೊಂದು ಬತ್ತನಾರು ಏಪಲ ಪಾದ ಮುಟ್ಟುದು ಚಿರುಮು ಭಗವತಿನ ಸೇವೆನು ಮಲ್ತೊಂದು ಬತ್ತನಂಚಿನ ಅಪ್ಪು ಆತಾರ್ರೆಗಳ ಗೌರವದ ಶಾಲು ದ ಎದ್ಕೊನ್ನೋದಿಲ್ಲ ಈ ಪೊರ್ತುಡು ವೇದಿಕೆಗೆ. ಅಂಚನೆ ನಮ್ಮೊಟ್ಟಿಗೂ ಜಾಹೀರ ಮಂಜಪ್ಪ ಆತಾರುಲ್ಲೇರು ಮಂಜಪ್ಪ ಆತಾರ್ ಮೆರೆಗಳ ಗೌರವ ಶಾಲದ ಅಭಿನಂದನೆಗಳು ಸ್ವಾಗತದ ಕಾಣಿಕೆಯನ್ನು ಸಂದೈತ ಬಂತೊಂದಲ್ಲ ಮಂಜಪ್ಪ ಆತಾರ್ ಮೆರೆಗಳ ಕುಚಿಲದ ಮಂಜಪ್ಪ ಆತಾರ್ರೆಗಳು ಅವಿಲೇಕನೆ ಜಾಹೀರ ಬೆಳ್ಚಪ್ಪಾಡ ಮೆರೆಲ್ಲ ಈ ಪೊರ್ತುಡು ಗೌರವಡು ಎದ್ಕೊಂಡು ಜಾಹೀರ ಬೆಳ್ಚಪ್ಪಾಡ ಮೆರೆಗಳ ಆತ್ಮೀಯವಾದ ಗೌರವಪೂರ್ಣ ಸ್ವಾಗತನ ಬಯಕೊಂದುಲ್ಲ ಜಯಂತ್ ಕೊಂಡನ ಮಕ್ಕಳ ಪರವಾದ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೂ ಬಿಜೆಪಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರುಕಾರ್ ಜಯಂತ್ ಕೊಂಡನ್ನ ಪರಮಾಪ್ತೇರು ನಚನ ಮಾತೆನಲ ಮಾರ್ಗದರ್ಶಕರ ನಚನ ಸತೀಶ್ ಕುಂಪಲ್ ರೇಗಳ ಆತ್ಮೀಯವಾಯಿ ನಚನ ಸ್ವಾಗತನ ಈ ಪೊರ್ತುಡು ಕೊರೊಂದುಲ್ಲ. ಶ್ರೀಯುತ ಸತೀಶ್ ಕುಂಪಲ್ ರೇಗಳ ಆತ್ಮೀಯವಾದ ಸ್ವಾಗತ. ಸತೀಶ್ ಕುಂಪಲ್ ರೇಗಳ ಆತ್ಮೀಯವಾದ ಸ್ವಾಗತ. ಆಯ್ತಾ ಕೈತಳ್ಳುಪ್ಪು ನಂಚನೆಗಳ ಸುರೇಶ್ ಭಟ್ನಗರ್ ಚಿರುಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ್ ರೇಗಳ ಆತ್ಮೀಯವಾದ ಗೌರವದ ಸ್ವಾಗತನ ಈ ಪೊರ್ತು ನಮ್ಮ ಕೋರೊಂದಿಲ್ಲ ಶ್ರೀಯುತ ಸುರೇಶ್ ಭಟ್ನಗರ್ ರೇಗಳ. ಶ್ರೀಯುತ ಸುರೇಶ್ ಭಟ್ನಗರ್ಗಳ ಆತ್ಮೀಯವಾದ ಗೌರವಪೂರ್ಣ ನಮ್ಮ ಗೌರವ ಅರ್ಪಣೆ. ಅಂಚನೆ ಮೂಕಾಂಬಿಕಾ ಕನ್ಸ್ಟ್ರಕ್ಷನ್ ಮೂಕಾಂಬಿಕಾ ದೇವಸ್ಥಾನ ನೆತ ಅಧ್ಯಕ್ಷರ ನಂಚನ ಶ್ರೀಯುತ ಚಂದ್ರಹಾಸ್ ಪಂಡಿತ್ ಅವಸರಿಗಳ ಆತ್ಮೀಯವಾದ ಗೌರವಪೂರ್ಣ ಸ್ವಾಗತನ ಕೋರೊಂದುಲ್ಲ ಜಯಂತ್ ಕೊಂಡನ ಮೇರ್ನ ಕುಟುಂಬಸ್ಥನ ಪರವಾದ ಶ್ರೀಯುತ ಚಂದ್ರಹಾಸ್ ಪಂಡಿತ್ ಅವಸ್ ಕೊಲ್ಯ ರಮಾನಂದ ಸ್ವಾಮೀಜಿ ಸಂಪೂಜ್ಯ ದೇವಿ ಮೂಕಾಂಬಿಕಾ ಶುಭೆ ಎಂದು ಪಂತ ಇಂಚತಿ ದೇವಿ ಮೂಕಾಂಬಿಕಾ ದೇವಸ್ಥಾನದ ಅಜಿ ಅಧ್ಯಕ್ಷರಾದ ಉಪನಂಚನ ಸತೀಶ್ ನಮ್ಮ ಚಂದ್ರಹಾಸ್ ಪಂಡಿತ್ ಅವಸ್ ಮೇರೆಗಳ ಅವಳು ಪ್ರಕಾಶ್ ಕುಂಪಲ ಬತ್ತೇರು ಒಂಚೂರು ಚೆಂಡೆ ಬಾದನದ ಒಟ್ಟುಗಾರಿನ ವೇದಿಕೆಗೆ ಆಹ್ವಾನ ಮನ್ಪಲೆ ಪಂಡದ ವಿನಂತಿ ಮಲ್ಪ ಪ್ರಕಾಶ್ ಕುಂಪಲ್ ಅಂಚನೆ ಎಂಕಲ ಚಿದಾನಂದ ಗುರಿಕಾರ್ ಉಲ್ಲೇರು ಚಿದಾನಂದ ಗುರಿಕಾರ್ ಆ ಒಂಜಿ ಎಡತ ಬಾರ್ಗಿಲ್ದ ಬಲ್ ಅಕ್ಕೇರಡು ಉಪನಂಚನ ನಂದ್ಯದ ಚಿದಾನಂದ ಗುರ್ಕಾರ್ ಪೊಳಲಿದಪ್ಪನ ಒಂಜಿ ಕೊಡಿ ಏರ್ದು ಜಾತ್ರೆ ಆಪುನಂಜನ ಪೊರ್ತು ಪೊಳಲಿದಪ್ಪನ ಜಾತ್ರೆ ಆಪುನಂಜನ ಪೊರ್ತುಡು ಆ ಒಂಜಿ ನಂದ್ಯದ ಊರುರ್ದು ಒಂಜಿ ಕೊಡಿ ಬರ್ಪನಂಚನ ಪೊರ್ತು ಆ ಒಂಜಿ ಈ ನಂದ್ಯದ ಇಲ್ಲುದಾರು ಚಿದಾನಂದ ಗುರಿಕಾರ್ ರೆಗ್ಲ ಆತ್ಮೀಯವಾದ ಗೌರವಪೂರ್ಣ ಸ್ವಾಗತನ ಹೊರದಲ್ಲ ಆಚೆನ ವೇದಿಕೆಗೆ ಪ್ರಕಾಶ್ ಕುಂಪಲ್ ರೇಲ ಆತ್ಮೀಯವಾದ ಸ್ವಾಗತ. ನಾಯ್ಕಲ ಮಾತೆಲ್ಲ ಆತ್ಮೀಯರು ಸಾಯಿ ಪರಿವಾರ ಟ್ರಸ್ಟ್ ನೆತ ಗೌರವ ಅಧ್ಯಕ್ಷರ್ಲ ಮಸ್ಕತ್ ಉಪ್ಪುನಂಚಿನ ಒಂಜಿ ಕೊಡುಗೈ ದಾನಿಲ ಅದು ಪುನಂಚಿನ ಇಂಕಲ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆಯಲ್ಲರು ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಏನಿಲ್ಲ ಒಂಜಿ ಕಾರ್ಯಕ್ರಮದ ಜಯಂತ್ ಕೊಂಡನ ಮಿತ್ತ ಪ್ರೀತಿ ದೀದು ಇಂಥ ಕಾರ್ಯಕ್ರಮ ಬರ್ತದೆ ನಮ್ಮೊಟ್ಟಿಗೂ ಮತ್ತು ಸೇರ್ನಂಚಿನ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಮೆರೆಗಳ ಆತ್ಮೀಯವಾದ ಗೌರವದ ಸ್ವಾಗತನ ಈ ಪೊರ್ತುಡು ಕೂರೊಂದುಲ್ಲ. ಇನಿ ಮಸ್ತ್ ಜನ ಮಸ್ತ್ ಬೆತೆ ಕೆಲಸ ಕಾರ್ಯಡು ಉಪ್ಪು ನಕಲು ಅಂಡ ಮಸ್ತ್ ಪೊಲ ಬಿತ್ತು ನಕಲು ಅಂಡ ಅಕ್ಲ ಬಗ್ಗೆ ಪನಿಯರ ನಮಕ್ ಸಮಯ ಜನರ ಕಿನ್ಯ ಪಾತ್ರೆಡು ಅಕ್ಲ ಮಾತೆನಲ್ಲ ಪೊಲಬ್ಬನು ಕೊರೊಂದಿಲ್ಲ ಎಂಕಲ ಪ್ರಕಾಶ್ ಕುಂಪಲ ಬೈದೇರು ಬೆಂಗಳೂರದ ಒಂಜಿ ಯುವ ಉದ್ಯಮಿ ಅದು ಪ್ರಕಾಶ್ ಕುಂಪಲ್ಲ ನಮ್ಮೊಟ್ಟಿಗೂ ಬತ್ತದು ಸೇರೊಂದೇರು ನಮ್ಮ ಆದಿಶಕ್ತಿ ಕ್ರಿಕೆಟರ್ಸ್ ಪನ್ಪುನಂಚಿನ ಸಂಸ್ಥೆಯನ್ನು ಪ್ರಾರಂಭ ಸ್ಥಾಪಕ ಯಾರದು ಅವೆಲ್ಲಕನೆ
ಬೆತೆ ಬೆತೆ ಕಬಡ್ಡಿ ಆದಪ್ಪು ಕ್ರೀಡೆ ಆದಪ್ಪು ಸಾಂಸ್ಕೃತಿಕ ಆದಪ್ಪು ಮಾತ್ರ ಕೆಲಸ ಕಾರ್ಯಗಳ ತನ್ನ ಕೊಡುಗೆಯನ್ನು ಕೊರೋನೊಂದು ಮತ್ತು ನಚ್ಚನ ಪ್ರಕಾಶ್ ಕುಂಪಲ್ ರೆಗ್ಲ ಆತ್ಮೀಯವಾದ ಸ್ವಾಗತ ಅಂಚನೆ ಎಂಕಲ ವೇದಿಕೆಡು ಮಿತ್ತ ಮರ್ಗಿಲ್ ನಿಖಿಲ್ ಗುರುಕಾರುಲ್ಲೇರು ಎಂಕಲ ಉತ್ಸಾಹಿ ತರುಣೆ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ ಅಂಚನೆ ನಿಖಿಲ್ ಗುರಿಕಾರ ಮಿರೆಗಳ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ ಅಂಚನೆ ನಾರಾಯಣ ಗುರಿಕಾರ ಮಿರೆಗಳ ಆತ್ಮೀಯ ಸ್ವಾಗತ ಚಿದಾನಂದ ಗುರಿಕಾರ ಮಿರೆಗಳ ಆತ್ಮೀಯ ಸ್ವಾಗತ ಅಂಚನೆ ವಸಂತ ಗಿಂಡಿ ಮಿರೆಗಳ ಆತ್ಮೀಯ ಸ್ವಾಗತ ನಮ್ಮ ವೇದಿಕೆ ಉಪ್ಪುನಂಚಿನ ಗುರಿಕಾರ ನಗಲೆಗಳ ಆತ್ಮೀಯವಾದ ಸ್ವಾಗತ ಮಲ್ಪುನಂಚಿನ ಹೊರತು ಚಿದಾನಂದ ಗುರಿಕಾರ ಸ್ಥಾನ ಉಪ್ಪುನಾರು ಅಂಚನೆ ನಾರಾಯಣ ಗುರಿಕಾರ ಅರೆಗಳ ಆತ್ಮೀಯ ಸ್ವಾಗತ ಅಂಚನೆ ಚಿದಾನಂದ ಗುರಿಕಾರ ಮಿರೆಗಳ ಆತ್ಮೀಯ ಸ್ವಾಗತ ಚಿದಾನಂದ ಗುರಿಕಾರ ಮಿರೆಗಳ ಆತ್ಮೀಯ ಸ್ವಾಗತ ವಸಂತ ಗಿಂಡಿ ಮಿರೆಗಳ ಆತ್ಮೀಯ ಸ್ವಾಗತ ಬಂದುಲೆ ಇಂಥ ಕಾರ್ಯಕ್ರಮ ಸೇರಿದನಚ್ಚಿನ ಮಾತೆರೆಗಳ ಆತ್ಮೀಯವಾದ ಎದುರದ ಮರ್ಗಿಲ್ಡ್ ಮಾಧ್ಯಮ ಮಿತ್ರರು ಅಂಚನೆ ಸೇರಿದನ ಮಾತೆರೆಗಳ ಆತ್ಮೀಯವಾದ ಎದ್ಕೊಂಡೊಂದು ಇಂಥ ಕಾರ್ಯಕ್ರಮಕ್ಕೆ ಪೊರ್ಲ ದೀಪನ ಅರ್ಲವನಚ್ಚಿನ ಹೊರತು ಬಯ್ಯದ ಹೊರತು ನಮ್ಮ ಗುದೋಲಿ ಮುಹೂರ್ತ ಅಂದ ಪಂತ ಪೆತ್ತ ಕೈಕಂಜಲು ಕಿದೆ ಸೇರಿನ ಹೊರತು ಪಕ್ಕಿಲು ಗೂಡು ಸೇರಿನ ಹೊರತು ಗುದೋಲಿ ಮುಹೂರ್ತ ಪೆತ್ತ ಕೈಕಂಜಲು ನಮ್ಮ ದಿಕ್ಕು ನಾನಾ ದಿಕ್ಕಡು ಮೇದು ಬತ್ತದು ಕಿದೆ ಸೇರಿನಂಚಿನ ಹೊರತದ್ದು ವಿಮಾಲವಾಯಿನಂಚಿನ ಧೂಳುನು ಕಿದೆಟು ಬಿರ್ಕೊನಂಚಿನ ಹೊರತು ಗುದೋಲಿ ಮುಹೂರ್ತ ಅಂತ ಪಂತ ಅಂಚನದ ಗುದೋಲಿ ಮುಹೂರ್ತ ಇಂಥ ನಿನದೀಪನ ಅರ್ಲವನ ಮೂಲಕ ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಡು ಪಣದು ವೇದಿಕೆ ಆಚಾರ ಪಟ್ಟವರು ಅಂಚನೆ ನಮ್ಮ ಗುರಿಕಾರ ನಕಲು ಮಾತೆರಡ ಭಿನ್ನಾಯ್ತ ಮತ್ತದು ವೇದಿಕೆ ಮಾತ ನಮ್ಮ ಮಾನದಿಗದ ಭಿನ್ನ ನಕಲು ವಿನಂತಿ ಈ ನಾಟಕದ ಪೊರ್ಲ ಕಾರ್ಯಕ್ರಮ ಇಂದ ಶುಭ ಸಂದರ್ಭ ಸೇರಿನಚ್ಚಿನ ಮಾತ ಮಾನದಿಗದ ಗಣ್ಯರ ನಕಲ ಸೇರಿಗಡೆ ಗುರಿಕಾರ ನಕಲ ಸೇರಿಗಡೆ ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರದು ಈ ಕಾರ್ಯಕ್ರಮದ ಉದಿಪನದ ಪೊರ್ತುಗು ಪಡದು ಉಡಲ ಸುಗಿತ್ತುಡು ಅಪ್ಪೆ ಭಗವತಿನ ನಡೆದೊಂದು ಕೊಂಡನದ ದೈವ ದೇವರನ್ನು ಸುಗಿತ್ತೊಂದು ಈ ಮನ್ನಡು ನೆಲೆಯ ನೆಚ್ಚಿನ ಮಾತ ದೈವ ದೇವರನ್ನ ಓಜಿ ಸುಗಿತೊಂದು ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಪಣಚೆ ಕೊರತು ನಮ್ಮ ನಿನದೀಪನ ಅರ್ಲವನ ಮೂಲಕ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪನು ಬಯಕು ನಂಚಿನ ಸಂಪ್ರದಾಯಬದ್ಧ ಬಯನಚ್ಚಿನ ಕಾರ್ಯಕ್ರಮ ಪರ್ಲ ದೇಕಿಡು ಈ ಇಂಥ ಕಾರ್ಯಕ್ರಮಕ್ಕೆ ನಂದಾದೀಪನ ತುಡರ್ನ ಬೆಳಗಾದ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ವರ ಮಾತೆರ್ಲ ದಕ್ಕದುಂಟು ಎದುರು ಬಲೆ ಗುರುಕುಲ ಎದುರು ಬಲೆ ವರ ಉಂಟಲ್ಲ ಮಾತೆರ್ಲ ವರ ಎದುರು ಬತ್ತದುಂಟುಲೆ ದೀಪನ ಬೆರಳವನ ಮೂಲಕ ನಂದಲದ ದೀಪನ ಬೆಳಗವನ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಪುನಚನ ಕೊರತು ಹೊರ ಕೈತಾಟಿ ಬರಡ್ ನಿಖಲ ಮಾತೆರ್ಲ ಹೊರ ಕೈತಾಡಿ ಬರಡ್ ಮಾತೆರ್ಲ ಈ ತುಜಿ ಪೊರ್ತು ದಿಂಜೆ ಪೊರ್ಲ ಕಾರ್ಯಕ್ರಮಕ್ಕೆ ನಿಖಲಲ ಕೈತಾಡಿದ ಪೊರ್ಲ ದಿಂಜಾಲೆ ಪಣದ ನಿಖಲದ ಭಿನ್ನಾಯ್ತ ಮಂದ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೊಂದು ಅಪ್ಪೆ ಭಗವತಿಗೆ ಸಾಷ್ಟಾಂಗ ಅಡ್ಡಪೂರೊಂದು ಅಂಚನೆ ಈ ಭಾಗದ ಕಾರ್ಣಿಕ ದೇವರೈನ ಕೊಂಡನ ದೇವರಿಗೆಲ್ಲ ಅಡ್ಡಪೂರೊಂದು ಇನಿ ಸುರು ಕಾದು ಯಾನ ಹೆಂಚಿನ ಪನ್ಪನ ಪಂಡ ಎಂಕಲ್ನ ಸಮಾಜದ ಒಂಜಿ ಕೊಂಡಿ ಜಯಂತ್ ಕೊಂಡನ ಇನಿ ಎಂಕಲ್ನ ಸಮಾಜಕ್ಕೆ ಒಂಜಿ ಹೆಮ್ಮೆ ದಾಯ ಪಂಡ ಇನಿ ಈ ಬಾಗಡು ಇನಿ ಒಂಜಿ ಎಡ್ಡೆ ಪ್ರಸಿದ್ಧಿ ಪಡೆಂಜಿನ ಒಂಜಿ ತಂಡಡ್ದು ಇನಿ ಮೂಲೊಂಜಿ ಕಾರ್ಯಕ್ರಮನ ಮುಲ್ತ ಊರ್ದಕ್ಲೆಗ್ ತೂಯರೆ ಎನ್ನನೇ ಊರುಡು ಮಲ್ಪೋಡು ಪನ್ಪನ ಒಂಜಿ ಇಂದೆಟ್ಟು ಒಂಜಿ 2-3 ತಿಂಗಳು ತುಂಬೆ ಅಭಿಪ್ರಾಯ ಪಣದಿತ್ತೇರು ಅಂಚನೆ ಇನಿ ಐನು ಮೂಲು ಮಲ್ತದು ತೋಚ್ಪದೇರು ಅಂಚನೆ ಈ ಕಾರ್ಯಕ್ರಮಗೂ ಎಂಕಲ ನ್ಯಾಪಲ ಎಂಕಲ್ ದೇವರನ ಸ್ಥಾನ ತುಪ್ಪುನಂಚಿನ ಎಂಕಲ್ನ ಕ್ಷೇತ್ರದ ಆಚಾರ ಪಟ್ಟವರ್ನಕ್ಕಲು ಗುರಿಕಾರನಕ್ಕಲು ಅಂಚನೆ ಎಂಕಲ್ನ ಆತ್ಮೀಯರೈನ ಜಿಲ್ಲೆದ BJP ಅಧ್ಯಕ್ಷ ಸತೀಶ್ ಕುಂಪಾಲ್ ದುಂಬುದ ಮಂಡಲದ ಅಧ್ಯಕ್ಷರು ಚಂದ್ರಾಸ್ ಪಂಡಿತ್ ಹೌದು ಎನ್ನ ಉದ್ಯಮಿ ಎನ್ನ ಮಿತ್ರೆ
ಪ್ರಕಾಶ್ ಕುಂಪಾಲ್ ಎಂಕಲ್ನ ಕ್ಷೇತ್ರದ ಅಧ್ಯಕ್ಷರು ಚಿದಾನಂದ ಗುರಿಕಾರರು ಅಂಚನೆ ಎಂಕಲ್ನ ನನೊಂಜಿ ದೂರಾಡ್ದು ಇನಿ ಎಂಕಲ್ನ ಜಯಂತ್ ಕೊಂಡನ ಮಿತ್ತು ಪ್ರೀತಿ ಬೈತಿನ ಪ್ರವೀಣ್ ಶೆಟ್ರು ಅಂಚೆ ಪೂರೆಲ್ಲ ಉಳ್ಳೇರು ನಿಜವಾದ್ಲ ಯಾನು ಸಭೆ ಟಕಲ್ಡ ಪನ್ಪುನ ಸುರೂಕು ನಿಕ್ಲು ಪೂರ ಜಯಂತ್ ಕೊಂಡನ ಕೊಂಚ ಕ್ಲಾಪ್ ಹಾಕೋಡು ದಾಯಪನ್ನಾಗ ಇಂದು ಒರಿಯೇ ಮಲ್ತಿನಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಜಯಂತ್ ಕೊಂಡನ ಬೇತೆ ಬೇತೆ ರೀತಿಡು ಈ ಕೊಂಡನದ ಒಂಜಿ ಪುದಾರ್ನು ನಮ್ಮ ಊರುಡು ಒಂಜಿ ಇತ ಬೇತೆ ಬೇತೆ ಮೀಡಿಯಾ ಪೂರ ಉಂಡು ತುಳು ವಾರ್ತೆ ಅವು ಬಕ್ಕ ಹೊಸ ಕುರಲ್ ಹಬ್ಬಕ್ಕ ಚಾನಲ್ ಅಂಚಿನ ಅವು ಪೂರ ಅಕ್ಲೊಂಜಿ ಉದ್ದಿಮೆದ ರೀತಿಲಿ ಒಂಜಿ ಬಾಗಾಡು ಪ್ರಸಾರ ಮಲ್ಪುನಂಚಿನ ಕಾರ್ಯಕ್ರಮ ಆಂಡ ಇನ್ನು ಜಯಂತ್ ಕೊಂಡನ ಒವ್ವೇ ಅವಾರ್ಡ್ ಎಂಕಲ್ನ ವಾ ದೇವಸ್ಥಾನದ ಕಾರ್ಯಕ್ರಮ ಅವಾರ್ಡು ಅತ್ತನ ವಾ ಕ್ರೀಡೆದ ಕಾರ್ಯಕ್ರಮ ಅವಾರ್ಡು ಅತ್ತನ ಬ್ರಹ್ಮಕಲಸ ಅವಾರ್ಡು ಆರು ಎರಡಲಕ್ಕೆ ಏನಂದೆ ಐತ ಬಗ್ಗೆ ಒಂಜಿ ಫ್ಲೆಕ್ಸ್ ಪಾಡ್ದು ಇನ್ನು ಪ್ರಚಾರ ಮಲ್ಪನ ಒಂಜಿ ಬಾರಿ ಮಲ್ಲ ಒಂಜಿ ಯಶಸ್ಸುದ ಕಾರ್ಯಕ್ರಮನ ಹಲವಾರು ವರ್ಷದಿಂಚ ಮಲ್ತೊಂದು ಬೈದಾರೆ ಅಂಚನೆ ಜಯಂತ್ ದೇವೇರ್ನ ಮುಲ್ತ ಕೊಂಡಣದ ಪುದಾರ್ ಪಾಡ್ದು ಭಾರಿ ಪ್ರಚಾರ ಮಲ್ಪನಂಚಿನ ಒಂಜಿ ಎಂಕಲು ತೂವೊಂದುಲ್ಲ ನಿಜವಾದಲ ಎಂಕಲ್ನ ಮುಲ್ತ ಭಾರತೀಯ ಉಳ್ಳಾಲ ವಲಯದ ಭಾರತೀಯ ಸಮಾಜದ ಅಧ್ಯಕ್ಷರು ನಿಜವಾದಲ ಎಂಕಲ್ನ ಸಮಾಜಗ ಮಾರಿ ಮಲ್ಲ ಹೆಮ್ಮೆ ದಾಯಪನ್ನಾಗ ಎಂಕಲ್ನ ಸಮಾಜದ ಒಂಜಿ ಉಡುಗೆ ಇನಿ ಈ ಎಂಕಲ್ನ ಉಳ್ಳಾಲ ಕ್ಷೇತ್ರ ಬಾರಿ ಮಲ್ಲ ಒಂಜಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೆ ಪಂಡದನಾಗ ನಿಜವಾದ್ಲ ಎಂಕ್ಲೆಗ್ ಸಮಾಜಗ ಬಾರಿ ಮಲ್ಲ ಒಂಜಿ ಹೆಮ್ಮೆ ನಿಜವಾದ್ಲ ಎಂಕಲ್ನ ಕ್ಷೇತ್ರಗಳ ಎಂಕ್ಲೆಗಳ ಬಾರಿ ಖುಷಿ ದಾಯಪನ್ನಾಗ ಅವತ್ತಂದೆ ನಲೊಂಜಂಜಿನ ಮಣ್ಣಗೆ ಎನ್ನ ತರವಾಡ್ದ ಎನ್ನ ಕುಟುಂಬದ ಸದಸ್ಯೆ ನಿಜವಾದಲ್ಲ ಭಾರಿ ಖುಷಿ ಆಪುಂಡು ದಾಯಪನ್ನಾಗ ಕಾರ್ಯಕ್ರಮ ಇನಿ ಈತ ಜನಕ್ಕೊಂಜಿ ಎಡ್ಡೆ ನಾಟಕನು ತೂಪುನಂಚಿನೊಂಜಿ ಕಾರ್ಯಕ್ರಮ ಇನಿ ಅರ್ನ ಊರುಡೆ ದೀತೇರು ಪೂರ ವ್ಯವಸ್ಥೆ ಮಲ್ತೇರು ಇನಿ ಬೊಕ್ಕೊಂಜಂಜಿನ ಪನ್ನಾಗ ದಾಲ ದುಂಬುದ ಒಂಜಿ ಪಿರವು ದಕ್ಕಲ್ನ ಇಲ್ಲ ದಕ್ಕಲ್ನ ಮಲ್ಲ ಒಂಜಿ ಮನೆತನ ಹಿಡಿದು ಬೈತಿನಂಚಿನ ಒಂಜಿ ಜವನಿ ಹತ್ತಿ ಭಾರಿ ಭಂಗ ಬರ್ತದೆ ಇನಿ ಗುತ್ತಿಗೇಡು ಒಂಜಿ ಪ್ರಸಿದ್ಧಿ ಪಡೆದು ಇನಿ ಆ ಬಂಗೋಡು ಬೆಂದದು ಇನಿ ಜನಕ್ಕಲೆಗೆ ಇನಿ ಒಂಚಿನ ಕಾರ್ಯಕ್ರಮ ತೋಜ್ಪೋಡು ಪ್ರತಿಯೊಂಜಿ ಕಾರ್ಯಕ್ರಮ ಯಾನು ಭಾಗ್ಯವಾಡು ಬಂಡದು ಸಮಾಜ ಸೇವೆ ಮಲ್ಪೋಡು ಬಂಡದು ಪನ್ನೊಂದು ಅಂಚನೆ ದಲಾನ್ಲ ಏರನ್ಲ ಎಂಕಲ್ನ ಸಮಾಜ ದಲಾನ್ಲ ಆರ್ಥಿಕ ಅಂದೆಟ್ಟು ಜೋಕ್ಲೆ ಕಲ್ಪವನಂಚಿನ ವಿವಿಧ ರೀತಿಯಲ್ಲಿ ಸಹಾಯ ಮಲ್ತೊಂದು ಎಂಕು ಗೊತ್ತಿತ್ತಿನ ವಿಷಯ ದಾಯಪನ್ನಾಗ ಏರಗಳ ಎಂಕಲು ಫೋನ್ ಮಲ್ತಂಡ ಅಕ್ಲೆಗೆ ಐಕ್ ವ್ಯವಸ್ಥೆ ಮಲ್ಪನಂಚಿಂಚಿ ಉಡುಗೆ ನಿಜವಾದ್ಲ ಎಂಕ್ಲೆ ಎಮ್ಮೆ ಅಪ್ಪನ ಎಂಕಲ್ನ ಸಮಾಜದ ಒಂದು ಇಂಚಿನ ಉಡುಗೆ ಇನ್ನು ಇತ್ತನ ಅಪ್ಪೆ ಭಗವತಿನ ಆಶ್ವಾದ ಮಲ್ಪನ ಕಾರ್ಯಕ್ರಮಕ್ಕೆ ಯಾಪಲ ಉಪ್ಪಾಡು ನಿಖಲ್ನ ಊರುದ ಒಂಜಿ ಪುದರ್ ಇಡೀ ಊರಿಗೂ ಪಸರಚಿನಂಚಿನ ಉಡುಗೆ ನಿಖಿಲ್ಲ ಆಯ್ಕೆ ಸಪೋರ್ಟ್ ಮಲ್ಪಲೆ ಒವ್ವುಲ ರಾಜ್ಯಕ್ಕೆ ಒಂದೇ ಒವ್ವೇ ರಾಜ್ಯಕ್ಕೆ ಒಂದೇ ಪೂರೇರೆಗಲ ಒಂಜಿ ಸ್ನೇಹಜೀಯವಾದ ಉಪ್ಪುನಂಚಿನ ಜಯಂತ್ ಕೊಂಡನ ಈ ಕಾರ್ಯಕ್ರಮಕ್ಕೆ ಯಾನ್ ಯಶಸ್ಸು ಏನೊಂದು ಇನಿ ಕಾಂಡೆ ಮುಟ್ಟದ ಕಾರ್ಯಕ್ರಮಕ್ಕೆ ನಿಖಲು ಪೂರ ಸಹಕರಿಸೊಂದು ಅರೆಗೆ ಬೆಂಬಲವಾದ ಉಂತೋಡು ನಲಾತ್ ಅರೆಗೆ ದೇವೇರು ಶಕ್ತಿ ಕೊರಡು ಅರ್ನ ಉದ್ದಿಮೆದ ಅವು ಇಂದೆಟ್ಟು ಯಶಸ್ಸು ತಿಕ್ಕಡು ಬಂದು ಪನ್ನೊಂದು ಇನಿ ಬೈದಿನಕ್ಲೆಗೆ ಪೂರ ಎಂಕಲ್ನ ಸಮಾಜದಕ್ಲೆಲ್ಲ ಇನಿ ಈ ಊರದಕ್ಲೆಗೆ ಬಾರಿ ಮಲ್ಲ ಒಂಜಿ ಗುರುತು ಸಾದು ಎಂಕಲ್ನ ಕ್ಷೇತ್ರಡು ಕೆಲಸ ಮಲ್ಪನಕ್ಕಲ್ನ ಅಂಚನ ಪೂರರೆಗಲ ಇನಿ ಯಾರು ಒಂದು ಗುರುತಿಸಾದ ನಿಜವಾದ್ಲ ಎಂಕಲ್ನ ಒಂಜಿ ಎಂಕ್ಲೆಗೆ ಹೆಮ್ಮೆವು ದಾಯಪನ್ನಾಗ ಎಂಕಲ್ನ ಸಮಾಜದ ಒಂಜಿ ಹುಡುಗಿ ಒಂಜಿ ಕಾರ್ಯಕ್ರಮ ಮಲ್ಪನಾಗ ಎಂಕಲ್ನ ಕ್ಷೇತ್ರದಕ್ಲೇನು ಪೂರ ಇನಿ ಸ್ಟೇಜಿಗೆ ಎತ್ತಿದ್ದು ಪೂರೆರೆಲ್ಲ ತೂಪುನಂಚಿ ಒಂಜಿ ಭಾಗ್ಯ ಕೊರಿಯರತ್ತ ಪನ್ಪುನೇಕ್ ಯಾನ್ ಕ್ಷೇತ್ರದ ಪರವಾದಲ ಎಂಕಲ್ನ ಅಪ್ಪೆನ ಆಶೀರ್ವಾದ ನಿಕ್ಲೆಗೆ ಪೂರೆರೆಗಳು ಒಪ್ಪಾಡು ಬಂದು ಪನೊಂದು ಎನ್ನರಡ್ಡು ಪಾತ್ರೆಯನ್ನು ಮುಗಿಪೇನೆ ಆತ್ಮೀಯ ರಚನ ಸುರೇಶ್ ಭಟ್ನಗರ್ಗೆ ಸೊಲ್ಮೇಲೆ ಸುರತ ನಂದಲದ ದೀಪನು ಜೋಡು ಜೀಟಿಗೆ ಅಂಚೆ ನಾಟಕ ಅಂಚನೆ ಸುರತ ಜಾನಾದಿಗಿಡಪ ನಂದಲದ ದೀಪನು ಅರ್ಲಾಯನಾರ ಎಂಗ್ಲ ಮಂಜಪ್ಪ ಕಾರ್ನವರು ತನ್ನ ಶುಭ ಪಾತ್ರೆಯನ್ನು ಕೊರಡು ಪಣ ವಿನಂತಿ. ನಮ್ಮ ಗ್ರಾಮದ ದೇವರು ಸೋಮನದ ದೇವರನಿಗೆ ತರಣೆ ತಗ್ಗ ಒಂದು ನಮ್ಮ ಆರಾಧನೆ ಮಲ್ಪನಂಚಿನ ಅಪ್ಪೆ ಭಗವತಿನ ಪಾದಗು ಸಾಷ್ಟಾಂಗ ಪ್ರಣಮನ ಮತ್ತೊಂಡು ಅಂಚನೆ ಈ ಕೊಂಡಣದ ಈ ಮನ್ನಡು ಆರಾಧನೆ ಮಲ್ಪನಂಚಿನ ಪೂರ ಶಕ್ತಿನ ಮನವರಿಕೆ ಮತ್ತೊಂದು ಇನ್ನಿತ್ತೆ ಇಂಕಲೈತೆ ಸಭಾ ಕಾರ್ಯಕ್ರಮ ತೂಯರ ಬೈದಿನಕಲ್ ಮುಕ್ಲತ್ತು ಇನಿ ನಾಟಕ ಯಾಪ ಸುರಾಪುನ ನಾಟಕ ತೂಯರ ಬೈದಿನ ಅಂಚಿನ ಮುಕ್ಕಲು ಮಾತಿರಲಿ ಇನಿ ನಾಟಕಕ್ಕೆ ಬೋಡದು ಕಾತಂದು ಪನಕಲು ಇನಿ ವೇದಿಕೆಡು ಎಂಕಲ ದೇವಸ್ಥಾನದ ಪೂರ ಅರ್ಚಕರನಕಲಿಲ್ಲ ಅಂಚನೆ ಗುರಿಕಾರನಕಲಿಲ್ಲ ಅಂಚನೆ ಇಂಚಿನ ಆಡಳಿತ ಕಮಿಟಿದರಕಲಿಲ್ಲ ಅಂಚನೆ ಇನಿ ಸತೀಶ್ ಕುಂಪಲ ಅವಡು ಚಂದ್ರಶೇಖರ್ ಚಂದ್ರಸೇನ ಅವಡು ಅಂಚನೆ ಪ್ರಕಾಶ್ ಕುಂಪಲ ಅವಡು ಅಂಚನೆ ಪ್ರವೀಣ್ ಮೇಗಿನ ಮನೆ ಮುಕ್ಲೇನು ಬೋರೆಲ್ಲ ಸೇರ್ಸಂದು ಇನಿ ವೇದಿಕೆಡು ಕುಲ್ಲದು ಈತ ಮಲ್ಲ ಗೌಜಿದ ಇನಿ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡ್ದು ತಿಂದಂಡ ಅವು ಅರ್ನ ಸೌಮ್ಯತೆ ಅಂಚನೆ ಅರ್ನ ಸಾಮರ್ಥ್ಯ ಎತ್ತುಂಡು ಪನ್ಪನ ಈ ಕಾರ್ಯಕ್ರಮ ತೋನಾಗ ನಂಗೆ ತೆರೆಯುಂಡು ಇನ್ನಿತ್ತೆ ಜಯಂತ್ ಕೊಂಡಾನ ಪನ್ಪನ ಒಂಜಿ ವ್ಯಕ್ತಿ ಸರ್ವೇ ಸಾಮಾನ್ಯ ವ್ಯಕ್ತಿ ಆದಿತ್ತದು ಇನ್ನಿ ಏತೋ
ಜನಕುಲಿನ ಪರಿಚಯ ಮಲ್ತದೆ ಇನಿ ಊರ್ದಕಲೆಗೆ ಪೂರರೆಗೆಲ್ಲ ಮೆಚ್ಚುಗೆ ಆಯ್ನಂಚಿನ ವ್ಯಕ್ತಿತ್ವ ಪಂಡಾನ ಇನಿ ಜಯಂತ ಕೊಂಡಾನ ದಯಂತ ಪಂಡಾನ ಈತ ಸಭೆಯನ್ನು ಸೇರ್ಸೋಡ್ ನಿಂತಿನಾಂಡ ಈತ ಜನలను ವೇದಿಕೆಡು ಕುಲ್ಲವಡ್ ನಿಂತಿನಾಂಡ ಆರು ಮಲ್ತಿನ ಬೇಲದ ಆ ಸಾಧನೆದ ಬಗ್ಗೆಟ್ ಇನಿ ಏನು ಪನೋಡು ದಯ ಪಂಡ ಪ್ರತಿ ಒಂಜಿ ಕಾರ್ಯಡ್ಲ ಪ್ರತಿ ಒಂಜಿ ಓಲೆ ದೇವಸ್ಥಾನದ ಬ್ರಹ್ಮಕಲಶ ಅವಡು ಒವೇವರಿ ಕಾರ್ಯಕ್ರಮ ಅವಡ್ತಿನಲ್ಲ ಅವಳು ಜಯಂತ ಕೊಂಡನ್ನ ಪಾತ್ರ ಅಗತ್ಯ ಇನಿ ನಮ್ಮನ ಮಾತೆರೆಲ್ಲ ಇನಿ ಕೂಡಾದು ಇನಿ ಒಂಜಿ ಊರ್ದ ಕಲೆಗೆ ಒಂಜಿ ನಾಟಕ ತೋಜ್ಪಂದ ಒಟ್ಟಿಗೆ ಆರು ಮಲ್ಪನಂಚನ ಈ ವೇಳೆಗೆ ಅಪ್ಪೆನ ಪೂರ್ಣ ಅನುಗ್ರಹ ಉಪ್ಪಡು ಅಂಚನೆ ಅಕಲ್ನ ಮಲ್ಪನಂಚನ ವ್ಯಾಪಾರಗೆ ಅಪ್ಪೆನ ಬೆರಿಸಾಯ ಉಪ್ಪಡು ಅಕಲ್ ಮಲ್ಪನಂಚ ಸರ್ವತೋ ಕಾರ್ಯಗಳ ಅಪ್ಪೆನ ಸರ್ವ ಶಕ್ತಿಲ್ನ ಕೊರದು ಅರ್ನ ಕುಟುಂಬ ಸಂಸಾರಗೆ ಎಡ್ಡೆಪ್ಪನ ಮಲ್ಪಡ ಪಂಪಂದ ಒಟ್ಟಿಗೆ ರಡ್ಡು ಪಾತ್ರ ಅವಕಾಶ ಮಾತು ಕೊಡ್ತಾರೆ ಅಂಚನೆ ಈ ಎಂಕ್ಲೇನು ಪೂರೆಲ್ಲ ಒಂದೇ ವೇದಿಕೆ ಕುಲ್ಲಾದು ಈ ನಿತ್ಯ ನಮಗ ಗೌರವ ಮಲ್ತು ಕೊರ್ನಕ್ಕೆ ನಿಕ್ಕಲೆ ಮಾತೆರೆಗಳ ಒಂದಿಸ ಒಂದು ರಡ್ಡ ಪಾತೆರಗೆ ಚುಕ್ಕಿದೀಪೆ ಜೈ ಭಗವತಿ ಕೊರ್ನೊಚ್ಚಿನ ಮಂಜಪ್ಪ ಕಾರ್ನವರೆಗೆ ನಮ್ಮೊಟ್ಟಿಗೂ ಬಿಜೆಪಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರುಕಾರರು ಈ ಭಾಗದ ಒಂಜಿ ಜನನಾಯಕರಾಯನಚಿನ ಸತೀಶ್ ಕುಂಪಲ್ರು ತನ್ನ ಶುಭ ಸಂದೇಶದ ಮದಿಪನ್ನು ಕೊರಡು ಪಣ ವಿನಂತಿ. ಸೋಮನಾಥ ದೇವರನ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡ್ ಪ್ರಾರ್ಥನೆ ಮಲ್ತೊಂದು ಈ ಒಂಜಿ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಒಂಜಿ ಸಾರ್ವಜನಿಕ ಜೀವನಡ್ ಸಂಘ ಸಂಸ್ಥೆದ ಕಾರ್ಯಕ್ರಮ ಮಲ್ಪನೇನು ಮಾತ ತೂತ ಆಂಡ ಜಯಂತ್ ಕೊಂಡಾನ ಅರ್ನ ಒರಿಯೇ ಏಕ ಪ್ರದರ್ಶನ ಜಯಂತ್ ಕೊಂಡಾನನ ನೇತೃತ್ವದ ಆಪನಂಚಿನ ಈ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ ಸಭಾ ಲೇಸಿಡುಪ್ಪನಂಚಿನ ನಮ್ಮ ಪೂಜ್ಯ ಮಂಜಪ್ಪ ಕಾರಣವೇರು ಅಂಚನೆ ಭಗವತಿ ಕ್ಷೇತ್ರದ ಪೂರ ಗೌರವಾನ್ವಿತ ಅರ್ಚಕರ್ನಕ್ಲು ನಮ್ಮ ಗುರಿಕಾರರು ಸುರೇಶ್ ಭಟ್ನಗರ ಅಂಚನೆ ಪ್ರವೀಣ್ ಎಸ್ ಕುಂಪಲ ಪ್ರಕಾಶ್ ಎಂಕ್ಲ ಮೂಕಾಂಬಿಕಾ ದೇವಸ್ಥಾನದ ಅಧ್ಯಕ್ಷರು ಚಂದ್ರಾಸ್ ಪಂಡಿತ್ ಹೌಸ್ ಸೇರಿದ ನಂಚಿನ ಮಾತು ಆತ್ಮೀಯರೇ ವಿಶೇಷವಾದ ನಮ್ಮ ಜಯಂತ್ ಕೊಂಡಾನ ಇಡೀ ಉಳ್ಳಾಲ ಬಾಗಡು ಒವೇ ರೀತಿದ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮ ಅನಗ ಆರ ಮಾತೆಕ್ಲ ತುಂಬ ಪ್ರೋತ್ಸಾಹ ಕೊರ್ಪನಾರು ಎಂಗ್ಲ ಕುಂಪರದ ಬಾಲಕೃಷ್ಣ ಮಂದಿರದ ಕರಿನ ವರ್ಷದ ಉತ್ಸವ ಸಮಿತಿಯ ಅಧ್ಯಕ್ಷರಾದಲ ನಮ್ಮ ಭಗವತಿ ತೀಯಾ ಸಮಾಜದ ಈ ಭಾಗದ ಅಧ್ಯಕ್ಷರಾದ ಮಲ್ಲೆಜ್ಜಿ ಭಾರತೀಯರೇ ಪೂರ ಭಾರತೀಯ ತೀಯಾ ಸಮಾಜದಲ್ಲ ನಮ್ಮ ತೀಯಾ ಸಮಾಜದಲ್ಲ ಅಧ್ಯಕ್ಷರು ಆದ ಬಕ್ಕ ವಿಶೇಷವಾದ ಮಾತ ಕ್ಷೇತ್ರಡ್ಲ ಬಾರಿ ಎಡ್ಡ ರೀತಿಯ ಕೆಲಸ ಮಲ್ತೊಂದು ಇನಿ ಒಂಜಿ ಅರ್ನ ಮನಸ್ಸಿಡು ಅರ್ನ ಕುಟುಂಬದಕ್ಲ ಮನಸ್ಸಿಡು ಒಂಜಿ ಈ ಭಾಗಡ್ ಕೊಂಡಾನಡು ಒಂಜಿ ಕಾರ್ಯಕ್ರಮ ಅಲ್ಪಡೆ ಇಡೀ ಊರಿಡೀ ಕಾರ್ಯಕ್ರಮ ಅಲ್ಪೆ ಮಾತ ಮೇಕ್ಲ ಧಾರ್ಮಿಕವಾದ ಕೆಲಸ ಕಾರ್ಯ ಮಲ್ಪನಾಗ ಸಾಕಾರ ಮಲ್ಪೆ ಎನ್ನ ಊರುಡ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪಡು ಪನ್ಪನ ಕಲ್ಪನೆ ದಿವಂದು ಹೆಂಗೆ ಭಾರಿ ಖುಷಿ ಅಂಡು ಜಯಂತರೆ ನಿಜವಾದ ಜಯಂತರೆಗೆ ಒಂಜಿ ಮಾತೆರ್ಲ ಕ್ಲಾಪ್ ಬೊಟ್ಲೆ ಅರ್ನ ಸಾಧನೆ ಮಸ್ತ್ ಜನ ಸೇರ್ದು ಒಂಜಿ ಸಂಘಟನೆ ಬಾರಿ ಮಸ್ತ್ ಜನ ಸೇರ್ದು ಮಲ್ಪನೆಕ್ಲ ಒರಿಯ ಮಲ್ಪನೆಲ್ಲ ಏತ್ ಅಚ್ಚುಕಟ್ಟಾದ ಮಲ್ತದೇರು ಪಂಡ ಬಾರಿ ಶೋಕುಡು ಸಿಸ್ಟಮೆಟಿಕ್ ಆದ ಒಂಜಿ ಸಂಘ ಸಂಸ್ಥೆ ಮಲ್ಪನ ರೀತಿಡ್ ಮಲ್ದೇರು ಭಾರಿ ಪ್ರಚಾರ ಕೊಡ್ತಾರೆ ಜೋಡು ಜೀಟಿಗೆ ಪನ್ಪನಂಚಿನ ನಾಟಕ ಇಡೀ ಉಳ್ಳಾಲದ ಗಲ್ಲಿಡು ಮಾತೆಕ್ಲ ಪ್ರಚಾರ ಆಪನ ರೀತಿಡ್ಲ ಜಯಂತ್ ಕೊಂಡಾನ ಮಲ್ತದೇರಂದು ಪನಿಯರೆ ಅತ್ಯಂತ ಸಂತೋಷ ಪಡೆಪೆ ದಯಪಂಡಾರು ಮಾತಾ ಧಾರ್ಮಿಕ ಕಾರ್ಯಕ್ರಮ ಅನಗಲ ಫ್ಲೆಕ್ಸ್ದ ಮುಖಾಂತರ ಪ್ರಚಾರದ ಮುಖಾಂತರ ಮಾತೆಕ್ಲ ಸಾಕಾರ ಮಲ್ಪೇರು ಎಂಗ್ಲ ಕುಂಪಲದ ಬಾಲಕೃಷ್ಣ ಮಂದಿರಾಗ್ಲ ವಿಶೇಷವಾಯಿನಂಚಿನ ಸಾಕಾರ ಪುರ ಆರು ಮಲ್ತಿದೇರು ಇಡೀ ಊರುಡು ಸಾಕಾರ ಮಲ್ಪನೊಟ್ಟಿಗೆ ಇನಿ ಅರ್ನ ಸ್ವಂತ ನೆಲೆಟ್ ಒಂಜಿ ಕಾರ್ಯಕ್ರಮನ ಅವಲ ವಿಶೇಷವಾದ ಕಲ್ಲೊಟ್ಟಿ ದೈವಗೆ ಕಲ್ಕುಡ ದೈವಗೆ ಸಂಬಂಧಪಟ್ಟ ಒಂಜಿ ಧಾರ್ಮಿಕ ಹಿನ್ನೆಲೆ ಉಪ್ಪುನಂಚಿನ ಕಾರ್ಯಕ್ರಮ ಆರು ಮನಸ್ಸು ಮಲ್ತಂಡ ಒಂಜಿ ಮಲ್ಲ ಆರ್ಕೆಸ್ಟ್ರಾ ಒಂಜಿ 2 ಲಕ್ಷ ಖರ್ಚು ಮಲ್ತು ಮಲ್ದೋಲಿ ಅದೇ ಪ್ರಕಾಶ್ ಆಂಡ ಧಾರ್ಮಿಕ ನಂಬಿಕೆ ಒಪ್ಪೋಡು ಬಕ್ಕ ಐತೊಟ್ಟಿಗೆ ನಮ್ಮ ಒಪ್ಪೋಡು ಪನ್ಪನ ಕಾರಣಕ್ಕೋಸ್ಕರ ಬಾರಿ ಎಡ್ಡ ರೀತಿದ ಕಾರ್ಯಕ್ರಮ ಸಂಯೋಜನೆ ಮಲ್ದೇರು ನಾನು ಒಂಜಿ ಪಾತ್ರನ ಈ ಸಂದರ್ಭ ಪನೋಡು ಸುರೇಶನ್ನ ನಮ್ಮ ಇಡೀ ವಿಶ್ವಡ್ ಮಾತಮೆ ಇಟ್ಲ ಭಾರತ ಮಾತ್ರ ಅತ್ಯಂತ ನೆಮ್ಮದಿದ ವಾತಾವರಣ ಉಪ್ಪುನಿಂದ ಪನಿಯರ ಸಂತೋಷ ಪಡೆಪೆ ದಯಬಂಡ ಇನಿ ಗಲ್ಫ್ ರಾಷ್ಟ್ರ ಆದಪ್ಪು ಅಮೇರಿಕಾ ಆದಪ್ಪು ಅದು ನಾನು ಇಸ್ರೇಲ್ ಆದಪ್ಪು ಅವರ ಆಲೋಚನೆ ಮಲ್ಪಲೆ ಜಾಗಡ್ಲ ನೆಮ್ಮದಿಡು ಬದುಕುನಂಚಿನ ವಾತಾವರಣ ಇಜ್ಜಿ ಯಾಪ ಬಾಂಬು ಬೂರ್ನು ಯಾಪ ಎಂಚಿನ ಬೂರ್ನು ಪನಿಯರ ಸಾಧ್ಯ ಇಜ್ಜಿ ಆಂಡ ಭಾರತದ ಮಾಡೋರುಡು ಈತ್ ಜನಲ
ಎಂಕ್ಲೆಗೆ ದಾಲ ತೊಂದರೆಜ್ಜಿ ಭಾರತದ ಒಂಜಿ ಸಮರ್ಥವಾಯನಂಚಿನ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಉಲ್ಲೇರು ಪನ್ಪನ ರೀತಿಡೆ ಧೈರ್ಯಡು ಬರ್ತದೆ ನಮ್ಮ ಮೂಲ ಕುಲುದ ಐಕೆ ನಮ್ಮ ಭಾರತ ವಿಶ್ವಗೆ ಗುರು ಪನ್ಪನಿ ವಿಶ್ವ ಗುರು ಆವಡ ಪನ್ಪನ ಕಲ್ಪನೆ ಅವೇ ಭಾರತದಂಚಿನ ಒಂಜಿ ದೇಶಡ್ ಪುಟ್ಟದನಕ್ಲೆ ನಮ್ಮ ನಿಜವಾದ ಭಾಗ್ಯವಂತೇರು ಸೌಭಾಗ್ಯವಂತೇರು ಅಂಚಿತ್ತಿನ ಜಾಗಡ್ ಸಾಂಸ್ಕೃತಿಕವಾದ ಬಕ್ಕ ಸಾಮಾಜಿಕವಾದ ಬೇತೆ ಬೇತೆ ರಂಗಡ್ ಕೆಲಸ ಮಲ್ಪನ ಒಟ್ಟಿಗೆ ಇನ್ನು ಜಯಂತ್ ಕೊಂಡನಂಚಿನ ಒಂಜಿ ಯುವಕೆ ಅರ್ನ ಕುಟುಂಬ ಸಮೇತ ಒಂಜಿ ಸಾಮಾಜಿಕವಾದ ಇನ್ನು ಈ ರೀತಿದ ಕೆಲಸ ಕಾರ್ಯ ಮಲ್ಪನೆಗೆ ನಿಕ್ಲು ಮಾತೆಲ್ಲ ಸಹಕಾರ ಕೊಡ್ತಾರೆ ಎಂಕುಲು ಅವೇ ಪ್ರೀತಿಡೆ ಪೂರೆಲ್ಲ ಬೈದಾರೆ ಅರೆ ಒಂಜಿ ಮಲ್ಲ ಸ್ಟೇಜ್ ಕಾರ್ಯಕ್ರಮ ಮಲ್ತದೆ ಮಲ್ಲ ಗೆಸ್ಟ್ ನಕ್ಲೆಲ್ಲ ಎತ್ತದ ಮುಲ್ಪ ಕುಲ್ಲಾದ ಕಾರ್ಯಕ್ರಮ ಜಯಂತಿಗೆ ಮಲ್ದೊಲಿ ಆ ರಂಚ ಮಲ್ಪಂದ ಪ್ರವೀಣ್ ಕಡೆ ಪನ್ಲಕನೆ ಏರು ಬರ್ಪೇರಾಕುಲೆ ಎಂಕ್ಲ ಗೆಸ್ಟ್ ವಿಶೇಷವಾದ ಭಗವತಿ ಕ್ಷೇತ್ರ ಏರು ಆ ದೇವರನ ಸಾನ್ನಿಧ್ಯಡ್ ಪ್ರಾರ್ಥನೆ ಮಲ್ತದ ಅರ್ಚಕ ಕೆಲಸಲೇನು ಮಲ್ಪೇರ ಅಕ್ಕುಲೇ ಎಂಕ್ಲೆಗೆ ಶ್ರೇಷ್ಠ ಪನ್ಪನ ರೀತಿಡ್ ಅಕ್ಕಲ್ನ ಕಟ್ಟಿ ದೀಪ ಬೆಳಗಾವನ ಮುಖಾಂತರ ಯಾನು ಧಾರ್ಮಿಕವಾದ ನಲ್ಲ ಸಮಾಜದೊಟ್ಟಿಗೆ ಸುರೇಶನ್ನ ಪೂರನೊಟ್ಟಿಗೆ ಅಂತ ಪನ್ಪನ ಒಂಜಿ ಸಂದೇಶನ ಕೊರ್ಪನಂಚಿನ ಕೆಲಸಲೇನು ಇನ್ನು ಜಯಂತ್ ಕೊಂಡನ ಮಲ್ದೇರು ಜಯಂತರ ಇರ್ನ ಕುಟುಂಬ ಇರ್ನ ಮಾತಾ ಒಂಜಿ ಸಾಮಾಜಿಕವಾದ ಮಲ್ಪನಂಚಿನ ಕೆಲಸ ಅಂಚನೆ ಇರ್ನ ವ್ಯಾವಹಾರಿಕವಾದ ಮಲ್ಪನಂಚಿನ ಕೆಲಸ ಇರ್ ವ್ಯಾವಹಾರಿಕವಾದ ಎಡ್ಡ ರೀತಿ ಇರಕ್ಕೆ ಸಂಪಾದನೆ ಹಣನಲ್ಲ ಐನ ಸಮಾಜಕ್ಕೆ ಸಮರ್ಪಣೆ ಮಲ್ಪನ ರೀತಿ ಕೆಲಸ ಮಲ್ಪಾರು ಅಂಚಾದ ಇರ್ ನನಾತಿರಾಗಿ ಆರೋಗ್ಯ ಬಕ್ಕ ಆಯುಷ್ಯ ಬಕ್ಕ ಇರಕ್ಕೆ ಸಂಪತ್ತಿನ ದೇವರು ಒದಗಿಸೋದು ಕೊರಡು ಇಂಚಿತ್ತಿನ ಕಾರ್ಯಕ್ರಮಲೇನು ವರ್ಷಂ ಪ್ರತಿ ಮಲ್ಪೆರಗೆ ದೇವರಿಗೆ ಎತ್ತವಾಡಿಂದ ಈ ಸಂದರ್ಭ ವಿಶೇಷವಾದಂಚಿನ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಪಿರೋರ ಶುಭ ಹಾರೈಸಿದೆ ವಿಶೇಷವಾದ ಜಯಂತ್ ಕೊಂಡಾನ ಕಾರಣ ಕುಟುಂಬಗಳ ವಿಶೇಷವಾದಂಚಿನ ಅಭಿನಂದನೆ ಸಲ್ಲಿಸೋದು ಏನಪ್ಪ ಅಂತಂತವೆ ಜೈ ಕರ್ನಾಟಕ ನಾಲೈದು ಜಿಡ್ಡೆಡ್ ಬರ್ಪುನ ರೆಡ್ ಶುಭ ಹಾರೈಕೆ ನಮಕ್ ಅವಶ್ಯ ಅಂಚನೆ ಹತ್ರ ಚಂದ್ರಾಸ್ ಪಂಡಿತವಸ್ ಆರ್ಲ ಮನಸ್ಸು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಂತೇರಿ ಪ್ರಕಾಶ್ ಕುಂಪಲ ಕೋಡೆ ಫೋನ್ ಮನ್ಪುನಾಗ ಪಂಡೇರು ಯಾಬಂಡೆ ನಮ್ಮ ಊರ್ಲ ಇಂಚಿನ ಜಯಂತ್ ಕೊಂಡನ್ಲಕನೆ ಜೋಟು ಜಿಟ್ಟಿಗೆ ಅತನ ಬೇತೆ ಬೇತೆ ಪೌರಾಣಿಕ ಜನಪದಲ ನಾಟಕಲು ಉಂಡು ಐನ್ ಮಲ್ಪುಗ ಬಂಡದು ಅಂಚನೆ ಪ್ರಕಾಶ್ ಕುಂಪಲ ಮನಸ್ಸು ಮಲ್ತದೆ ಏಪ್ರಿಲ್ ತಿಂಗಳು ಎಂಗ್ಲ ಕುಂಪಲದ ಶಾಲಾ ಮೈದಾನಡ್ಲ ಒಂಜಿ ಮಾರಿಮಲ್ಲ ನಾಟಕನ ಮಲ್ಪುನ ಅಂಚನೆ ವ್ಯವಸ್ಥೆ ಮಲ್ದೇರು ಅಂಚನೆ ಹತ್ರ ರೆಡ್ಡು ಬಾತೆ ಚಿದಾನಂದ ಗುರಿಕರ್ಲ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮನಸ್ಸಡೆ ಕೊರೊಂದು ಪ್ರವೀಣ್ ಶೆಟ್ಟಿ ಪರವಾದ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆಯನ್ನು ಮಲ್ತೊಂದು ಎಂಕಲೊಟ್ಟಿಗೂ ಈ ಕಾರ್ಯಕ್ರಮಡು ನಮ್ಮ ವೇದಿಕೆಡು ಸುರುತ ಮಾನಾದಿಗೆನು ಪಡೆಯುವನಂಚಿನ ವ್ಯಕ್ತಿ ಏರಂದು ಕೇಂಡ ನಮ್ಮ ಹಿರಿತನದ ಪ್ರಾಯಡೆ ನಮ್ಮ ಭಗವತಿ ದೇವಿಯರ್ನ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ನಮ್ಮ ಮಂಜಪ್ಪ ಆತಾರ್ ಮೇರೆ ಈ ಪೊರ್ತುಡು ಇನಿ ಸನ್ಮಾನ ಮಲ್ಪುನಕಲು ಏರಂದು ಕೇಂಡ ಉಚ್ಚಿಲ ಸೀಮೆದ ನಮ್ಮ ಮಾತ ಉಚ್ಚಿಲ ಕೋಟೆಕಾರ ಸೀಮೆದ ಮಾತ ಜನ ಮಂದಿರ ಸೇರಿಗೇಡು ಭಗವತಿ ದೇವಸ್ಥಾನಕ್ಕೆ ಸಂಬಂಧ ಬತ್ತನಂಚನ ಆ ಒಂದು ಕ್ಷೇತ್ರದ ಮಾತ ಒಡನಾಟ ಅಡಿತ್ತನಕಲು ಇನಿ ವಿಶೇಷವಾದ ಜನ ಸನ್ಮಾನದ ಗೌರವವನ್ನು ಮಲ್ಪೆರಲ್ಲರು ಆಯ್ತಾ ಫಲಬದ ಪಾತ್ರನ ನಮ್ಮ ಸುಕೇಶ್ ಉಚ್ಚಿಲ ಕೋಟೆಕಾರ ತಲಪಾಡಿ ಊರಿಯ 4 ಊರಿದಕ್ಕಲ ದಯಮಂತದ ವೇದಿಕೆ ಬರಡು ಉಚ್ಚಿಲ ಕೋಟೆಕಾರ ತಲಪಾಡಿ ಊರಿದ ತೀಯಾ ಸಮಾಜ ಬಾಂಧವರ ವತಿಯಿಂದ ಕೊಂಡಾಣ ಕುಶಾಲನಗರದ ಒಟಾರದಲ್ಲಿ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲಿಯ ಎಳೆಯ ಭಗವತಿ ಆತಾರ್ ಶ್ರೀ ಯೋಗೀಶ್ ಯಾನೆ ಮಂಜಪ್ಪ ಆತಾರ್ ಇವರಿಗೆ 25 ವರ್ಷದ ಸೇವೆಗೆ ಸನ್ಮಾನಿಸಿ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಸನ್ಮಾನ ಪತ್ರ. ಮಣ್ಣಿಗೆ ಸಂಸ್ಕಾರವನ್ನು ಕೊಟ್ಟಾಗ ಮಡಕೆಯಾಗುತ್ತದೆ, ಸಗಣಿಗೆ ಸಂಸ್ಕಾರವನ್ನು ಕೊಟ್ಟಾಗ ವಿಭೂತಿಯಾಗುತ್ತದೆ, ನೀರಿಗೆ ಸಂಸ್ಕಾರವನ್ನು ಕೊಟ್ಟಾಗ ಪವಿತ್ರ ತೀರ್ಥವಾಗುತ್ತದೆ, ಚಿನ್ನಕ್ಕೆ ಸಂಸ್ಕಾರವನ್ನು ಕೊಟ್ಟಾಗ ಒಡವೆಯಾಗುತ್ತದೆ. ವ್ಯಕ್ತಿಯೊಬ್ಬನಿಗೆ ಉತ್ತಮ ಸಂಸ್ಕಾರ ದೊರೆತಾಗ ಆತ ಮಹಾದೇವನಾಗುತ್ತಾನೆ. ತಮಗೆ ಎಳವೆಯಲ್ಲಿಯೇ ಸಜ್ಜನರ ಸಹವಾಸ ದೊರೆತು, ಉತ್ತಮ ಕ್ಷೇತ್ರದ ಸಂಸರ್ಗ ದೊರೆತು, ಉತ್ತಮ ಸಂಸ್ಕಾರದ ನೆರಳು ದೊರೆತುದರಿಂದ ತಾವು ಧಾರ್ಮಿಕ ಕ್ಷೇತ್ರದಲ್ಲಿ ಯೋಗ್ಯ ವ್ಯಕ್ತಿಯಾಗಿ ಶಿಸ್ತುಬದ್ಧ ಜೀವನ ನಡೆಸಿ ಜನಾನುರಾಗಿಯಾಗಿದ್ದೀರಿ. ಶ್ರೀಯುತ ಶೇಖರ ಬೆಳ್ಚಾಡ ಹಾಗೂ ಜಾನಕಿ ಅಮ್ಮ ದಂಪತಿಯ ಸುಪುತ್ರರಾಗಿ 7/11/1975 ಈ ಇಳೆಯ ಬೆಳಕನ್ನು ಕಂಡ ತಾವು ಜಪ್ಪು ಮಹಾಕಾಳಿ ಪಡ್ಪು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಪಡೆದು ಜೀವನೋಪಾಯಕ್ಕಾಗಿ ಉದ್ಯೋಗದ ಅನ್ವೇಷಣೆಯಲ್ಲಿದ್ದಾಗ ತಮ್ಮ ಸೇವೆ ಮಾತೆ ಭಗವತಿಗೆ ಬೇಕೆಂದು ತಾಯಿ ಆಶಿಸಿ ಆಕೆ ತಮ್ಮನ್ನು ತನ್ನ ಕ್ಷೇತ್ರಕ್ಕೆ ಬರಮಾಡಿಕೊಂಡರು. ಮಂಜೇಶ್ವರ ಬಡಾಜಿ ದೇಯಿಲ ನಾಂಗುಡಿಯ ತರವಾಡಿನ ವಂಶಸ್ಥನಾದ ತಾವು ತಮ್ಮ ಮಾವ ಪವಿತ್ರರವರ ಬಳಿಕ
ಉಳ್ಳಾಲ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರದಲ್ಲಿ ಎಳೆಯ ಭಗವತಿಯ ಆಧಾರ ಆಗಿ 2000ನೇ ಇಸವಿಯ ತದನಂತರ ಅಂದಿನಿಂದ ಇಂದಿನವರೆಗೆ ಸುಮಾರು 25 ವರ್ಷಗಳಿಂದ ಕ್ಷೇತ್ರದ ಆಚಾರ ವಿಚಾರಕ್ಕೆ ಚ್ಯುತಿ ಬಾರದಂತೆ ಕಟ್ಟುಕಟ್ಟಳೆಯನ್ನು ಪಾಲಿಸುತ್ತಾ ಸೇವಾನಿಷ್ಠರಾಗಿ ಪ್ರಾಮಾಣಿಕ ಸೇವೆ ಸಲ್ಲಿಸಿದ ಪುಣ್ಯಾತ್ಮರು ತಾವು. ಚುರುಕು ನಡೆ, ನೇರ ನುಡಿಯ ಪಾದರಸದಂತಹ ತಮ್ಮ ಜೀವನ ಶೈಲಿ ಎಂಥವರನ್ನು ಭಯಭಕ್ತಿಯಿಂದ ಭಾವಪರವಶಗೊಳಿಸುವ ತಮ್ಮ ದರ್ಶನ ಸೇವೆ, ನುಡಿಯುವ ನುಡಿಗಟ್ಟು ಅತ್ಯದ್ಭುತವಾದದ್ದು. ಉಳ್ಳಾಲ ಕ್ಷೇತ್ರ ಮಾತ್ರವಲ್ಲದೆ ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರದಲ್ಲಿ 9 ವರ್ಷ, ಸಚಿಹಿತ್ಲು ಶ್ರೀ ಭಗವತಿ ಕ್ಷೇತ್ರದಲ್ಲಿ 12 ವರ್ಷ ಎಳೆಯ ಭಗವತಿಯ ಸೇವೆ ಸಲ್ಲಿಸುವ ಭಾಗ್ಯ ದೊರೆತುದು ತಮ್ಮ ಬಾಳಿನ ಸುಕೃತವೇ ಸರಿ. ಕ್ಷೇತ್ರದ ಆಡಳಿತ ಮಂಡಳಿಗೆ ನಿಷ್ಠಾರಾಗಿ, ಆಚಾರಪಟ್ಟವರಿಗೆ, ಗುರಿಕಾರರಿಗೆ ಪ್ರೀತಿಪಾತ್ರರಾಗಿ, ಸಮಸ್ತ ತೀಯ ಸಮಾಜ ಬಂಧುಗಳಿಗೆ ಗೌರವದ ಅಚ್ಚನಾಗಿ ಸರ್ವಾಧರಣಿಯಾಗಿರುವುದು ನಮ್ಮೆಲ್ಲರ ಹೆಮ್ಮೆಯ ವಿಚಾರ. ತಮ್ಮ ಜೀವನ ರಥದ ಸಾರಥಿಯಾಗಿ ಬಂದು ತಮ್ಮ ಬಾಳಿಗೆ ಸಹಕರಿಸುತ್ತಿರುವ ತಮ್ಮ ಧರ್ಮಪತ್ನಿ ಶ್ರೀಮತಿ ರೂಪಕಲಾ ಹಾಗೂ ಮಕ್ಕಳಾದ ಸುರಕ್ಷಾ ಮತ್ತು ನಿಶಾಂತ್ ರವರೊಂದಿಗೆ ಸುಖ, ಶಾಂತಿ, ನೆಮ್ಮದಿಯ ಜೀವನ ಸಾಗಿಸುತ್ತಿರುವ ತಮ್ಮಿಂದ ಇನ್ನೂ ಉತ್ತಮ ಸೇವೆಯನ್ನು ನಿರ್ವಹಿಸುವಂತಾಗಲಿ. ತಮ್ಮ ಆಯುಷ್ಯದ ಸುವರ್ಣಾವಸ್ಥೆಯಲ್ಲಿರುವ ತಾವು ಶತಾಯುಷಿಗಳಾಗಿ ಮಾತೆಯ ಸೇವೆಯಲ್ಲಿ ರಜತ ಸಂಭ್ರಮವನ್ನು ಆಚರಿಸಿರುವ ತಮ್ಮಿಂದ ಮುಂದೆ ಸುವರ್ಣ ಸಂಭ್ರಮವನ್ನು ಆಚರಿಸುವಂತೆ ಮಾತೆಯು ಅನುಗ್ರಹಿಸಲಿ. ತಮಗೆ, ತಮ್ಮ ಕುಟುಂಬಕ್ಕೆ ತಾಯಿಯು ಸುಖ, ಶಾಂತಿ, ನೆಮ್ಮದಿಯನ್ನು ಕರುಣಿಸಲಿ. ತಮ್ಮ ಬಾಳು ಬಂಗಾರವಾಗಲೆಂಬ ಆಶಿಸುತ್ತಾ ಉಚ್ಚಿಲ ಕೋಟಿಕಾರು ತೀಯ ಸಮಾಜ ಬಾಂಧವರ ಗೌರವದ ಸನ್ಮಾನ, ಅಭಿನಂದನೆ. ಕರಿಣಿನ ಅಪ್ಪೆ ಭಗವತಿನ ಸೇವೆಯನ್ನು ಮಲ್ತೊಂದು ಬತ್ತ ನಚ್ಚನ ಕಿರಿತನದ ಪ್ರಾಯಡ್ ಐನೇಟು ಪುಟ್ಟದ ನಚ್ಚನ ವ್ಯಕ್ತಿ ಇನಿಕ ಅನಕ 2000 ಇಸವರಿದು 25 ವರ್ಷ ಮುಟ್ಟಲ ಅಪ್ಪೆ ಭಗವತಿನ ಸೇವೆಯನ್ನು ಮಲ್ತೊಂದು ಬತ್ತನಿಕ್ ಈ ಒಂಜಿ ಉಚ್ಚಿಲದ ಕೋಟೆಕಾರ ಭಾಗದ ಮಾತ ಒಂಜಿ ಗ್ರಾಮಸ್ಥರ ಪರವಾದ ತೀಯ ಸಮಾಜದ ಗ್ರಾಮಸ್ಥರ ಪರವಾದ ಉಡಲ್ದಿಂಜಿ ಅಭಿಮಾನದ ಸನ್ಮಾನದ ಗೌರವ ಪ್ರಸಾದ ರೂಪವಾದ ನಮ್ಮ ಮಾತಿನಲ ಪುರ್ಪ ರೂಪವಾದ ಇಂಥ ಕಾರ್ಯಕ್ರಮ ನಮ್ಮ ಕುಟುಂಬ ಇಂಥ ಜಾಗದ ವ್ಯವಸ್ಥೆಯನ್ನು ಮಲ್ತ ನಚ್ಚನರ ಪದ್ಮನಾಭ ಸಾಲಿಯನ್ನು ಮಾಡೋರು ಬೇರೆ ಬತ್ತದ ಎಂಕಲ್ ಕೊರ್ಪನಚನ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡ್ಕೊಂಡು ಬರ್ತಿ. ನಮಕ್ ಈತ ಮಲ್ಲ ಮಟ್ಟದ ಒಂಜಿ ನಾಟಕ ಮನ್ಪರೆ ಜಾಗದ ವ್ಯವಸ್ಥೆ ಮಲ್ತ ನಂಚನ ಪದ್ಮನಾಭ ಸಾಲಿಯನ್ನು ಮಾಡೋರು ಜಾಗೆ ಕೊರ್ನಂಚಿನ ನಮ್ಮ ಒಂಜಿ ಪೆರ್ಮೆದ ವ್ಯಕ್ತಿ ಅರೆಗೆ ಇಂಕಲ್ ಕೊರ್ಪುನಂಚಿನ ಗೌರವ ಅರ್ಪಣೆ ದಯಪಂಡ ನಮಕ್ ಬಂಗಾರ ಆದುಪು ಕಾಸ ಆದುಪು ಅವು ಕಂಡದು ಪೋಪುಂಡು ಪನ್ಪುನಂಚಿನ ಪೋಡಿಗೆ ಒಪ್ಪುಂಡಿಗೆ ಅನ್ನ ಜಾಗೆ ಪನ್ಪುನಂಚಿನ ಕಂಡದು ಪೋಪುಜಿಗೆ ಏಪಲ ನಮ್ಮ ಏರಿಗಳ ಕಂಡದು ಕೊನೆಯರ ಪೂಜೆಗೆ ಅಜನ ಜಾಗೆ ಪನ್ಪುನಂಚಿನ ಅವು ದೇಶಗಾದುಪ್ಪು ಅದನ್ನ ಮಾತ ವಿದಟ್ ನಮ್ಮ ಕುಟುಂಬಗಾದುಪ್ಪು ಜಾಗೆ ಪನ್ಪುನಂಚಿನ ಶ್ರೇಷ್ಠಗೆ ಅವು ನಮ್ಮ ದೇವಸ್ಥಾನ ಭಜನಾ ಮಂದಿರಗಳ ಜಾಗೆ ಪನ್ಪುನ ಶ್ರೇಷ್ಠಗೆ ಅಂಚಿತಿ ಇನ್ನಿತ ಕಾರ್ಯಕ್ರಮ ಮಲ್ಪರೆ ಜಾಗದ ಒಂಜಿ ರುವಾರಿಲ ನೆಚ್ಚಿನ ಪದ್ಮನಾಭ ಸಾಲಿಯನ್ರಿಗಳ ಎಂಕಲು ಕೊರ್ಪುನಂಚಿನ ಉಡಲ್ ದಿಂಜಿ ಸನ್ಮಾನದ ಗೌರವ ಇನಿ ಈ ಪೊರ್ತುಡು ನಮ್ಮನ ಮಾತೇನಲ್ಲ ಹೊರ ಇನ್ನು ಮಾತಿರಲ್ಲ ನಿಕುಲು ಚೈರಡ್ ಭದ್ರವಾದ ಕುಲ್ದಿತ್ತರ್ನ ಅವು ಪದ್ಮನಾಭ ಸಾಲಿಯನ್ನ ಜಾಗೇಡ್ ಅಂಚೆನದ ಒಂಜಿ ತಾಟಿಡ್ ಬತ್ತದು ಅರಿಗೆ ಒಂಜಿ ಇಂಥ ನಾಟಕ ಮಲ್ಪರೆ ಎಂಕ್ಲೆಗ್ ಆಯೋಜನೆ ಮಲ್ಪರೆ ಸಹಕಾರ ಕೊರ್ನಾಕ್ ಅವೆಲಕನೆ ಏಕನಾಥಣ್ಣಿ ಮಾಡೂರು ಮುಗೇರ ಸ್ಥಾನದ ಅಧ್ಯಕ್ಷರಾದ ಪುನಾರ್ ಏಕನಾಥನ್ನೆಲ್ಲ ವೇದಿಕೆ ಬರಡು ಈ ಹೊರತು ಎಂಕಲ್ ಕೊರ್ಪನಂಚಿನ ಗೌರವವನ್ನು ಸ್ವೀಕಾರ ಮಲ್ಪಡಬಾರ್ದು ವಿನಂತಿ ಅಂತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಉಪಸ್ಥಿತರಪನಂಚಿನ ಏಕನಾಥನ್ನಿ ಅರೆಲ್ಲ ಈ ಸ್ಪರ್ಧಡು ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ ವೇದಿಕೆಗೆ ಅರೆಗಳ ಈ ಹೊರತು ಗೌರವ ಅರ್ಪಣೆ ಸಂದೈತ ಮಂತೊಂದಲ್ಲ. ಏಕನಾಥ ಮುಗೇರ ಸ್ಥಾನದ ಮಾಡೂಡು ಪುಣಚಿನ ಮುಗೇರ ಸ್ಥಾನದ ಒಂಜಿ ಕೆಲಸ ಕಾರ್ಯನ ಧಾರ್ಮಿಕ ವಿಧಿಬೆತ್ತಾದ ಮಲ್ತೊಂದು ಬತ್ತ ನಚ್ಚಿನ ಏಕನಾಥ ನಗಲ ಎಂಕಲ ಗೌರವ ಅರ್ಪಣೆ ಮಲ್ಪನಚಿನ ಹೊರತು ಅಕ್ಲು ಮಲ್ಪನಚಿನ ಸೇಬೆದ ಚಾಕಿರಿಗೆ ಎಂಕಲ ಕೊರ್ಪನಚಿನ ಗೌರವನ ಎಂಕಲು ಏಪಲ ನೆಂಪು ದೀಪನಚಿನ ಹೊರತು ಇನಿ ಜಯಂತ್ ಕೊಂಡ ನಮ್ಮೆನ ಮುತಾಲಿಕೆ ನಡಪುನಚಿನ ಜೋಡು ಜೀಟಿಗೆದ ಇವಜಿ ಪೊರ್ಲ ಚಾವಡಿಡ್ ಏಕನಾಥ ನಗಲ ಗೌರವದ ಸನ್ಮಾನ ಸೊಲ್ಮೆಲು ಅಂಚನೆ ರವಿ ಗಾಂಧಿನಗರ ನಮ್ಮ
ಕರಿಗಂದಡು ನೆನವರಿಕೆ ಮಲ್ಪನಂಚಿನ ಒಂಜಿ ದೈವ ಇತ್ತಂಡ ಅವು ಬಬ್ಬು ಸ್ವಾಮಿ. ಗಾಂಧಿನಗರ ಉಪ್ಪನಂಚಿನ ಬಬ್ಬು ಸ್ವಾಮಿ ದೇವಸ್ಥಾನದ ಗುರಿಕಾರರಾಯನಂಚಿನ ರವಿ ಗಾಂಧಿನಗರ ಮೇರೆಗ್ಲ ಎಂಕಲ್ನ ಒಂಜಿ ಗೌರವದ ಸನ್ಮಾನದ ಪೀಠಕ್ಕೆ ಬರ್ತದೆ. ಇಂಗ್ಲು ಕೊರ್ಪನಂಚಿನ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬನ್ನು ಗುರಿಕಾರರಾದ ತನ್ನ ಚಾಕೀರ್ನ ಮತ್ತೊಂದು ಬತ್ತನಂಚನ ರಾಜು ಗುರಿಕಾರ ರೆಗ್ಲ ಎಂಗ್ಲಿ ಜಯಂತುಕೊಂಡನ ಪರವಾದ ಸನ್ಮಾನದ ಗೌರವ. ವಿಶೇಷವಾದ ಎಂಕಲ ತೊಕ್ಕೋಡ್ದೊಂಜಿ ಭಾಗದ ಟೀಮ್ ಬೈದಿನಿ. DK ರಕ್ಷಿತ್ ಬೊಕ್ಕ ಮಾತ ಶರತ್ ನಕಲು ಮಾತೆರ್ಲ ಒಂಜಿ ಟೀಮ್ ಬೈದಿನಿ. ಎಂಕಲ ಕುಟ್ಟ ನಕಲು ಪೂರೆರ್ಲ ದಯಬಂಡ ಇನಿ ಜಯಂತ್ ಕೊಂಡಾನ ಎಂಕಲ ತೊಕ್ಕೋಟದ ಭಾಗಡ್ಲ ಕುಂಪಲದ ಭಾಗಲ ವಿಶೇಷವಾದ ಕೊಡುಗೆನು ಕೊರ್ನಾರು ಅಂಚಿತಿ ಪೊರ್ತುಡ್ಲ ಇನಿ ಅರ್ನ ಒಂಜಿ ಬೆತೆ ಬೆತೆ ಊರು ಕೊರ್ನಂಚಿನ ಕೊಡುಗೆಲ್ನ ಈ ಊರುಡು ಗೌರವ ಮಲ್ಪೋಡು ಪನ್ಪನ್ ನೆಲೆಗಟ್ಟಡು DK ರಕ್ಷಿತ್ ಕೂಟದಕಲು ನಮ್ಮ ಬತ್ತದು ಜಯಂತ್ ಕೊಂಡನಗ್ ಗೌರವ ಮಲ್ಪನಂಚಿನ ಪೊರ್ತು ಬರ್ DK ರಕ್ಷಿತ್ ಆ್ಯಂಡ್ ಟೀಮ್ ಬರಡು ಪಡೆದ ವಿನಂತಿ. ಜಯಂತ್ ಕೊಂಡನಗ್ ಗೌರವ ಮಲ್ಪನಂಚಿನ ಪೊರ್ತು ಆರ್ಲ ಇಜಿ ಸನ್ಮಾನದ ಪೀಠಡು ಕುಲ್ಲೋಡು ಪಡೆದು ವಿನಂತಿ ಮಲ್ಪ ದಯಬಂಡ ಅಗಸ್ತ್ಯ ಬ್ರಿಗೇಡ್ದ ಮೂಲಕ ತೊಕ್ಕೋಟು ಬಾಗಡ್ ಕಬಡ್ಡಿ ಕೂಟನ ಆಯೋಜನೆ ಮಲ್ತನಂಚಿನ DK ರಕ್ಷಿತ್ ಇಂಗ್ಲ ಮಾತೇನಲ ಒಂಜಿ ನಾಯಕರಾದ ನಮ್ಮ DK ರಕ್ಷಿತ್ ಜವನೇರ್ನ ಒಂಜಿ ನಾಯಕರಾದ ಉಪ್ಪುನಾರು ಐತೊಟ್ಟು ನಮ್ಮ ಕುಟ್ಟಲ ಶರತ್ಲ ಅವೆಲ್ಲಕನೆ ಮಟನ್ ರಾಜರ್ಲ ಮೋತೆರ್ಲ ಬದದ ಯೋಜಿ ಪೊರ್ಲ ಜಯಂತ್ ಕೊಂಡನಗಲ ಅರ್ನ ಧರ್ಮ ಪತ್ನಿಲ ದೀಪಲ ಬತ್ತದ ಯೋಜಿ ಸಂದರ್ಭಡು ಗೌರವದ ಸನ್ಮಾನಗ್ ಎಂಕಲ ತೊಕ್ಕೋಟದ ಜವನೇರು ಕೊರ್ಪನಂಚಿನ ಸನ್ಮಾನನ ಸ್ವೀಕಾರ ಮಲ್ಪೋಡು ಪನದು ವಿನಂತಿ ಮಲ್ಪ ಇಂದ ಕೂಟಡು DK ರಕ್ಷಿತ್ ಆ್ಯಂಡ್ ಟೀಮ್ ಅಗಸ್ತ್ಯ ಬ್ರಿಗೇಡ್ ತೊಕ್ಕೋಟದ ಪರವಾದ ಧನರಾಜ್ ತೊಕ್ಕೋಟು ಅಂಜನೆ ದೈನಂ ತೊಕ್ಕೋಟು ಬಲೆ ನಮ್ಮ ತೊಕ್ಕೋಟು ಜಯಂತ್ ಕೊಂಡನಗೆ ನಮ್ಮ ಪೆರ್ಮೆದ ಗೌರವ ಅರ್ಪಣೆ ಪುರುಷೋತ್ತಮ ಕಲ್ಲಾಪಲ ಬಲೆ ಸೂರಜ್ ಸಾಗರ್ ಬಲೆ ತೊಕ್ಕೋಟದ ಟೀಮು ಅಗಸ್ತ್ಯ ಬ್ರಿಗೇಡ್ದ ಪರವಾದ ಇದ ಕಾರ್ಯಕ್ರಮ ಜೋಡು ಜಿಟ್ಟಿಗೆ ಪನ್ಪುರಚನ ನಾಟಕನು ತೊಕ್ಕೋಟ್ಲ ಮಲ್ತತೋ ಜಯನಾರು ಪ್ರಾಯೋಜಕತ್ವನ ವಹಿಸುವన్నారు ಅವೆಲ್ಲಕನ್ನ ಇನ್ನಿತ ಕುಸಲ್ ನಗರದ ಯೋಜಿ ಭಾಗಡ್ಲ ಪ್ರಾಯೋಜಕತ್ವನ ವಹಿಸುವನ್ನಂಚನ ನಮ್ಮ ಜಯಂತ್ ಕೊಂಡನ್ರಿಗೆ ಅಗಸ್ತ್ಯ ಬ್ರಿಗೇಡ್ ತೊಕ್ಕೋಟದ ಜವನೇರ್ನ ಮಾತೇರಲ್ಲ ಬರವಾದ ಒಂಜಿ ಗೌರವದ ಸನ್ಮಾನದ ಗೌರವವನ್ನು ಸಂದೈತ ಮಲ್ಪೇರು ಅಂಚನೆ ಜವನೇರ್ನಗ ಪರವಾದ DK ರಕ್ಷಿತ್ ಎಂಕಲ್ ಕೊರ್ಪನಂಚಿನ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪಡ ವಿನಂತಿ ಮಲ್ಪ ಒಂಜಿ ಗೌರವದ ಸ್ಮರಣಿಕೆದ ಒಟ್ಟುಗು DK ರಕ್ಷಿತ್ಗಳ ಎಂಕಲ ಕೂಟದ ಪರಪತ್ತು ಗೌರವ ಅರ್ಪಣೆ ಜಯಂತ್ ಕೊಂಡನ ಮೇರ್ನ ಪರವಾದ ಸೊಲ್ಬೇಲು ಈ ಕಾರ್ಯಕ್ರಮದ ಗುರುಕಾರ್ಯ ನೆಚ್ಚಿನ ದಿವ್ಯ ಶೆಟ್ಟಿಗಳ ಅವೆಲ್ಲ ಕಡೆ ಸುರೇಖಾ ಟೀಚರ್ ಮೇರೆಲ್ಲ ಪೊರ್ತರು ವೇದಿಕೆಗೆ ಆಹ್ವಾನ ಬಂದಲ್ಲ. ಸುರೇಖಾ ಟೀಚರ್ಲ ಬರ್ತದೆ. ಸುರೇಖಾ ಟೀಚರ್ ಮೇರೆಗಳ ಇವಾಗ ಬಂತು ನಮ್ಮ ಒಂಜಿ ನೆಂಬುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಮಾಡಬೇಕಂತ ಸುರೇಖಾ ಟೀಚರ್ ಜಗನ್ನಬಲ್ಲೆ ಸಹಕಾರಿ ಸಂಘದ ನಿರ್ದೇಶಕರಂಜನ ಜಗನ್ನಗಲ ಜಗದೀಶ್ ಉಚ್ಚಿಲ್ ಮೇರೆಗಳ ಗೌರವ ರಾಘವ್ ಉಚ್ಚಿಲ್ ಅಚರೆ ಸೂರ ರೆಗ್ಲ ಎಗಲು ಗೌರವದ ಒಂಜಿ ನೆಂಪದ ಕಾಣಿಕೆ ಅಚರೆ ಸಾಯಿ ಪರಿವಾರ ಟ್ರಸ್ಟ್ದ ಪುರುಷೋತ್ತಮ ಕಲಾಂ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ.
ಶಶಿಧರ್ ಬೊಯ್ಯತ್ಬೈಲ್ ಹಬ್ಬಕ್ಕ ವಾಹಿನಿದ ಎಂಗ್ಲ ಶಶಿಧರ್ ಬೊಯ್ಯತ್ಬೈಲ್ ರೆಗ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಹಬ್ಬಕ್ಕ ಟಿವಿದ ಶಶಿಧರ್ ಅನ್ನೆಲ್ಲ ಸ್ಮಿತೇಶನ ಬಲೆ ಸ್ಮಿತೇಶನ ಪೂರ್ಣ ರೀತಿಯ ಸಹಕಾರ ಕೊನಂಚಿನ ಸ್ಮಿತೇಶನ್ನಗಲ ಎಂಗಳು ಅವೆಲ್ಲ ಕಡೆ ಸಂದೀಪು ಬಾಬುಸ್ವಾಮಿ ಕ್ಷೇತ್ರದ ಸಂದೀಪು ಬೇರೆಗಳ ಗೌರವ ಸಂದೇಶ ಬಂದದಲ್ಲ ಬಾಬುಸ್ವಾಮಿ ಕ್ಷೇತ್ರದ ಸಂದೀಪ್ ನಾಟಕ ಪೂರ ಜೋಡು ಜೊತೆಗೆ ಸಾಯಿ ಶಕ್ತಿ ಕಲಾ ಬಲಗ ಕುಡ್ಲ ಮುಗ್ಲ ಆಯೋಜನೆ ನಡಪುರಚಿನ ಜೋಡು ಜಿಟಿಗ ಕಾರ್ಯ ಜಯಂತ್ ಕೊಂಡನ ನಮ್ಮ ಪೂರ್ಣ ರೀತಿಯ ಈ ಭಾಗದ ಒಂಜಿ ಸುರುತ ಪ್ರಜೆ ಪಂಪನಂಚನ ಒಂಜಿ ನಂಬಲಿಗೆ ಒಪ್ಪನಂಚನ ಸರ್ಕಾರದ ಒಂಜಿ ಪ್ರತಿನಿಧಿಯಾದ ಉಪ್ಪನಂಚನ ನಮ್ಮ ಧೀರಜ್ ಕುಶಲ್ ನಗರ ಮೇರೆಗೆ ನಮ್ಮ ಮಾತಿನ ಪರವಾದ ಮುಖ್ಯದ ಸನ್ಮಾನದ ಗೌರವ ಇದು ವಿಶೇಷమైన ಸೇರಿದ ಮಾತ ಸಭೆ ಬಂಧುಲೆಗ್ ಸಭಿಕೆರೆಗ್ ಮಾತೆರೆಗ್ಲ ಅಣ್ಣನಕ್ಲೆಗ್ ಅಕ್ಕನಕ್ಲೆಗ್ ಮೆಕ್ಕಿನಕ್ಲೆಗ್ ಪನಿನಕ್ಲೆಗ್ ಜೋಕ್ಲೆಗ್ ಬಾಲ್ಯಲೆಗ್ ದೊಡಮನಕ್ಲೆಗ್ ಚಿಕ್ಕಮ್ಮನಕ್ಲೆಗ್ ದೊಡಮನಕ್ಲೆ ಮಾತೆರೆಗ್ಲ ಒಂಜಿ ವಿಶೇಷమైన ಒಂಜಿ ಕೊಂಡಾಟದ ಪ್ರೈಸ್ ಬಾಲೆನ್ ಏರು ಪೂರ 11 ಬೈದರ್ ಅಲ್ಪಲ್ಲ ಹಾಕೋದು ಬಾಲೆನ್ ದೇರ್ಪುಲೆ ಅಕ್ಲೆಗ್ ವಿಶೇಷమైన ಒಂಜಿ ಇನಾಮನು ಜಯಂತ್ ಕೊಂಡನ ಅಕ್ಲ ಕೂಟ ದಕ್ಕಲು ಕೊರ್ರೆಲ್ಲರು ಅಕ್ಲ ದಪ್ಪದ ಸಮೇತ ಕೊರ್ರೆ 9 ತಿಂಗಳು 16 ತಿಂಗಳು ಮುಲಾಯ್ದ ಬಾಲೆನ್ ಏರು ಪೂರ ನಾಟಕಕ್ಕೆ 11 ಬೈದರ್ ಲಗದುಂದಲೆ 1 ವರ್ಷ ಆದುಪ್ಪೆರ ಬಲ್ಲಿ 1 ವರ್ಷದ ಉಲಾಯ್ದ ಜೋಕುಲು ಅಡೆಗೆ ಪತ್ರಿಕೆಗಳು ಒಂಜಿ ಪ್ರೈಸ್ ಕೊರಪ 16 ತಿಂಗಳು ಉಲದ 1 ವರ್ಷದ ಬರ್ತಂದಲೆ ಆಡರೆ ಬಾಲೆನ ಪದ ಲಕ್ಕದುಂತಲೆ ನಾಟಕ ಸ್ಟಾರ್ಟ್ ಆಗ ನನ್ನ ಲೈಟ್ ಆಫ್ ಹಾಕೊಂಡು ಎದುರದ ಲೈಟ್ ಆಫ್ ಹಾಕೊಂಡು ಹಚ್ಚಿರ ಹತ್ರ ಇತ್ತೆ ಆಡಿಯನ್ಸ್ ಲೈಟ್ ಉಂಟು 1 ವರ್ಷದ ಉಲಾಯ್ದ ಬಾಲೆನ 11 ಬತ್ತ ನಾಲ್ಕು ಲಕ್ಕದುಂತಲೆ ಅಲ್ಪನೆ ಟಿವಿ ಅಕ್ಕ ಬೊಕ್ಕ ಜಯಂತನ್ನೇ ಬತ್ತ ಅಲ್ಪನೆ ಇನಾಮು ಕೊರ್ಪೆ ಕೈದರ್ಪಲೆಗೆ ಒಂಜಿ ವರ್ಷದ ಉಲಾಯ್ದ ಜೋಕ್ಲಲ್ಲಿ ಏರ್ಲೆ ತಂದು ಬೈದಾರ್ರಿ ಈ ಮೇಡ್ರಿ ಒಂಜಿ ಈ ಸೈಡಿಗೆ ಬಲೆ 1 ವರ್ಷದ ಉಲಾಯ್ದ ಜೋಕ್ಲಲ್ಲಿ ಏರ್ಲೆ ಪುರ 16 ತಿಂಗಳದ ಉಲೈ ಸುರುತ ಪುಟ್ಟು ಪರ್ಬನ ಆಚರಣೆ ಮಲ್ಪಂದಿತ್ತು ನಚ್ಚಿನ ಜೋಕ್ಲಲ್ಲಿ ಏರು ಪುರ 11 ಬೈದಾರ್ರಿ ಅಕ್ಲೆಗೆ ಅಲೆ ಸುರುತ ಬಾಲೆನ 11 ಬರೋಲ್ಲರು ಒಂಜಿ 30 ಬರಡು ಒಂಜಿ ಪೊರ್ಲ ಗಂಟದ ಪೊಣ್ಣು ಮಗಳ ಏಪಲ ನದಿಕ್ ಬೆದ ನದಿಗಾದಪ್ಪು ಸಂಸ್ಥೆಲೆಗಾದಪ್ಪು ಪೊಣ್ಣುಲ್ಲ ಪುನರ್ದಿ ಪೇರಿಗೆ ಪೊಣ್ಣು ಜೋಕಲ ಪೊಣ್ಣ ಸೀತಾ ನದಿ ಅದಪ್ಪು ನೇತ್ರಾವತಿ ಅದಪ್ಪು ಪೂರ ನದಿಗೆ ದೀಪುನಿ ಪೂರ ಪೊಣ್ಣು ಜೋಕ ಆನುಲ್ಲ ಒಂಜಿ ಪುದರ್ ವೈಕ ದೀಪುನಿಂದ ಗೊತ್ತುಂಡೆ ಆನುಲ್ಲ ವೈಕ ದೀಪುನಿಂದ ಗೊತ್ತುಂಡೆ ವೈಕಂದ ಗೊತ್ತಲ್ಲ ಏರಲ್ಲ ಬಂಡ ಇಕೊಂಜಿ ಇನಾಮನ್ ಎಸ್ ಆನುಲ್ಲ ಪುದರ್ ಬರ್ಪುನಿ ಕಜೌದ ಗಾಡಿಡು ಮಾತ್ರ ಹತ್ರ ಕಜೌದ ಗಾಡಿಡು ಪಣ್ಣಾರು ಲಕ್ಕುಂಟು ಸರಿ ಕಾಂಡಲಕ್ಕರೆ ನಿಕ್ಕಲು ಆನುಲ್ಲ ಸೊರಕೆಂದೆ ಕಜವನು ಇಲ್ಲ ಬಾಕಿಲಿಗೆ ಕೊಡಬಲ್ಲೆ ಬಲೆ ಇರಗಿಂಚು ಗೊತ್ತೇ ಇದು ಬೊಂಬೆ ಎಲ್ಲ ಇದು ಬೆಂಬೆ ಎಲ್ಲ ಬಲೆ ಲಕ್ಕದ ಬಲೆ ಕಜೌದ ಗಾಡಿಗೆ ಆನುಲ್ಲು ಸ್ವರ ಬರ್ಪುನಿ ಬಾಕಿದಾಗ ಪೂರ ಪಂಚನಕಲು ಸ್ವರ ಕೋರ್ಪುನಿ ಧನ್ಯವಾದ ನನಗೇರು 1 ತಿಂಗಳದ 16 ತಿಂಗಳ ಉಲಾಯ್ದ ಜೋಕ್ಲಲ್ಲಿ 11 ಬಂದಿತ್ತಲ್ಲ ಆತ್ಮೀಯ ಕಲಾಭಿಮಾನಿಗಳೇ ಜೋಡಿ ಆಸ್ಪತ್ರೆಯ 5ನೇ ವರ್ಷದ ವಾರ್ಷಿಕೋತ್ಸವ ನಿಮಿತ್ತ ಪ್ರಥಮ ವರ್ಷದ ಕಾರ್ಯಕ್ರಮ ಏಪ್ರಿಲ್ 4 ಸಮಯ 6ರಿಂದ ಅಂಬ್ರಮಗರು ಬಾಕಿ ಮಾಡುತ್ತಿದ್ದೇವೆ ನಡೆಯುತ್ತಿದೆ ಗೌರವ ಅತಿಥಿಗಳಿಂದ ತುಳು ಕನ್ನಡ ಚಲನಚಿತ್ರದ ಟೈಟಲ್ ಲಾಂಚ್ ಹಾಗೂ ಜೋಗಿ ಆರ್ಟ್ಸ್ ಪುತ್ತಾರಿದರ ಹೊಸ ಲೋಗೋ ಬಿಡುಗಡೆ ರಾತ್ರಿ 7 ಗಂಟೆಯಿಂದ ಸ್ಥಳೀಯ ಪ್ರತಿಭೆಗಳಿಂದ ರಾತ್ರಿ 8ರಿಂದ ಕನ್ನಡ ಸಂಗಮ ಕಲಾವಿದರು ಅಭಿನಯದ ವಿಜಯ್ ಕುಮಾರ್ ನಿರ್ದೇಶನದ ಶಿವಗೀತೆಗಳು ನಾಟಕದ ದರ್ಶನ ಈ
ಕಾರ್ಯಕ್ರಮಕ್ಕೆ ಸಿನಿಮಾ ಕಲಾವಿದರಿಗೆ ಆತ್ಮೀಯವಾಗಿ ಸ್ವಾಗತ ಜೋಗಿ ಆರ್ಟ್ಸ್ ಕುತ್ತಾರು. ಸ್ವೀಕಾರ ಮಾಡ್ಕೊಡ್ಬಾರ್ದು. ಕುಶಾಲನಗರದ ಯೋಜಿ ಪೊರ್ಲ ಪರಿಸರದಲ್ಲಿ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ಪರ ಮೂಲ ರೀತಿಯ ಸಹಕಾರಕ್ಕೆ ರಚನ ಗೌರವವನ್ನು ಸ್ವೀಕಾರ ಮಾಡಿಕೊಂಡು ಪಡಬೇಡ. ಚಾನಲ್ ಲೈನ್ಗೆ ಹೆಂಗ್ ಬರ್ಕೊಂಡು ರಚನ ಗೌರವದ ಸ್ವೀಕಾರ ಮಾಡಿಕೊಂಡು ಪಡಬೇಡ. ಈ ಕಾರ್ಯಕ್ರಮದ ಪೊರ್ಲ ಹೋಲಿಕೆಯಾದ ಕುಂಬಲದ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಪ್ರಧಾನ ಅರ್ಚಕ ಅವಳು ವೇದಿಕೆದ ಬಲದ ಮಾರ್ಗೇಳ ಛಾಯರುಂಡು ಜವನೇರು ಮತ್ತೆ ನಚ್ಚಿನ ಫಾರ್ಮರ್ ಮಾತ್ರ ಅಪ್ಪಲ್ಲಿಗೆ ಅವಳು ಕುಲ್ಲುದು ನಾಟಕ ತೂಗಿದ ಅನುಮತಿ ಕೊಡಬಾರ್ದು. ಏಪಲ ನಿಕಲ ದಿಕ್ ಓಡಿ ಪೋಡು ಬದಲು ಯೋಜಿ LED ಬರೆದಿಡ ಇಲ್ಲದ ಅಯೋಜಿ ಸಿನಿ ನಾಟಕ ಅದರ ನಿಕಲ ದಿಕ್ ಪೂರ ಈ ಸ್ಟೇಜ್ ದ ಎಡತ ಬರ್ಕೆ ಪ್ರಯೋಗ ಆಪು ನಡೆಮುಟ್ಟ ಕೊನದು ಪೋಪುನಂಚಿನ ಒಂಜಿ ಸಾರಥ್ಯನು ವಹಿಸುವಂಚಿನ ಸಾಯಿ ಶಕ್ತಿ ಕಲಾ ಬಲಗದ ಲಾವಣ್ಯ ವಿಶ್ವಾಸ್ ಕುಮಾರ್ ದಾಸ್ ಮೇರೆಗೆ ನಮನ ಮಾತೆನಲ ನಾಟಕ ಶುರುವಾಪನೆಗೆ ತುಂಬು ಪ್ರೀತಿದ ಗೌರವಾರ್ಪಣೆ ಮಲ್ಪನಂಚಿನ ಪೋರ್ತು ದಯಪಂಡ ಒಂಜಿ ನಮ್ಮ ಮಾತಿರ್ಲ ಕೋಲ ನೇಮಗು ಪೂರ ಪೋಪ ದಾದಬಂಡ ಅವನು ಗಂಧ ಬೂಲಿಯನ್ನು ಜೊತೋಣುವ ವಲಸು ಮಲ್ಪ ಸೀದ ಬರ್ಪ ಆದ ಕಲ್ಲುಟಿ ಅಪ್ಪೇರು ಮಂತ್ರದೇವತೆ ಅಪ್ಪೇರು ಪಂಜುರ್ಲಿ ಏರು ಪನ್ಪುನಚನ ಕಥೆದ ಕೊಲಬು ನಮಗೆ ತೆರೆಯೋದು ಪೂಜೆ ಈ ನಾಟಕದ ಮುಖಾನ ಆಂಡಲ ನಮ್ಮ ಜೋಕಲಿಗೆ ಒಂಜಿ ಕಲ್ಲುಟ್ಟಿ ಅಪ್ಪೆನ ಮೈಮೇನು ಒಂತುರ್ದು ಬೈದಿನಿ ಕಲ್ಲುಟ್ಟಿ ಕಲ್ಕುಟೆ ಪನ್ಪುನಚನ ಮೈಮೇನು ಸಾರು ನಂಚಿನ ಒಂಜಿ ನಾಟಕನ ಜನಮಂದಿಲೆಗೆ ಕೋರ್ಪಣ ಮೂಲಕ ಕಲ್ಲುಟ್ಟಿ ಕಲ್ಕುಟೆನ ಮೈಮೇನು ಸಾರು ನಂಚಿನ ಒಂಜಿ ಐತಿಹ್ಯమైన ನಾಟಕನ ಕೋರ್ಪಣ ಮೂಲಕ ಇನಿ ಕಾಲಕ ನವನ ತುಳುವನಾಡದ ಪರಂಪರೆನ ಒರಿಪಾನಂಚನ ಕೆಲಸ ನಾಟಕದ ಮೂಲಕ ಮಲ್ತೊಂದು ಬರ್ತನಾರು ಲಾವಣ್ಯ ವಿಶ್ವಾಸ್ ಕುಮಾರ್ ದಾಸ್ ಮೇರೆಗೆ ಕೈತಡಿದ ಅಭಿಮಾನದ ಸನ್ಮಾನದ ಗೌರವವನ್ನು ಮಾತಿನ ಮೋಕ್ಯದ ಈ ಒಂದು ಕುಶಾಲನಗರ ಕೊಂಡಾಣದ ಪರಿಸರದ ಮಾತ್ರ ಜನಮಂದಿರ ಪರವಾದ ಬರಡು ಪಡೆದು ವಿನಂತಿ ಮಲ್ತೊಂದರಿಗೆ ಗೌರವದ ಸನ್ಮಾನ ನಮ್ಮ ಸಾಯಿ ಶಕ್ತಿ ಕಲಾ ಬಲಗಗೆ ಮಹಿಳಾ ಶಕ್ತಿ ಕಲಾ ಬಲಗರ್ದು ನಮ್ಮ ಸನ್ಮಾನದ ತೀರ್ನಲ ಸೇರಿಗೆಡೆ ಇನಿ ಲಾವಣ್ಯ ವಿಶ್ವಾಸ್ ಕುಮಾರ್ ದಾಸ್ ಮೇರೆಗೆ ಗೌರವಾರ್ಪಣೆ ಜೋಡು ಜೀಟಿಗೆ ಪರಪರಚನ ಜೀಟಿಗೆ ನಾಟಕಗೆ ಶುಭ ಅವಡು ನನಾತು ಪ್ರಯೋಗಲೇನು ಊರ ಮೇಲೆ ಪುನಗ್ಲಿ ಏರ್ಲ ತಿಕ್ಕು ಜೀರಿಗೆ ಅವ್ನು ನಿಷ್ಠೆ ಪಲ್ಪುಣ ಜಿರುಪುಡಿಗೆ ಅಂಚಿತಿ ನಿಷ್ಠೆಡ್ ಏರ್ಪುರ ಸೇವೆಡು ಸಾಕಿರು ಮತ್ತೊಂದು ಬರ್ತಾರ ಕರಿತೊಂದು ಬರ್ತಾರ ಅಕ್ಲಿಗೆ ಇನ್ನು ಜಯಂತ ಕೊಂಡ ಮುತಾಲಿಕೆಡು ಸನ್ಮಾನದ ಗೌರವ ಮಲ್ತದ ಇಂಥ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ದುರ್ಗಾ ಪರಮೇಶ್ವರ ದೇವರನ್ನ ಪಾದ ಮುಟ್ಟುದು ತರೆ ಮುಟ್ಟುದು ಅಂಚನೆ ಅರ್ಚನೆ ಮತ್ತೊಂದು ಬರ್ತಾನ ಅಂಚನ ಗೌರಿ ಶಂಕರ್ ಶಾಸ್ತ್ರಿಗಳ ಗೌರವದ ಸನ್ಮಾನದ ಗೌರವ ಈ ಬರ್ತದೆ ಇನಿ ಈಗಲ ಜಯಂತಗೊಂಡನಗೆಲ್ಲ ಗುಂಪಾಲಗೆಲ್ಲ ಭಾರಿ ಆತ್ಮೀಯತೆ ಇರ್ತದೆ ಈ ಊರು ಈಗಲ ಬಾಲಕೃಷ್ಣ ಮಂದಿರ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಪಾತ ಅವರು ನಮ್ಮನ ಉತ್ಸವಾದಿ ಕೆಲಸ ಕಾರ್ಯ ನಮ್ಮ ಜಯಂತಗೊಂಡ ರೂಪೇರು ಇಡೀ ದುರ್ಗ ಒಂಜಿ ಬಸ್ ಜನ ಇಡೀ ನಾಟಕ ಎರಂದೆ ಬೈದೆ ಕುಂಪಲಾರ್ದು ಆ ರೀತಿಯಾದ ವ್ಯವಸ್ಥೆ ಮಾಡಿದ ನಮ್ಮ ಗೌರಿ ಶಂಕರ ಶಾಂತಿಗಳ ಸ್ವಲ್ಪ ಸಂದವನ್ನು